ಲೇಸಿಗೆ ನಮ್ಮ ತಯಾರಾವೊಂದುಲ್ಲ ಬಂದುಲೆ ಪ್ರತಿ ವರ್ಷ ಮೂಡುಬಿದಿರೆದ ತುಳುಕೂಟ ಆಟಿಡೊಂಜಿ ಕೂಟನೋ ಅತ್ಯಂತ ಬಿರ್ದಡು ನಡತೊಂದು ಬರ್ಪಣವು ನಿಕ್ಲೆಗೆ ಪೂರ ತೆರೆದಿತ್ತನ ವಿಚಾರ ಅಂಚನೆ ಇನ್ನಿಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಕೆಲವೊಂಜಿ ಆಟೋಟ ಕ್ರೀಡೆದ ಮೂಲಕ ಐನು ಸಂಪನ್ನ ಮಲ್ತದು ಮಧ್ಯಾಹ್ನಡು ಒಂಜಿ ಸಭಾ ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮ ಮಾಂತೆರ್ಲ ಒಂಜಿ ಸಹಭೋಜನನು ಮಂತದು ಇನಿತ ಈ ತುಳುಕೂಟನು ನಮ್ಮ ಪೊರ್ಲುಡು ನೆರವೇರಿಪಿರಲ್ಲ ನೆತ ಉದಿಪನದ ಲೇಸಗೆ ಬೋಡಾದು ಮಿತ್ತ ಚಾವಡಿಗೆ ತುಳುಕೂಟದ ಗುರುಕಾರರಾಯಿನಂಚಿನ ಶ್ರೀ ಧನಕೀರ್ತಿ ಬಲಿಪ ಅಂಚನೆ ಸ್ಥಾಪಕಾಧ್ಯಕ್ಷರಾಯಿನಂಚಿನ ಚಂದ್ರಹಾಸ್ ದೇವಾಡಿಗ ಅವೇ ನಮ್ಮ ಪನವುದ ಗುರುಕಾರಾಯಿನಂಚಿನ ಸುಭಾಷ್ ಚಂದ್ರ ಚೌಟ ಒತ್ತು ಗುರುಕಾರಾಯಿನ ಸದಾನಂದ ನಾರಾವಿ ಅಂಚನೆ ಮಾನ್ಯರು ಪಡಿವಾಳ್ರು ಆರ್ಲ ಕೂಡ ಮಿತ್ತ ಚಾವಡಿಗೆ ಬರೋಡು ಅಂಡದು ನಿಕ್ಲೆನ ಮೋಕೆಡು ಲೆತ್ತೊಂದುಲ್ಲ ತುಳುಕೂಟ ಬೆದ್ರದ ಪರವಾದ ಕಾರ್ಯಕ್ರಮನು ಉದಿಪನ ಮಾಲ್ತೊಂದುಲ್ಲ ಮಾಂತೆರ್ಲ ಕೈಚಪ್ಪಾಳದ ಮೂಲಕ ಈ ಉದಿಪನದ ಲೇಸಗೆ ಇಂಬು ಕೊರಡೊಂದು ನಿಕಲ್ಡ ಮನವರಿಕೆ ಮಾಲ್ತೊಂದುಲ್ಲ विनाशाय दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यम् ದೀಪ ಪ್ರಜ್ವಲನದ ಮೂಲಕ 2025ನೇ ವರ್ಷದ ತುಳುಕೂಟ ಬೆದ್ರದ ಆಟಿಡೊಂಜಿ ಕೂಟದ ಕಾರ್ಯಕ್ರಮದ ಉದಿಪನನು ನಮ್ಮ ಮಾಂತೆರ್ಲ ಸೇರ್ದು ಮಂತ ಇನಿ ಸಭಾ ಕಾರ್ಯಕ್ರಮಗಳು ಮಾತಾರ್ಲ ಪಾತೆರ್ವಲ್ಲರ ಓ ಅಕ್ಕೇರಿಗಾದ ಏನು ದೀವೊಂದ ಐಕ ದುಂಬು ತುಳುತ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ನಮ್ಮ ಈ ವೇದಿಕೆ ತೀಯರೋಲ್ಲ ಅಂಚನೆ ನಮ್ಮ ಜೋಕ್ಲು ಮಾತ ಸೇರಿದು ಒಂಜಿ ಉಲ್ಲಾಸ ಕೊರ್ಪನಂಚಿನ ಕ್ರೀಡೆದ ಒಂಜಿ ಕೂಟಲ್ಲ ನಮ್ಮ ಮೂಲ ಇಂಜಿ ಸಂಪೊಲ್ತದ ಐಡ್ದವರ ಬತ್ತನಂಚಿನ ಇತ್ತ ಬರೊಂದಿತ್ತನಂಚಿನ ಬಿನ್ನೆರೆಗೆ ಮಾತ ಬುಕ್ಕರ ಆಕ್ಲೆ ನೀ ಎದುಕೊಂದು ಇತ್ತ ಏರ್ಲ ಪಾತೆರ್ರೆಜ್ಜಿ ನೇರವಾದ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಪೋಯಿ ಬಂಡದ ನಿಕ್ಲಿನ ಮಾಂತಿರಲ್ಲ ಬೊಕ್ಕರ ಕೇನೊಂದು ಈ ಉದಿಪನದ ಪಾತೆರನ್ನು ಇಡೆಗೆ ಮುಕ್ತಾಯ ಮಲ್ಪ ನಮಸ್ಕಾರ. ಹಲೋ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಆದಿ ವಂದಿತ ಆದಿ ಪೂಜಿತ ವಿಘ್ನ ನಿವಾರಕ ಆನೆ ಮೋನೆದ ಗಣಪತಿನ ದುಂಬತ್ತಾದಿ ಒಂದು ಕಲಾಮಾತೆ ಶಾರದಮ್ಮನ ನೆನವರಿಕೆ ಮಲ್ತೊಂದು ಪಚ್ಚೆ ಕುರಲದ ಸಿರಿ ಸಿಂಗಾರುಡು ಉಂಡಾದ ಕಲೆ ಸಂಸ್ಕೃತಿ ಇತ್ಯ ಅದಿಲೆನ ತರ್ಕೊಂದು ಬತ್ತಿನಂಚಿನ ಭೂಮಿ ನಮ್ಮ ತುಳುನಾಡು
ಇಂಚಿತ್ತಿ ತುಳುನಾಡು ಆಟಿ ತಿಂಗೊಲ್ದ ಪೊಲಬನು ಮಾತಿರ್ನಲ ಮನ ಮುಟ್ಟವನ ನೆಡೆಟ್ಟು ತುಳುಕೂಟ ರಿಜಿಸ್ಟರ್ಡ್ ಮುಡುಪಿದ್ರಿ ಮೆಕ್ಕುಲು ಆಟಿಡೊಂಜಿ ದಿನ ಲೇಸನು ಅಟ್ಟನೆ ಮಲ್ದೇರು ತುಳುಕೂಟ ರಿಜಿಸ್ಟರ್ಡ್ ಮುಡುಪಿದ್ರಿ ಮೆತ್ತ ಮಾತಾ ಪದುಕೆರ್ನಕ್ಲೆಗ್ಲ ಅಂಚನೆ ಬೈದಿನ ಮಾತಾ ಬಿನೆರ್ಗ್ಲ ಯಾನಿಕ್ಲ ಮೋಕೆದ ತುಳುನಾಡ ಪೊನ್ನು ಸುನಿಕ್ಷಾ ಮಾರ್ನಾಡ್ ಮಲ್ಪುನ ಉಡಲ್ ದಿಂಜಿನ ಸೊಲ್ಮೆಲು ಆಟಿ ತಿಂಗೊಲು ಪಂಡ ಬಾರಿ ಬಂಗದ ತಿಂಗೊಲ್ಗೆ ಪಂದು ನಮ್ಮನ ಪಿರಿಯ ಕುಲು ನಮಕ್ ತೆರಿಪಾದು ಕೊರಿಯರು ಆಟಿ ತಿಂಗೊಳುಡು ಬೆರಿಕೊರ್ದು ಬರ್ಪಿನಂಚಿನ ಬರ್ಸಗ್ ಪಿದಾಯ್ಪೋದು ಬೆನಿಯರೆ ಕಷ್ಟ ಒಂದಿತ್ತಡು ಅಂಚಾದಿ ಪುನಗ ನಮಕ್ ಪನವು ಸಂಪಾದನೆ ನಮಕ್ ಆ ಒಂದಿಜ್ಜಾಂಡು ಆ ಪೊರ್ತುಗು ನಮ್ಮನ ಬಂಜಿದ ಬಡವುನಿಗಾರ ಸುತ್ತಮೈತ ಸೊಪ್ಪುಲೆನ ಕಂತದು ತಿಂಡಿ ತಿನಸ್ಸು ಮತ್ತದು ದಿನನದೆತ್ತೊಂದಿತ್ತಿನ ಆ ಪಿರಾಕದ ಕ್ಷಣ ಅವೇನ ಈ ನಮ್ಮ ನೆಂಪು ಮನ್ಪುನ ಆಟಿ ತಿಂಗೊಲ್ದ ಆಟಿದ ಲೇಸ್ ತುಳುಕೂಟ ರಿಜಿಸ್ಟರ್ಡ್ ಮುಡುಬಿದ್ರಿ ಮೆಕ್ಕುಲು ಅಟ್ಟನೆ ಮಲ್ದೆರು ಕಾರ್ಯಕ್ರಮನು ಶುರು ಮಲ್ಪರೆ ಗಣಪತಿ ದೇವೇರ್ನ ಆರಾಧನೆದೊಟ್ಟಿಗೆ ಬರೊಂದುಲ್ಲೆರು ಪಂಚಮಿ ಅಜೆಕಾರು ಭಕ್ತಿಡು ಕೈ ಮುಗಿಪ ಗಣದುಳ್ಳಾಯ ನಲ್ಮೇಡು ಕಾತೊಂದು ವರ ಕೊಲ್ಲಾಯ ಗಣದುಳ್ಳಾಯ ಭಕ್ತಿಡು ಕೈ ಮುಗಿಪ ಗಣದುಳ್ಳಾಯ ನಲ್ಮೇಡು ಕಾತೊಂದು ವರ ಕೊಲ್ಲಾಯ ಗಣದುಳ್ಳಾಯ ಸರಿಗಮ ಪದ ನೀಸಾ ನಿನ್ನ ಪಾದ ಪೂಜನ ಪೊರ್ಲುಡು ತೂದುಲಾ ನಿನ್ನ ಪಾದ ಪೂಜನ ಪೊರ್ಲುಡು ತೂದುಲಾ ಭಕ್ತಿಡು ಕೈ ಮುಗಿಪ ಗಣದುಳ್ಳಾಯ ನಲ್ಮೇಡು ಕಾತೊಂದು ವರ ಕೊಲ್ಲಾಯ ಗಣದುಳ್ಳಾಯ ಗಣದುಳ್ಳಾಯ ಥ್ಯಾಂಕ್ ಯು ಮನುಷ್ಯನ ಬೇನೆ ಬೆಪ್ಪು ಬೇಜಾರನ್ನು ಕಳೆಪುನ ಅತಿ ಸುಲಭ ಸಾಧನ ಒಂದು ಕೇನಂಡ ಅವು ಮನೋರಂಜನೆಗೆ ಅಂಚಿತ್ತಿನ ಮನೋರಂಜನೆನು ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಪ್ರತಿಭೆಲೆಡ್ದು ಮಿತ್ತು ಚಾವಡಿಡ ನಡಪರವುಂಡು ನನ್ನ ದುಂಬಗು ಜನಕ್ ಗೆಜ್ಜೆದ ಶಬ್ದ ಕೇಂಡರ ಪನ್ಪು ನಂಚಿನ ಪದಕ್ಕೆ ಪದ ಪಂಡ್ರೆ ಬರೊಂದುಲ್ಲೆರು ಆತ್ಮೀ ಅಜಕಾರು ಜನಕ್ಕು ಜನಕ್ಕು ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲದಪ್ಪೆ ಬತ್ತಿನ ಪೊರ್ಲು ತೂತರ ಜನಕ್ಕು ಜನಕ್ಕು ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲದಪ್ಪೆ ಬತ್ತಿನ ಪೊರ್ಲು ತೂತರ ಕಷ್ಟ ಕಳೆದು ಇಷ್ಟಲೇನು ಕೋರುವೆರೆಗೆತ್ತ ಕಾಣಿಕಾ ಜಿಂಜಿ ಅಪ್ಪೆ ಕಟಿಲೇಶ್ವರಿಯೇ ಜನಕ್ಕು ಜನಕ್ಕು ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲದಪ್ಪೆ ಬತ್ತಿನ ಪೊರ್ಲು ತೂತರ ನಂದಿನಿದ ಜುಳು ಜುಳು ಶಬ್ದ ಕೇಳುದು ಸಂಗೀತದ ಜೈಂಕಾರ ಪಜ್ಜೆ ಪಾಡುದು ಸರ್ವೇಶ್ವರಿ ಭುವನೇಶ್ವರಿ ಕಟಿಲೇಶ್ವರಿಯೇ ಜನಕ್ಕು ಜನಕ್ಕು ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲದ ಬತ್ತಿನ ಪೊರ್ಲು ತೂತರ ಯಕ್ಷದಾನ ಸೇವೆನು ಭಕ್ತಿಡೆ ಪಡೆದು ಭೂತ ಪೂಜೆ ನಿತ್ಯನ ಕೈಕೊನವೇರು ದುರ್ಗಾಂಬಿಕ ಜಗದಾಂಬಿಕೆ ಬ್ರಹ್ಮ ಅಂಬಿಕೆ ಜನಕ್ಕು ಜನಕ್ಕು ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲದಪ್ಪೆ ಬತ್ತಿನ ಪೊರ್ಲು ತೂತರ ಸೊಲ್ಮೆಲು ನನ್ನ ದುಂಬಗ ಸಾಂಸ್ಕೃತಿಕ ಮರ್ಗೆಲೆಡು ನಮಕ್ ಮಾತೆರಿಗ್ಲ ಮನೋರಂಜನೆದ ಸಭೆ ಬಿತ್ತಾರೆ ಬರೊಂದುಲ್ಲೆರು ಮನಿಷ್ಕಾ ಮಂಗಳೂರು 3, 2, 1.
ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲ್ಪಲೆ ಕರೆಂಟ್ ಜವನೆರ್ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ಟನ್ ಪವರ್ಫುಲ್ ಮಾಡ್ತಿರ್ ಲೋಕಲ್ ಟ್ರ್ಯಾಕಿಗೆ ಸಿಂಗಲ್ ನಡ್ತದೆ ಮಿಂಗಲ್ಲಾದ ಕಂಗಾಲಾಯ ಬಾರಿ ಖುಷಿ ಜಾಲಿಡ್ ಟಪಾಂಗ್ ಕುಚ್ಚಿ ಪಾಡೋಡು ಫುಲ್ ಸ್ವಾಗಡ್ ನ್ಯೂಟ್ರಲ್ ಆಪಡೆ ಕೇರ್ ಡುಪ್ಪಡು ಸೇರೊಂದು ಪಲ್ಲೆಗೆ ಜವನೇರೆ ಜೈ ಜೈ ಮನದಾನಿ ಕಾಂಬನೆ ಇಲ್ಲದು ಪೋಯ್ ಪೋಯ್ ಸೌಂಡ್ ಲೈಟ್ ತೂ ಎರಡ ಪನುವಾರ ಸೈ ಸೈ ತಕಿಟ ತಕಾರಿ ಬಿಟ್ಟು ತುಕ ನಲಿಪುದ ಮಾಲ್ಪೀಟ್ ನಲಿಪುದ ಮಾಲ್ಪೀಟ್ ನನದುಂಬಗ್ ರಂಗಿತದ ಮರ್ಗಿಲಿಡ್ ಸಾಂಸ್ಕೃತಿಕದ ಕಲರವದ ನಿನದನಗು ಬೋಡಾದು ಬರೊಂದುಲ್ಲೆರ್ ರಿದಿಪಿ ಬಂಗೇರ ಮೂಡುಬಿದ್ರೆ
ಪಲ್ಲವಿದೆ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡೆನನ ಗುಮಿಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡೆನನ ಸೊಲ್ಮೆಲು ತುಳುನಾಡ ತುಳು ಜಾನಪದ ಪಾರ್ದೊನುಡು ಅವೇತೋ ವಿಚಾರಲು ದೆಂಗೊದೊಂಡು ತುಳುನಾಡ ಸಂಸ್ಕೃತಿದ ಮಹಿಮೆನ ಅಂಚನೆ ಆಯ್ತ ಶ್ರೀಮಂತ ಸಂಸ್ಕೃತಿನ ನಮ್ಮನ ಪಾರ್ದನಡು ಪರಪೋಕುದ ಪರತಿರಿತು ನೆಗೆದು ತೋಚಾವನು ಅಂಚನೆ ತುಳುನಾಡ ಬದುಕದ ತುಳುವೇರ್ನ ಬದುಕು ಎಂಚ ಇತ್ತಳಂದು ಪನ್ಪು ನೌಲ ನಮ್ಮನ ಪಾರ್ದನಡು ನೆಗೆದು ತೋಚಾವಡು ಎಸ್ ನನ್ನ ದುಂಬಗು ನೃತ್ಯ ಕಾರ್ಯಕ್ರಮ ಮಲ್ಪರೆ ಬರೊಂದುಲ್ಲೆರು ಚಮನ್ ಯಶ್ವಿತ್ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ತುಳುವನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ತಲೆದಿದ್ದು ಕಂಡದ ಪುನಃ ಮುಳ್ಳು
ಬರ್ತಿದ್ದ ಹಾಗೆ ನನಗೆ ಬರಲ್ಲ ನಿಮ್ಮ ಸೊಲ್ಮೆಲು ಆಟಿ ತಿಂಗುಳ್ಡು ಸೀಕ ಸಂಕಟ ದೂರ ಮಲ್ಪುನ ಪಾಲೆದ ಕೆತ್ತೆದ ಕಷಾಯ ಪರೊಂದು ಕೈಪೆ ಮಾಜಾರ ಬೆಲ್ಲ ತಿನ್ನೊಂದು ಐತ ಒಟ್ಟಿಗೆ ತಾರ ಈ ಮೆತ್ತೆದ ಗಂಜಿ ಬಂಜಾರ ತಿನ್ಪುನ ಪೊರ್ಲು ಆಟಿ ಅಮಾವಾಸ್ಯದ ತೆರ್ಲು ಎಸ್ ನನ್ನ ದುಂಬಗ್ ನೃತ್ಯ ಕಾರ್ಯಕ್ರಮ ಮಲ್ಪರ ಬರೊಂದು ವರ್ಷಿಣಿ ಕುಲಾಲ್ ಬೊಕ್ಕ ಸಮೀಕ್ಷಾ. ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುದು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ಸುರು ಬರ್ಸದ ಮನ್ನದ ಕಮ್ಮನ ಹುಲ್ಲು ನಾಡ ಕೋಲ್ ತಟ್ಟಗುತ್ತಾನ ಕಲ್ಲಿ ಬರ್ದು ಮರ್ಲು ಕಟ್ಟುನ ಜನ ಅಟ್ಟಿಡು ಪಾಲದ ಮರ್ದಿಗೆ ಒಟ್ಟುಡು ಮೆತ್ತದ ಗಂಜಿಗೆ ಬಚ್ಚಿರೆ ದೊಡ್ಡು ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜನೆ ನಲಿಕೆ ಸೊಲ್ಮೆಲು ದೊಂಪಗ್ ಕಂಬ ಗಟ್ಟಿ ಬೋಡುಗೆ ಇಲ್ಲಗ್ ಗುರ್ಕರೆ ಗಟ್ಟಿ ಬೋಡುಗೆ ಗಟ್ಟಿಯಿಂದ ಪನ್ನಗ ಅವು ಜೀವೋಡು ಗಟ್ಟಿ ಅತ್ ಸಜ್ಜಿಯಿಂದ ಪನ್ಪುನತ್ ಅವು ಸುಕಲ್ಲ ದುಕ್ಕಲ್ಲ ಅವು ಸಮಾಂತರವಾದ ತೂಪಿನಂಚಿನ ಶಕ್ತಿ ಅಂಚೆನೆ
ಆಯ್ನ ಸಂಸಾರದ ಸದಸ್ಯರನೊಟ್ಟಿಗೆ ಕೂಡಾಟಿಕೇಡು ಬಾಲು ನಂಚಿನ ಆಯ್ನ ತಾಕತ್ತು ತಂಕ ತಾಕತ್ತು ಆಯ್ಡೆ ಪೊಡುಗೆ ಯಾನು ಒಂದು ವಿಷಯ ದಾಯ ಪಂಡೆ ಪಂಡಂಡ ಮೂಲು ತುಳು ಕೂಟ ರಿಜಿಸ್ಟರ್ಡ್ ಮೂಡು ಬಿದ್ರಿ ನೆತ್ತ ಗುರ್ಕಾರೆ ಬಾರಿ ಗಟ್ಟಿ ಉಲ್ಲೇರಿಂದ ಅಪ್ಪುಂಡು ಅರೆನ ಸದಸ್ಯರ ಕೂಡ ಆಟಿಕೆಡು ಆಟಿಡೊಂಜಿ ದಿನ ಪನ್ಪುನಂಚಿನ ಲೆಸರು ಬಾರಿ ಪೊರ್ಲುಡೆ ಅಟ್ಟನೆ ಆತಂಡು ಅಕ್ಕುಲೊಂಜಿ ಕೊರ್ಪುನಂಚಿನ ಮರ್ಯಾದಿ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಪ್ರತಿಭೆಲ್ ಕೊರ್ಪಿನಂಚಿನ ಪ್ರೋತ್ಸಾಹ ತೂದು ಎಂಕೂಡಲ್ ದಿಂಜಿದ ಬತ್ತಂಡು ಎಸ್ ನನ್ನ ದುಂಬಗ್ ಪದ ಪಂಡ್ರೆ ಬರೊಂದುಲ್ಲೆರು ಪಂಚಮಿ ಅಜೆಕಾರು. ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪನ್ಪಿನ ಉಂಡೊಂದು ನಂಬೊನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನಯ ಆ ದೇವರಡ ನಟ್ಟುನುಯ ಪ್ರೀತಿ ತ್ಯಾಗೊಡು ಬದುಕಂಡ ಆಪುಣು ನಮ್ಮ ಪುಲ್ಲ ಜೀವನ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪನ್ಪಿನ ಉಂಡೊಂದು ನಂಬುನಯ ನರಮಾನಿ. ಸ್ವಾರ್ಥದ ಸಂಗನ ಬುಡ್ದು ಎಡ್ಡೆಪ್ಪು ಬಯಕಲಾಯ ಈ ಎಡ್ಡೆಪ್ಪು ಬಯಕಲಾಯ ಧರ್ಮೋದ ಸಾದಿಡು ನಡೆದು ನಿಷ್ಠೆಡು ಬದುಕಲಾಯ ಈ ನಿಷ್ಠೆಡು ಬದುಕಲಾಯ ಕಾಣಿಕ ದಿಂಜಿನ ದೈವ ಮುಂತಿನ ನೆಲೆ ಒಂದು ಬಂಗಾರ ಸಿರಿ ಸತ್ವದ ಪೊಲ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆಡೆ ನಂಬುಡು ಮಾತೇನಲ್ಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಣ್ಣೊಂದು ನಂಬೊನುಯ ನರಮಾನಿ. ದುಃಖೋಗ ಮೂಲ ಕಾರಣ ಪೂರಾ ಆಸೆನೆ ನಂಗೆ ಪೂರಾ ಆಸೆನೆ ಮದಏರಿ ಮಲ್ಲತ್ತಿದಾಯೆಗು ಭೂಮಿಗು ದಿನ್ನನೆ ಈ ಭೂಮಿಗು ದಿನ್ನನೆ ಟೂಪಿನಾರು ಮಾತ್ರ ಮಿತ್ತಡು ತೂ ಅಂದುಲ್ಲೇರು ತೂದುಲಾ ತೂ ಅಂದಿಲಕ್ಕ ಮಲ್ತಂಡ ಮಿತ್ತಲೆ ಪೇರು ದೈವ ಶಕ್ತಿ ನಂಬಿಕೆಡೆ ನಂಬುಡು ಮಾತೇನಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪನ್ಪಿನ ಉಂಡೊಂದು ನಂಬುನುಯ ನರಮಾನಿ ಕಾಸು ಮಲ್ಪುನ ಆಸನಯ ಆ ದೇವರಡ ನಟ್ಟುನುಯ ಪ್ರೀತಿ ತ್ಯಾಗೊಡು ಬದುಕಂಡು ಆಪುಂಡು ನಮ್ಮ ಪುಲ್ಲ ಜೀವನ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪನ್ಪಿನ ಉಂಡೊಂದು ನಂಬುನುಯ ನರಮಾನಿ. ಆ ಆ ಓ ಥ್ಯಾಂಕ್ ಯು. ಸೊಲ್ಮೆಲು
ನೀರು ಗಾಲಿಡು ಕಲ್ಲು ಮನ್ನಡು ದೇವರು ಲೆರು ಪನ್ಪಿ ಸತ್ಯನ ನೆಗತು ತೋಚಾಯಿ ಮಹಿಮೆ ತಿಂಚಿನ ತುಳುವಪ್ಪೆ ಮಟ್ಟೆಲು ನಮ್ಮವು. ಎಸ್ ನನ್ನ ದುಂಬಗ ನೃತ್ಯ ಕಾರ್ಯಕ್ರಮ ಮಲ್ಪರೆ ಬರೊಂದು ಲೆರು ಚಮನ್. பொருளு பொருளு துளுநாடு அசார எசழுத தாமர நம்ம பாசே அப்பொருளு பொருளு பொருளு துளுநாடு அரசார எசழுத தாமர நம்ம பாசே ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲು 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 ಈ ತುಳುನಾಡು ಸಾರ ಎಸಳುದ ತಾಮರ ನಮ್ಮ ಭಾಷೆ ಪೊರ್ಲು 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 ಈ ತುಳುನಾಡು பொருளு பொருளு துளுநாடு சார எசழுத தாமர நம பாசே அச்சா குடா பாடே நாளி புலன That's it, buddy. ಪುಣ್ಯೋದ ತುಳುನಾಡೆ ಸಾರ ಮಾಣಿ ದೈವೋಳು ಲಾಮೂಳು ನೆಲೆಯಾಗಿ ನಮ್ಮ ಬೂಡು ಪಚ್ಚೆ ಪಚ್ಚೆ ಪಜಿರೆ ಅಸಲಿ ಸಲಿ ನೀರೆ ಆ ಊರು ಗೊಂಜಿ ಪುದರೆ ಅದೇ ಬೆರನ ತೇರೆ ಬಲೆ ಬಲೆ ಜವಾನರೆ ಪೊರ್ಲು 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 ಈ ತುಳುನಾಡು ಅಸಾರ ಎಸಳುದ ತಾಮರ ನಮ್ಮ ಭಾಷೆ ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲು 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 ಈ ತುಳುನಾಡು ಸಾರ ಎಸಳುದ ತಾಮರ ನಮ್ಮ ಭಾಷೆ ಪೊರ್ಲು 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 ಈ ತುಳುನಾಡು ನಮನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಬಗ್ಗೆ ಪನೊಂದು ಪೋಂಡ ಇನಿ ಮುಖ್ಯಂದು
ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಪ್ರತಿಭೆಲಿರ್ಲ ಬಹುಮುಖ ಪ್ರತಿಭೆ ಬುಟ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡಡುಲ್ಲೇರು ಅಂಚನೆ ಬೇತ ಕರ್ನಾಟಕದ ಮೂಲೆ ಮೂಲೆ ರಾಜ್ಯದ ಪ್ರತಿಭೆಲು ಕೂಡ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡಡುಲ್ಲೇರು ನಮ್ಮನ ಪ್ರತಿಭೆಲಿಗೆ ತಿಕ್ಕುನಚ್ಚಿನ ಅವಕಾಶ ಬೇತೆರೆಗ್ಲ ತಿಕ್ಕುನ ಬಂಗ ಅಂದ ಪನ್ನಂಡಲ ತಪ್ಪಾವಂದು ಅಂಚನೆ ನಮ್ಮನ ಪ್ರತಿಭೆಲಿಗೆ ಬೇತೆ ಮಲಮಲ್ಲ ಕಾರ್ಯಕ್ರಮ ಅಂಚನೆ ಟಿವಿ ಚಾನಲ್ದ ಶೋಲ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡಗ ತಿಕ್ಕದಳು ಪಂಡರ ಖುಷಿ ಪಡೆವೆ ಎಸ್ ನನ್ನ ದುಂಬಗ ತೆಂಬೇದ ಬಾಕ್ಯಾಡು ಗೊಬ್ಬುಗ ಪನ್ಪುನಂಚಿನ ಪದಕ ನೃತ್ಯ ಮಲ್ಪರೆ ಬರೊಂದುಲ್ಲೇರು ಗಾನವಿ ಸ್ವಸ್ತಿ ಅಪೂರ್ವ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಪರ್ಬೊದ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬೊದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केरले पुरल गुर्पुना गानो केरले डोल गुद्दुना शब्द केरले पुरल उर्पुना गानो केरले हिरियेर मल्टी कट्टे मदपूनु बोर्चिये हिरियेर मल्टी कट्टे मदपूनु बोर्चिये ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಗುರ್ಕರ್ತಿ ಆಯ್ನಂಚಿನ ಪದ್ಮಶ್ರೀ ಮೇಡಮ್ ಮೇರು ಮಸ್ತ್ ಜೋಕ್ಲಿಗ್ಲ ಸಮಾಂತರವಾದ ತೂಪೆರು ಓ ಭೇದ ಭಾವ ಇಪ್ಪಂದೆ ಪ್ರತಿ ತಿಂಗಳು ಮಸ್ತ್ ಕಾರ್ಯಕ್ರಮ ಕೊರ್ಪಿನಂಚಿನ ಮಲ್ಲ ಬೆಲೆನ ಆರ್ ಮಲ್ತೊಂದುಲ್ಲೇರ್ ಅಂಚನೆ ಕಲಾ ಪೋಷಕರೇ ನಮ್ಮ ಮರಪರೆನೆ ಸಾಧ್ಯ ಇಚ್ಚಿ ಓವೇ ಕಾರ್ಯಕ್ರಮ ಅವಾರ್ಡ್ ಅವಳು ನಮ್ಮನ ಪದ್ಮಶ್ರೀ ಮೇಡಮ್ ಅಂಚನೆ ಕಲಾ ಪೋಷಕರನ ಸಪೋರ್ಟುನು ನಮ್ಮ ಏಪಲ ಮರಪರೆ ಸಾಧ್ಯ ಇಚ್ಚಿ ಎಸ್ ನನ್ನ ದುಂಬಗ್ ನೃತ್ಯ ಕಾರ್ಯಕ್ರಮ ಮಲ್ಪರೆ ಬರೋಂದುಲ್ಲೇರ್ ಚಾತುರ್ಯ ಎಕ್ಕಾರು ತುಳುನಾಡು ಕಂಗತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುವಿರಿ ಬೂಡು ಈ ತುಳುನಾಡು ಕಂಗತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ತುಳುನಾಡೆ ಪೊರ್ಲು ತಿರಿಯುಡೈತ ತಿರ್ಲು ತುಳುನಾಡೆ ಪೊರ್ಲು ತಿರಿಯುಡೈತ ತಿರ್ಲು ತುಳುವಿರಿ ಬೂಡು ಈ ತುಳುನಾಡು ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಪಸರಿ ದೇವಿರೆ ನಾಡು ಈ ನಮ್ಮ ತುಳುನಾಡು ತುಳುವೆರೆ ಬೂಡು ಈ ತುಳುನಾಡು ಕಂಗ ತಾರಿ ತಾರೆ ಬಾರಿ ಸುತ್ತಲ ಕಾಡು ಲೇ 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 ಸಾ ಲೇ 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 ಸಾ ಲೇ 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 ಸಾ ಲೇ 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 ಬಾಲೆ ಅಂಬಾ ಪನ್ಪಿ ಕಂಜಿದ ಸೇಲೆ ಖಲ್ ಖಲ್ ಕೆಚ್ಚಿದ ಬಾಲೆ ಅಂಬಾ ಪನ್ಪಿ ಕಂಜಿದ ಸೇಲೆ ಕಂಡ ನಿಲಿಕೆ ಬೆನ್ನಿದ ಬೇಲೆ ಕಂಡ ನಿಲಿಕೆ ಬೆನ್ನಿದ ಬೇಲೆ ತುಳುನಾಡ ಪೊರ್ಲುನು ತೂಲೆ ತುಳುನಾಡ ಪೊರ್ಲುನು ತೂಲೆ
ಸೋಲ್ಮೆಲು ನನ್ನ ದುಂಬಗ್ ಸಾಂಸ್ಕೃತಿಕ ರಂಗಡ್ ಮನೋರಂಜನೆದ ಸಭೆ ಬಿತ್ತಾರೆ ಬರೋದುಲ್ಲಿರ್ ಅರ್ಚಿತ್ ವಿ ಕಶ್ಯಪ್. ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನಿಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನಿಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಕಟಿಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ಕಟಿಲುದ ಶ್ರೀ ಭ್ರಮರಾಂಬಿಕೆ ತುಳುನಾಡ ಕಾರ್ಣಿಕನ ಜಗದಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ. ಮೈನೆಲಿಕ್ಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನೆಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಗಣನಿಲಿಕೆ ಹೊರತು ಓಡು ಭಕ್ತಿದ ಪೂಜೆನ ಸಂದಾವೋಡು. ಒಂದೇನೆ ತುಡೆ ನೀರು ನಮ ಮೀವೋಡು ನಮ ಮಲ್ದಿ ಪಾಪುಲೇನ ಮಾಜಾವೋಡು ನಮ ಮಲ್ದಿ ಪಾಪುಲೇನ ಮಾಜಾವೋಡು. ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನಿಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಸಾರು ಸಾರು ಭಕ್ತರೇನ ಉಡಲಾದನೆ ಪೂ ಅಪ್ಪೆ ಭೂತ ಪೂಜೆ ಸಂದೈತು ಇರೆಪಾದೋಗು ಬರ್ತೀನಿ ಕಷ್ಟೊಲೆಗು ದೂರ ಮಲ್ತದು ಬಲ್ಪೂನ ಬೆಳಗಾಲೆ ಜಗದೀಶ್ವರಿ ಬಲ್ಪೂನ ಬೆಳಗಾಲೆ ಜಗದೀಶ್ವರಿ. ಮೈನೆಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನೆಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ದುಂಬಿದ ರೂಪೋನ ಇರೆ ಬಡೆಯರು ರಕ್ಕಾಸ ಅರುಣೇರು ವದೆ ಮಲ್ಪರು ಕಷ್ಟೋದಲೆ ಪೂಗು ಓ ಕುಂಡರು ಭಕ್ತಿರು ಉಡಲೂಡ ನೆಲೆಯಾಯರು ಅಪ್ಪೆ ಭಕ್ತಿರು ಮೇನೇನ ಮಾಜಾಯರು. ಮೈನೆಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನೆಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಮೈನೆಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನೆಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಕಟಿಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ಕಟಿಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ
ತುಳುನಾಡ ಕಾರ್ಮಿಕನ ಜಗದಂಬಿಕೆ ತುಳುನಾಡ ಕಾರ್ಮಿಕದ ಜಗದಂಬಿಕೆ ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನಿಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣ್ಣನಿಲಿಕೆ ಭಯ ಭಕ್ತಿ ಸನ್ನಿಧ ನೋಡಿ. ಧನ್ಯವಾದಗಳು. ತೊಲ್ಮೆಲು ನನ್ನ ದುಂಬಗ್ ಪುಣ್ಯಕ್ಷೇತ್ರ ಆಯ್ನ ಕಟೀಲದ ಅನಂತ ಪದ್ಮನಾಭ ಅಸ್ರನೇರ್ನ ಪುಲ್ಲಿ ಆಯ್ನಂಚಿನ ಶ್ರೀಮಾನ್ಯ ಬಡ್ಕಡಂದಲೆ ಮೇರು ನಮ್ಮ ನೆದುರು ಇತ್ತ ತುಳು ಮಾಸನು ಪರೊಂದುಲ್ಲೇರು ಆಯ್ ಬೊಕ್ಕ ನೃತ್ಯ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. पगु बेशा कातिल आटी सोना कन्या पुंतिल जारदे पिरारदे पुंतिल माई सुगी. ಬಾನೋಡು ಸೂರ್ಯನ ರಂಗು ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಮೆಲ್ಲನೆ ಬೀಜುನ ಗಾಳಿದ ರಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತೂಜುವಲು ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವೊಂದು ಬರುವಲು ಮುಲೈಲೆತ್ತದ ಮಟ್ಟೆಲದಿನ ಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟ್ ಏರು ಬುಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನನ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಥಿನ ಕಥೆಗೆ ನೊಂದು ಸಂತಾನಿ ಪೆಲ್ತರಿ ತಿಂಚಿನ ನೆಂಪು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಭೈರ ದೇವರೆನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕೊಲು ನಂಬುದಿನ ಸಾರ ಮಾಡಿ ಸತ್ಯಲುಗೆ ತುಳು ಭಾಷೆನು ಬೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವರು ಉಂಡು ಮಲ್ತಿನ ತುಳುನಾಡು ಮೂಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮೋಗಿಯಂಗಪ್ಪೆ ಹಿರೇನ ಪೊರ್ಲನು ಸುಗರ್ಯರಪ್ಪೆ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬರ್ತಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ.
ಸೊಲ್ಮೆಲು ಬೈದಿನಂಚಿನ ಮಾತಾ ಭಿನ್ನೆರೆಲ್ಲ ಅಂಚನೆ ಪ್ರತಿಭೆಲೆಲ್ಲ ಪೋಷಕರೆಲ್ಲ ಕಾರ್ಯಕ್ರಮದ ಕಡೇಟು ಮುಟ ಉಂತುದು ಮಾತಾ ಪ್ರತಿಭೆಲೆಗಿಲ ಪ್ರೋತ್ಸಾಹ ಮಲ್ಪೊಡು ಅಂಚನೆ ನನ್ನ ದುಂಬಗ ಸಭಾ ಕಾರ್ಯಕ್ರಮ ನಡಪರೆ ಉಂಡು ಐಕಿ ನಿಕ್ಕಲ ಮಾತಕಲ್ಲ ಉಂತುದು ತೂವೋಡು ಪನ್ಪುನಂಚಿ ಕೇನೊಂದುಲ್ಲ ನೆಕ್ಸ್ಟ್ ನನ್ನ ದುಂಬಗ ನೃತ್ಯ ಕಾರ್ಯಕ್ರಮ ಮಲ್ಪರೆ ಬರೊಂದುಲ್ಲೇರು ಶ್ರಾವ್ಯ ಪೂಜಾರಿ ಎಕ್ಕಾರ್. ಸೊಲ್ಮೆಲು ಆರದಿರಲಿ ಬದುಕು ಆರಾಧನಾ ಪನ್ಪಿನ ಟೀಮ್ ಹಿಡ್ದು ಅವೇತೋ ಬಂಗದ ಕುಟುಂಬಲೆಗ್ ಪನವುದ ಸಹಾಯ ನಮ್ಮನ ಟೀಮ್ ಹಿಡ್ದು ಕೊರೊಂದು ಬರೊಂದುಂಡು. ಸುಮಾರು 2 ವರ್ಷದ ಪಿರಾರ್ದು ಶುರು ಮಲ್ದಿನ ಇನಿಕ್ಕಾನಗ 8 ಲಕ್ಷಲ ಮಿತ್ತಾಗ ಸಹಾಯ ಮಲ್ದಿನ ಕೀರ್ತಿ ನಮ್ಮನ ಟೀಮುಗುಂಡು ಪನೊಂದು ನನ್ನ ದುಂಬಗ್ ಪದ ಬಂಡ್ರೆ ಬರೊಂದುಲ್ಲೇರು ನಿಹಾಲ್ ಮೂಡ್ಬಿದ್ರಿ. महादेवी कटीलेश्वर सिंगारोडु मेरे दे. महादेवी कटीलेश्वर सिंगारोडु मेरे दे. ತನ್ನ ಮಲ್ಲಿಗೆದಲಂಕಾರೋಡು ತೆಲಿಗೆ ಸಂತೋಷನು ಪಡೆದೆ. ತನ್ನ ಮಲ್ಲಿಗೆದಲಂಕಾರೋಡು ತೆಲಿಗೆ ಸಂತೋಷನು ಪಡೆದೆ. ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ, ಬೆಳಗಲೆ ಆರತಿ ಕಟೀಲೇಶ್ವರಿಗೆ, ಬೆಳಗಲೆ ಆರತಿ ಕಟೀಲೇಶ್ವರಿಗೆ. ಮಹಾದೇವಿ ಕಟೀಲೇಶ್ವರ್ ಸಿಂಗಾರೋಡು ಮೇರೆ ದೇ. सिंगारोडु मेरे दे.
ಸುತ್ತಲ ಮಲ್ಲಿಗೆ ಪೂಪ ಪೊರ್ಲುದ ಕಮ್ಮೆನ ಪೊರ್ಮೆಲ ಮಲ್ಲಿಗೆ ಪೂವರಳಿನ ಐಸಿರಿ ದೇವಿನ ಸುತ್ತಲ ಮಲ್ಲಿಗೆ ಪೂಪರಳಿನ ಪೊರ್ಲುದ ಕಮ್ಮೆನ ಪೊರ್ಮೆಲ ಮಲ್ಲಿಗೆ ಪೂವರಳಿನ ಐಸಿರಿ ದೇವಿನ ಬಂಗಾರದ ತೇರು ಎಳ್ದು ಬಂಗಾರದ ಕಿರಣ ಬೀರ್ದು ಬಂಗಾರದ ಆರತಿ ಸೂರ್ಯ ದೇವನ ಬಂಗಾರದ ತೇರು ಎಳ್ದು ಬಂಗಾರದ ಕಿರಣ ಬೀರ್ದು ಬಂಗಾರದ ಆರತಿ ಸೂರ್ಯ ದೇವನ ಮುಕ್ಕೋಟಿ ದೇವತೆಲು ಅಕ್ಕ ಸೊಡು ಒಟ್ಟು ಸೇರೊಂದು ಸುಗಿತೆ ರಕ್ತ ಸಾರ ತರುಟು ಮೈಮೆ ದುರ್ಗೆನ ಮೈಮೆ ದುರ್ಗೆನ ಮೈಮೆ ದುರ್ಗೆನ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ದುರ್ಗಾ ಪರಮೇಶ್ವರಿಗೆ ಬೆಳಗಲೆ ಆರತಿ ಕಟೀಲೇಶ್ವರಿಗೆ ಮಹಾದೇವಿ ಕಟೀಲೇಶ್ವರ ಸಿಂಗಾರೋಡು ಮೇರೆ ಸಿಂಗಾರೋಡು ಮೇರೆ ದೇ ಗೀತ ಪೊರ್ಲು ತೋಜ್ವರಪ್ಪ ಕಟಿಲ ಭ್ರಾಮರಿ ಇಂಚಿನ ಪುಣ್ಯ ಕೊರಿಯರಪ್ಪ ಪರಮೇಶ್ವರಿ ಗೀತ ಪೊರ್ಲು ತೋಜ್ವರಪ್ಪ ಕಟಿಲ ಭ್ರಾಮರಿ ಎಂಚಿನ ಪುಣ್ಯ ಕೊರಿಯರತ್ತ ಪರಮೇಶ್ವರಿ ಪುಣ್ಣಮೆ ರಾತ್ರೆದ ಪುಣ್ಣಮೆ ಚಂದ್ರನ ಪುಣ್ಣಮೆ ಬುಲ್ಪುದ ಮೋನೆ ದೈಸಿರೆನ ಪುಣ್ಣಮೆ ರಾತ್ರೆದ ಪುಣ್ಣಮೆ ಚಂದ್ರನ ಪುಣ್ಣಮೆ ಬುಲ್ಪುದ ಮೋನೆ ದೈಸಿರೆನ ಬಕು ತೇರೆ ಪಾಡಿನ ಮಲ್ಲಿಗೆ ದೈರಾಶೀಡ್ ತೆಲಿತೆ ರಕ್ತ ಭ್ರಮರಾಂಬ ಮುಗುರು ತೆಲಿಕೇನೆ ಮುಗುರು ತೆಲಿಕೇನೆ ಮುಗುರು ತೆಲಿಕೇನೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ದುರ್ಗಾ ಪರಮೇಶ್ವರಿಗೆ ಬೆಳಗಲೆ ಆರತಿ ಕಟೀಲೇಶ್ವರಿಗೆ ಮಹಾದೇವಿ ಕಟೀಲೇಶ್ವರ ಸಿಂಗಾರೋಡು ಮೇರೆ ದೇ ಮಹಾದೇವಿ ಕಟೀಲೇಶ್ವರ ಸಿಂಗಾರೋಡು ಮೇರೆ ದೇ ತನ್ನ ಮಲ್ಲಿಗೆ ಅಲಂಕಾರೋಡು ತಿಳಿತೆ ಸಂತೋಷನು ಪಡೆದೆ ತನ್ನ ಮಲ್ಲಿಗೆ ಅಲಂಕಾರೋಡು ತಿಳಿತೆ ಸಂತೋಷನು ಪಡೆದೆ ಸಂತೋಷನು ಪಡೆದೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ ದುರ್ಗಾ ಪರಮೇಶ್ವರಿಗೆ
ಮೂಲಕ ಚಪ್ಪಾಲೆ ಬೊಡೊಂದು ಕೇನೊಂದು ನನ್ನ ದುಂಬಗ್ ಮಿತ್ತ ಚಾವಡಿಗೆ ಲೆಪ್ಪು ಕೊರೊಂದು ಶ್ರಾವ್ಯ ನವ್ಯ ಪೂಜಾರಿ ಎಕ್ಕಾರ್. ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು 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 ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ காலப்பாடு காலு ஓ பீல பத்து பாலு காலப்பாடு காಲು ಓ ಬೀಲ ಪತ್ತು ಬಾಲು ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ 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 ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಪಯ್ಯು ನಾ ಪದವುಟು ದಾನೆ ಮಾತಾಯೇ ಪಾರೋ ಪಯ್ಯು ನಾ ಪದವುಟು ಬೆಲ್ಲೋದಾಯೇ ಪಾರೋ ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಬಾರಿ ಬಾರಿ ಜೋರುಡಲ್ಪ ಕೋರಿ ಕಟ್ಟದೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು
ನನ್ನ ದುಂಬಗ್ ರಂಗಿತದ ಮರ್ಗಿಲಿಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಸಭೆ ಬಿತ್ತಾರೆ ಬರೊಂದುಲ್ಲೆರ್ ಚಾತುರ್ಯ ಎಕ್ಕಾರ್ ಅಂಚನೆಯಾರ್ನ ಅಮ್ಮ ಸಂಧ್ಯಾ ಎಕ್ಕಾರ್. ದಬ್ಬನು ಪೊಸತಿರಿದ ವಿಚಾರನು ತುಳುನಾಡ ಸಂಸ್ಕಾರ ಸಂಸ್ಕೃತಿನ ಬಿಂಬಿಸೋನಂಚಿನ ಅಂಚಿನೆ ತುಳುನಾಡದ ಆಚಾರ ವಿಚಾರನು ಬಿಂಬಿಸೋನಂಚಿನ ತುಳುಕೂಟ ರಿಜಿಸ್ಟರ್ಡ್ ಮೂಡ್ಬೆದ್ರಿ ಮೆಕುಲು ಆಟಿಡೊಂಜಿ ದಿನನು ಅಟ್ಟನೆ ಮಲ್ದೇರು ಇತ್ತೆ ನಮ್ಮನ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮುಗಿತಲೆದ ಪೊರ್ತು ಮಂದಿನ ಮಾತಾ ಪ್ರತಿಭೆಲ ಎನ್ನ ಉಡಲ್ದಿಂಚಿನ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚಿನೆ ನಮ್ಮನ ವಾಯ್ಸ್ ಆಫ್ ಆರಾಧನಾ ತಂಡಗ ಅವಕಾಶ ಕೊರ್ನಿ ಅಂಚಿನ ತುಳುಕೂಟ ರಿಜಿಸ್ಟರ್ಡ್ ಮೂಡ್ಬೆದ್ರಿ ಮೆತ್ತ ಮಾತಾ ಪದಾಧಿಕಾರಿಗಳ ದನಕೀರ್ತಿ ಬಲಿಪಾ ಸರ್ ಮೆರೆಗ್ಲ ಅಂಚಿನೆ ಚಂದ್ರಹಾಸ್ ದೇವಾಡಿಗ ಸರ್ ಮೆರೆಗ್ಲ ಎನ್ನ ಉಡಲ್ದಿಂಚಿನ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ನನ್ನ ತುಂಬಗ ಮಿತ್ತು ಚಾವಡಿಗ ಲೆಪ್ಪು ಕೊರೊಂದುಲ್ಲೆ ಮಾತಾ ಪ್ರತಿಭೆಲೆಗ್ಲ ಅಂಚೆನೆ ಪದ್ಮಶ್ರೀ ಮೇಡಮ್ ಕಲಾ ಪೋಷಕರು ಚಂದ್ರಹಾಸ್ ದೇವಾಡಿಗ ಸರ್ ದನಕೀರ್ತಿ ಬಲಿಪಾ ಸರ್ ಅಂಚನೆ ಚೇತನ ಮೇಡಮ್ ನನದುಂಬಗ ಮಿತ್ತು ಚಾವಡಿಡು ಗೊಬ್ಬು ನಡಪರೆ ಉಂಡು ಐ ಬೊಕ್ಕಲ ಸಭಾ ಕಾರ್ಯಕ್ರಮ ನಡಪರೆ ಉಂಡು ಐಕ್ ಮಾತಾ ನಿಕ್ಕಲ ಅನುವು ಬೋಡೊಂದು ಕೇನೊಂದು ಮಾತಕುಲ ಬರೋಡೊಂದು ಕೇನೊಂದು ಮಾತರೆಗ್ಲ ಕುಡರ ಸೊಲ್ಮೆ ಸಂದ ಒಂದು ನಮ್ಮ ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರ ಕಾರ್ಯಕ್ರಮ ಶ್ರೀಮತಿ ಪದ್ಮಶ್ರೀ ಮೇಡಮ್
ವಾಯ್ಸ್ ಆಫ್ ಆರಾಧನಾ ತಂಡದ ಜೋಕ್ಲಿನಲ್ಲೇ ತಂದು ಬರ್ತದೆ. ನಂಗೆ ಮಾತ ಈ ಕಾರ್ಯಕ್ರಮ ಕೊರ್ದು ನಮ್ಮ ಮನಸ್ಸಿಗೆ ಖುಷಿ ಕೊರ್ನ ಮೇರೆಗೆ ಬೊಕ್ಕ ಮೇರ್ನ ತಂಡದಕ್ಲೆಗೆ ನಿಖಿಲ್ನ ಹೊರತ ಜೋರಾಯಿನ ಕೈ ಚಪ್ಪಾಳೆ ಬರಡೆ. ಧನ್ಯವಾದಲು ಮೇಡಮ್ ಇರೆಗೆ. ಅಂಚನೆ ತುಳುಕೂಟದ ಮಾತ ಸದಸ್ಯರು ಬೊಕ್ಕ ಅಧ್ಯಕ್ಷರು ಕಾರ್ಯದರ್ಶಿಲು ವೇದಿಕೆಗೆ ಹೊರ ಬರೋಡಿಗೆ ಅಕ್ಲೆಗೊಂಜಿ ಫೋಟೋ ದೆಪ್ಪರ ದಯದಿದ್ದು ಪೋಲೆ. ಅಂಚನೆ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಸದಸ್ಯರೆಲ್ಲ ವೇದಿಕೆದ ಮಿತ್ತು ಪೋಡು ಸುರುಕಾದ ನಮ್ಮ ತುಳುನಾಡದ ದೈವ ದೇವರಿಗೆ ಪುಡ್ಯಾಡೊಂದು ತುಳುಕೂಟ ಬೆದ್ರ ನೆತ್ತ ಗುರ್ಕಾರ್ಲು ಕಾರ್ಯಾಂತಿರು ಬೊಕ್ಕ ಸದಸ್ಯರನ್ನ ಆಶೀರ್ವಾದ ನಟ್ಟೊಂದು ನಮ್ಮ ದುಂಬುದ ಕಾರ್ಯಕ್ರಮಗೂ ಪೋಂದುಲ್ಲ. ನಮ್ಮನ ಕಾರ್ಯಕ್ರಮ ನಡಪಡ ಒಂದೇ ಪೋಯಿ ದಯಪಂಡ ಸಮಯದ ಅಭಾವ ಉಂಡುವಲು ಬತ್ತಿನಂಚಿನ ಮಾತ ಬಿನ್ನೆರೆಗಳ ಬೊಕ್ಕರ ಎನ್ನ ವೈಯಕ್ತಿಕ ಸೊಲ್ಮೇಲೆನು ಸಂದ ಒಂದುಲ್ಲೆ ನಾವು ನಮ್ಮ ಆಟಿ ತಿಂಗೊಳ್ಡುಲ್ಲ. ಅಂಚನೆ ಈ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ತುಳುಟು ನಿರೂಪಣೆ ಮಲ್ತಿನ ಸುನೀಕ್ಷಾ ಬೊಕ್ಕ ಅಕಲ್ನ ಪೆದ್ದಿನಕ್ಲೆಗೆ ಅಪ್ಪ ಅಮ್ಮಗ ನಮ್ಮ ಬೊಕ್ಕೋರ ನಿಕಲ್ನ ತಾಟಿದ ಹೊರಟೋರ ಕಂಗ್ರ್ಯಾಚುಲೇಷನ್ಸ್ ಪನ್ಕ. ಥ್ಯಾಂಕ್ ಯು. ಸುರುಕಾದ ನಮ್ಮನ ಪ್ರಶ್ನೆ ನಮ್ಮ ಆಟಿದ ಕೂಟಡುಲ್ಲ ಏರು ಬೋರ್ಡಣ್ಣಲ ಆನ್ಸರ್ ಮಲ್ಪೊಲಿ ಉತ್ತರ ಕೊರೋಲಿ ಆಂಡ ನಿಕಲು ಇಡೇ ಬತ್ತದ ಪನ್ನಡು ತುಳುಟ್ಟು ಪದ್ರಾಡು ತಿಂಗೊಲ್ನು ದಾಲ ತಪ್ಪು ಮಲ್ಪಂದೆ ಒರ ಪನ್ನಡು ಬೇಗ ಬಲೆ ಪನ್ಪುನಕಲು ವೇದಿಕೆಗೆ ಬಲೆ. ಓಕೆ ತುಳುತ್ತ ಪದ್ರಾಡು ತಿಂಗೊಲುನು ಮೂಲು ನಳಿನಿ ಹೆಗ್ಡೆ ಪನಂದುಲ್ಲೇರಿಗೆ ಸರಿಯಾದ ತೂಲೆ ಗುರ್ಕರ್ನಕ್ಲು ಕೇಳ್ನೆ. ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ಕನ್ನೆ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪೊಯಿಂತೆಲ್ ಮಾಯಿ ಸುಗ್ಗಿ. ಕರೆಕ್ಟ್ ಆಂಡ ಗುರ್ಕರ್ಲೆ. ಓಕೆ ಇರಗೊಂಜಿ ಪ್ರೈಸ್ ಉಂಡು ಕೊರ್ಕ ಒಟ್ಟುಗು. ಕಂಗ್ರ್ಯಾಚುಲೇಷನ್ಸ್. ಅಂಚನೆ ಯಾನ್ ಮೂಲನ್ ತೊಂದೆ ಓಕೆ ಧನ್ಯವಾದಗಳು. ಇಂಚಿನ ಪಬಾ ಬೊಕ್ಕ ಲೇಟ್ ಆದ. ಓಕೆ ಒಂದು ಆಯ್ ಬೊಕ್ಕ ಎಂಕಲ್ನ ತುಳುನಾಡು ದೈವ ದೇವೇರು ಉಳ್ಳೇರು ಅಕ್ಲೆಗೆ ಕೋಲ ಬೊಕ್ಕ ಬೇತೆ ಬೇತೆ ಬಳಸು ನಮ್ಮ ತಾವೊಂದುಂಡು ಅಂಚಾದ ದೈವ ದೇವರಿಗೆ ಪಾಡು ನಂಚಿನ ಪದ್ದೈ ಬಂಗಾರದ ಪುದರ್ ಏರು ಜಾಸ್ತಿ ಪನ್ಪೇರು ತುಳುಟು ಪನ್ನೋಡು ದೈವ ದೇವರಿಗೆ ಪಾಡು ನಂಚಿನ ಪದ್ದೈ ಬಂಗಾರು ಅವನ ಐಕ್ ಎಂಚಿನ ಪನ್ಪೇರು ತುಳುಟು ಮ್ಯಾಕ್ಸಿಮಮ್ ಏರು ಪನ್ಪೇರು ಅಕ್ಲೆಗೆ ಪ್ರೈಸ್ ಬಲೆ ಅಕ್ಲೆಗೆ ಕಟ್ಟುನ ಯಾನು ಪನ್ರಾಪು ಜವನು ಪದ್ದೈ ಬಂಗಾರಂದು ಪಂಡೆ ವಾವಾ ಟೈಪುಡು ಉಂಡು ಅವನು ಏರು ಮ್ಯಾಕ್ಸಿಮಮ್ ಜಾಸ್ತಿ ನಂಬರ್ಡು ಪನ್ಪೇರು ಅಕ್ಲು ದುಂಬು ಬಲೆ ಒಂಜಿ ರೆಡ್ ಬಂಡಲ ನಿಕಲು ಲಕ್ಕಿ ದಾಯ್ ಬಂಡ ಬಾಕಿದಾಗ್ಲಿ ಅಲ್ಲ ಬತ್ತೇರು ಮೂಲು ಗಗ್ಗರ ಅಣಿ ಬಂಡೇರು ನಾನ ತಲೆ ತೆರಿಯ ಮಲ್ಲ ಒಕ್ಕ ತೆರಿಯ ಬಂಡೇರು ಮೂಜಿ ಬಂಡೇರು ಬಲೆ ಒಂಜಿ ಕ್ಲಾಪ್ ಕೊರ್ಲೆ ಅಕ್ಲೆಗೆ ಅಕ್ಕ ಕರ್ಸಲೆ ನಾಲ್ ಬಂಡೇರು ಆರು ನೆನಪುದಿಲೆ ತಲೆಪಟ್ಟಿ ಬಂಡೇರ ತಲೆಪಟ್ಟಿ ಬೊಕ್ಕ ಅವು ಪತ್ತೊನ್ನಕ್ಲೇನ ಒಂದು ಸೂರ್ಯ ಪಾಡ್ನ ಸೂರ್ಯ ತಲೆಪಟ್ಟಿ ಬಂಗಾರದ ಸರ ಪಾಡ್ಬೇರವು ಹಾರ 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 ಮೇರು ತಲೆಪಟ್ಟಿ ಬಂಡೇರು ತಲೆಪಟ್ಟಿ ತಲೆಮಣಿ ಕೈ ಓಲೆ ಕಿವಿ ಓಲೆ ಅಡ್ಡನ ಕಡ್ಸಲೆ ಮಣಿ ಜೀಟಿಗೆ ಸುಮಾರು ಬಂಡೇರು ನನ ಇರ್ಲ ಆ್ಯಡ್ ಮಲ್ಪರ ಉಂಡ
ಅಲ್ಲ ಅಲ್ತ ಅವಲೊರ್ತಿ ಬರೊಂದುಲ್ಲೇರು ತೂಕ ಏರೆ ಗೊತ್ತುಂಡು ಬಲ್ಲೆ ಬೇಗ ಬೇಗ ಬರೋಡು. ಮುಗ ಕಿರೀಟ ಹಲೋ ಹಲೋ ಮುಗ ಕಿರೀಟ ಎಂತದಕ್ಕೆ ನೆತ್ತಿ ಬೊಕ್ತಲೆ ಬೊಕ್ಕ ಅವು ಎಂಚಿನ ಅಡ್ಡನ ಬೊಕ್ಕ ಬೆತ್ತ ಕಿವಿಯೋಲೆ ಅವು ಅಮೂಲೊಡ್ತಿ ಬರೊಂದುಲ್ಲೇರ ತೂಕ ನನ್ನ ಏತ ಆಡ ಆಪುಂಡು ಅಕಲ್ನ ಗೊತ್ತುದೇ ಇಲ್ಲ ನಡತೊಂದಿಪ್ಪುಂಡು ಕೋಲ ಕಡ್ಸಲೆ ತಲೆವಂಕಿ ತಲೆಪಟ್ಟಿ ಗಗ್ಗರೆ ಜೀಟಿಗೆ ಕೈವಂಕಿ ಮೂಗುದ ನರ್ತಿ ಕಣ್ಣ ದೃಷ್ಟಿ ಬಳೆ ಹಾರ ನೆತ್ತಿ ಬತ್ತಲೆ ನೆತ್ತಿ ಬತ್ತಲೆ ಜೀಟಿಗೆ ಹೇಳ್ತೀನ ಜೀಟಿಗೆ ಆಯ್ತು ಅಷ್ಟೇ ಜೀಟಿಗೆ ಕೈವಂಕಿ ನೆತ್ತಿ ಬತ್ತಲೆ ಕೈವಂಕಿ ತಲೆ ಜಡೆ ಕಲ್ಲುಟ್ಟಿಗೆ ಉಂಟು ಕಲ್ಲುಟ್ಟಿಗೆ ಜಡೆ ಉಂಡಿಗೆ ಅಂಡ ಐತೆ ಏರೆಗೆ ಪ್ರೈಸ್ ಕೊರಡು ಏರು ಜಾಸ್ತಿ ಬನ್ನಿ ಬಾಲೆ ಪಂಡ್ರ ಬೇಗ ಬೇಗ ಬನ್ನಡು. ಕರ್ಸಲೆ ತಲಪಟ್ಟಿ ಕಿವಿಯೋಲೆ ಗಗ್ಗರ ಸೂಟಿಕೆ ಚೀಟಿಕೆ ಖರ್ಚಿ ಇತ್ತ ಜಾಸ್ತಿ ಪಂಡಿನಿಯರು ನಿಕಲ ಪ್ರಕಾರ ಸುಷ್ಮಾ ಅದೇ ಇತ್ತ ಬತ್ತಿನಾರು ಕರೆಕ್ಟಾ ತಪ್ಪಿತ್ತಂಡ ಏರು ನಾಲ್ ಮಾತ್ರ ಇತ್ತ ಮತ್ತೆ ಆ್ಯಡ್ ಆತೀನಿ ಆರ್ಲ ಪಂಡೇರು ಅಂತೆ ಓಕೆ ಏರು ಒಂಜಿ ಅವೇ ಆರು ಬೊಕ್ಕೊಂಜಿ ಮೇರೊಂಜಿ ರಡ್ಡ ಆಡ್ ಮಲ್ದೀರ್ ಅರ್ನಪದರ್ಗೆ ಮೇರ್ನ ಬರೀತಾರೆ ಓಕೆ ನನ್ನ ಇತ್ತ ಅಟಿಲ್ದ ಕೋಣೆಡಿ ಇಪ್ಪು ನಂಚಿನ ತುಳುಟು ಪನುಡು ಅಟಿಲ್ದ ಕೋಣೆಡಿ ಇಪ್ಪು ನಂಚಿನ ವಸ್ತುನು ಏರ್ ಪನ್ಪೇರು ಅಟಿಲ್ದ ಕೋಣೆಡು ಅವು ಉಂಡು ಅವು ಮಾತ ಅಟಿಲ್ದ ಕೋಣೆಡು ಒಂಜಿ ದಾದ ಮತ ವಸ್ತು ಉಂಡು ಏರು ಜಾಸ್ತಿ ನಂಬರ್ ಪನ್ಪೇರು ತುಳುಟು ಪನುಡು ಬೇಗ ಒಂಜಿ ಎಕ್ಸಾಂಪಲ್ ಒಂಜಿ ಉದಾಹರಣೆ ಕೊರ್ಪಯಾನ ಅಡ್ಯಾರ ಅಲ್ಲ ಬತ್ತೇರು ತಡ್ಪೆ ಕುಡುಪು ಕೈಸಟ್ಟಿ ಗುದ್ದನ ದಂಟೆ ಹಲೋ ದಂಟೆ ಆನುಂಡು ಪಲ್ನೇರು ಆನುಂಡು ಪಲ್ನೆ ದಂಟೆ ಕುಡುಪು ಜೋರು ಬೊಕ್ಕ ಕೈಸಟ್ಟಿ ಸಾಂಬಾರ್ ಪಾಂಡ ಒಂದು ಒಂಜಿ ಎಡ್ಮ ಭಾಗ ಒಂಜಿ ಆಯ್ತು ಪುದರ್ ಒಂಜಿ ಒಂದು ಅವು ಮರೈ ತುಲೆ ಬೇಗ ಬೇಗ ಅಂಡ ನನೇರು ಬರ್ಪಾರ ಅಲ್ಲೇ ಅರೆ ಕೊರ್ಲೆ ಮೈಕ್ ಅರೆ ಕೊರ್ಲೆ ಗೊತ್ತುಂಡ ಸೇರು ಪಾವು ತಟಿ ಗುಡುಪು ಅಟಿಲ್ದ ಕೋಣೆಡು ಇತ್ತಿನ ಮಾತ್ರ ಐಟ್ ಬಟ್ಟಲು ಪಿಂಗಾಣಿ ಮುಟತ್ತಿ ಅಪ್ಪಾಜಿ ಮುಟ್ಟತ್ತಿ ಅಪ್ಪುಂಡು ಮುಟತ್ತಿ ಕತ್ತಿ ಪಿಂಗಣಿ ಆಂಡೋರ ಬೇಗ ಬೇಗ ಪನ್ನೋಡು ಆಲೋಚನೆ ಮಲ್ತ ಬಂದ್ರೆ ಇಜ್ಜೆ ಟೈಮ್ ಇಜ್ಜೆ ಅಂಕ್ಲೆಗೆ ಫಾಸ್ಟ್ ಬನ್ನೆ ಗೊತ್ತಿತ್ತನ ಓಕೆ ಥ್ಯಾಂಕ್ ಯು ಲೋಟ ಪಿಂಗಣಿ ಚಮಚ ಕತ್ತೇರಿ ಕತ್ತಿ ಚೂರಿ ದುಮ್ಮದ ಕಾಲೋಡು ಚೂರಿ ತುಜಿ ಅಲ್ಪ ಬಟ್ಟಲ ತಟ್ಟೆ ಆಂಡೋರ
ಬಿಸಲೆ ಹಾ ಎಜ್ಜಿ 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 ಪಂಡು ಕೊರ್ರೆ ಎಜ್ಜಿ ಪೂರ ತೊಂದರ್ದಕ್ಲು ಪೂರ ಮುಲ್ಲುಲ್ಲೇರು ಹಾ ಕಾವಲಿ ಹಾ ಅಣ್ಣ ಓಕೆ ಬೇತೆ ಹಾ ಕರ ಬಿಸಲೆ ಅಡ್ಯಾರ ಜೋರು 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 ಪೆರದನೆ ಮುಟತ್ತಿ ಬಾವಡಿ ಕೈಸಟ್ಟಿ ಕಡೆಪಿಗಲ್ಲು ಕಾವಲಿ ಹಾ ಕೈಲು ಬೇಗ ಉಂಟು ಬಟ್ಟ ಉಂಟು ಸೇಮೈದ ಮಣ್ಣೆ ಓಕೆ ಸುಮಾರು ಪಂಡೇರು ಕುಡುಪು ಕೈಸಟಿ ತೊಂದೂರ್ದ ಕರ ಬಿಸಾಲೆ ಕುಡುಪ ಪೆರೆದನೆ ಮುತ್ತಗತ್ತಿ ಕತ್ತಿ ಬಿಸತಿ ಬಿಸಾಲೆ ಕರ ಚಮಚ ತಟ್ಟುಗ ದೋಸೆದ ಕಾವಲಿ ಅಪ್ಪದ ಕಾವಲಿ ದೋಸೆದ ಕಾವಲಿ ನೀರು ದೋಸೆದ ಕಾವಲಿ ಅಭಿಷೇಕ್ ಕಪ್ಪ ರೊಟ್ಟಿದ ಕಾವಲಿ ಅಭಿಷೇಕ್ ಅರಿ ಅರಿ ಜೀರ್ದೇರಿ ಸಂಬರ ಮುಂಚಿ ಕೊತ್ತಂಬರಿ ಸಾಸಿವೆ ನೀರುಳ್ಳಿ ಬೆಳ್ಳುಳ್ಳಿ ಎಂಕ್ಲೆಗ್ ತರಕಾರಿ ದೈಜಿ ತರಕಾರಿ ಅತ್ತು ತರಕಾರಿ ಬುಡ್ದು ಬಾಕಿ ಎಂಕ್ಲು ಉಪಯೋಗ ಮಲ್ಪುನ ಬಾಕಿ ವಸ್ತುಲು ಎಡ್ಡೆ ಮುಂಚಿ ಆ ಎಡ್ಡೆ ಮುಂಚಿ ಮತ್ತೆ ಅವು ತರಕಾರಿ ಡೇ ಬರ್ಪುಂಡು ಅವು ಅಂಚ ಮಸ್ತ್ ಉಂಡು ಕೊತ್ತಂಬರಿ ಜೀರಿಗೆ ಅಂಚ ಅವು ಬಿಡ್ದು ಓಕೆ ಅಂಡೆ ಥ್ಯಾಂಕ್ ಯು ನನ್ನ ಎರ್ಲುಲ್ಲೇರ ಎರ್ಲ ಇಜ್ಜಿನ ಮೂಲ ಉಲ್ಲೇರು ಓಯ್ನೆ ಅವು ಪನ್ನಡತ್ತ ಬಿಸಲೆ ಕರ ಬಲ್ಲೆ ಬೇಗ ಉಂತವರ ಇಜ್ಜೆ ಫಾಸ್ಟ್ ಆಗ್ಬೇಕು ಸಂಬರಮರಾಯಿ ಓಡಮರಾಯಿ ತಟಿಗೊಡುಪು ಕರ ಬಿಸಾಲೆ ತೊಂದರ್ದ ಕರ ಕೊಡಪನ ಡ್ರಮ್ಮು ನೀರ್ದ ಡ್ರೀಮ್ದ ಡ್ರಮ್ ಡ್ರಮ್ ಇಂಗ್ಲಿಷ್ ಅಡಿಗೆ ಬೋರ್ಡ್ ಪಾವು ಅರಿ ಗ್ಯಾಸದ ಸ್ಟವ್ ಗ್ಯಾಸ್ ಬೇಗ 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 ಫಾಸ್ಟ್ ಅರಿದಿಂಜವರ ಡ್ರಮ್ಮು ನೀರ್ದಿಂಜವರ ಡ್ರಮ್ಮು ಬೋರ್ಡು ಮಸ್ತ್ ಡ್ರಮ್ ಲ್ಯಾಂಡ್ ನನ್ನ ಈಜಿ ಓಕೆ ಥ್ಯಾಂಕ್ ಯು ಬೇಗ ಫಾಸ್ಟ್ ಹೇಳ್ಬೇಕು ಸ್ಟಾಪ್ ಮಾಡ್ಲಿಕ್ಕಿಲ್ಲ ಏರಣ್ಣಲ್ಲ ಬೊಕ್ಕ ಅವು ಒಂದು ಇಜ್ಜಿಡ ಇಜ್ಜಿ ಅವು ಇಜ್ಜಿ ದಟ್ ಕನ್ಸಿಡರ್ ಇಜ್ಜಿ ಹಾ ಸ್ಟಾರ್ಟ್ ಕಾವಲಿ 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 ಮೂಜಿ ಸರಿ ಬರ್ರ ಇಜ್ಜಿ ಹಾ ಹೊರಾನೆ ಹಾ ಕಾವಲಿ ಮೂಜಿ ಯಾವಣ್ಣ ಕಾವಲಿ ಸುಮಾರು ಸರ್ತಿ ಅಂಡ್ ಓಕೆ ನನ್ನ ಯಾವು ಓಕೆ ಈಗ ಒಂದು ಕ್ವಶನ್ ಯಾರಿಗಾದ್ರೂ ಗೊತ್ತುಂಟಾ ಎರೆಗಂಡಲ ತುಳು ತುಳು ಸಿನಿಮಾ ಸುರೂತ ತುಳು ಸಿನಿಮಾದ ಪುದಾರಿ ಎರೆಗ್ಲ ಗೊತ್ತುಂಡ ಕೈದೆರ್ಪಲೆ ಫಸ್ಟ್ ಅಲ್ತರ್ದೆ ಎಕ್ಕ ಸಕಾತ್ ಹಾ ಬೇಗ ಬೇಗ ಬಂಗಾರದ ಕುರಲ್ ಹತ್ತು ಬಂಗಾರ ಬಟ್ಲೇರ್ ಹತ್ತು ಬಂಗಾರ ಮನುಷ್ಯ ಕೋಟಿ ಚೆನ್ನೈ ಹತ್ತು ದಾರದ ಬುಡದಿ ಹತ್ತು ಓಕೆ ದ ಪ್ರೈಸ್ ಗೋಸ್ ಮೇರೆ ಬೋಪುಂಡು ಪಡಿವಾಳ್ರಿಗೆ ಎನ್ನ ತಂಗಡಿ ಓಕೆ ಫಸ್ಟ್ ತುಳು ಫಿಲ್ಮ್ ಎನ್ನ ತಂಗಡಿ ಓಕೆ ನನ್ನ ಬೇತ ಗೇಮ್ಸ್ ಉಂಡು ಅಂಡ ಯಾನೊಂಜಿ ನಿಕುಲು ಮಾತೆರ್ಲ ಕುಲೊಂದುಲ್ಲೇರು ಎಂಕ್ ರಡ್ಡು ಮೈಕ್ ಬುಡ್ಚಿ ಪೂರ ಕುಲೊಂದುಲ್ಲಾರತ ಅಂಚ ಒಂಜಿ ಫಾಸ್ಟ್ ಯಾನೊಂಜಿ ಪ್ರಶ್ನೆಗೆ ಏನೊಂದು ಬೋಪೆ ನಿಕುಲು ತಟ್ ಅಂದ ಆನ್ಸರ್ ಮಲ್ಪೊಡು ಉತ್ತರ ಕೊರಡು ಬೊಕ್ಕ ಒರ ಫಸ್ಟ್ ಎಂಕಿ ಏರ್ನ ಕೇನುಂಡು ಕೆಬಿಕ್ ಅಗಲಿನ ಮಾತ್ರ ಕನ್ಸಿಡರ್ ಮಲ್ಪುನು ದಯಪಂಡ ಉಂತರ ಇಜ್ಜವು ಟೈಮ್ ಇಜ್ಜಿ ಆ ಕಂಡ ದಪ್ಪನಾಗ ನೆತ್ತ ಮಾತ ಉತ್ತರಲ್ಲ ಬಾ ಶಬ್ದರ್ದು ಬರಡು ಬಾ ಬಿ ಬೋ ಓಕೆ ಪೂರಾ ಉತ್ತರಲ್ಲ ಬಾ ಬಿ ಬೋ ಅಂಚ ಬಾದ್ ಬಿ ಎ
ಓಕೆ ಕಂಡ ತಪ್ಪುನಾಗ ಎರ್ಲೆಗ ಉಪಯೋಗ ಮಲ್ಪುನ ಬಡು ಅವಳು ಅಭಿಷೇಕ್ ಬೋಲೆ ಬಾಕ್ಸೆ ಪತನ್ ಬೋಲೆ ಓಕೆ ಬಡ అనಗ ಫುಲ್ ಅದು ಉನ್ಪಿನಿ ಬಂಜಾರ ಏರ್ ಫಸ್ಟ್ ಬನ್ನಿ ತೂಲೆ ಅಭಿಷೇಕ್ ತೋಡಿ ಏರ್ ಫಸ್ಟ್ ಬಂಡೇರಂದ ಹಾ ಆ ಪೊಂಜವನಕ್ಲಿಗೆ ಭಾರಿ ಇಷ್ಟದ ಒಂದು ಮೂಲ ಮೂಲ ಒಂಜಿ ಬಂಗಾರಂದ ಅವಳು ಬಂಡ ಆಣ ಹಾ ಓಕೆ ಆಟಿ ಅಮಾಸೆದ ಟೈಮ್ಡು ಬರ್ಪಿಂಡು ಜೋರು ಬರ್ಸ ಅಲ್ಲ ಆರೇ ಕೊರ್ಲೆ ಒಂಜಿ ಮೆರೆಗ್ ಮೆರೆಗ್ ಪಾಪ ಆರ ಎಕ್ಕಡ ದಿಂಚಿ ವಿಡಿಯೋ ಮಲ್ ತಂದಿಲ್ಲೇರು ಆರು ಮೇರೆ ಮೇರು ಪೊಂಜವ ನಕ್ಲು ಒಂಚೂರು ಲಕ್ಕೋಡು ಅವೇ ಏರ್ಲ ಪನ್ಪು ನಕ್ಲು ಓಕೆ ಬಚ್ಚಿರೆ ತಿನ್ನಾಗ ಎಂಕಲು ಉಪಯೋಗ ಮಲ್ಪುನ ಬಜ್ಜೈ ಓಕೆ ಅವಲ್ಲ ಬತ್ತಂಡು ಬಜ್ಜೈಲು ಒಂಚೂರು ದುಂಪಲೆ ಶಾಲೆಗೆ ಪೋನಾಗ ಬತ್ತೊಂದು ಬೋಪಿನಿ ಏರು ಏರು ಓಕೆ ಓಕೆ ನಾನೊಂಜಿ ಯಾನ ಯಾನ ಎನ್ನ ಎಣ್ಣಿನೇ ಆನ್ಸರ್ ಬತ್ತಿನಲ್ಲ ನೇ ಬುತ್ತಿಲ್ಲ ಬಂಡೇರು ಮೂಲು ಬೂಕುಲ್ಲ ಬಂಡೇರು ಎಂಕ ಬೂಕು ಬೋಡಿ ಇತ್ತಂಡು ಬೂಕುಂದು ಬನ್ಪಿನತೆ ತುಳುಟು ಪುಸ್ತಕಾಗ ಅವಲಂಜ ಆಣ ಬೊಕ್ಕ ಮೂಲೆಯರು ಬುತ್ತಿ ಬಣ್ಣಿ ಸುರುಕು ಮೋಲು ಸುಶೀಲ ಮೋಲು ಅಭೀಶ್ ಅವಳು ಅರೆ ಕೊರ್ಲೆ ಓಕೆ ನಾಯಿಲೆಡ್ ಒಂಜಿ ವಿಧ ಬೊಗ್ಗೆ ಬೊಗ್ಗೆ ಓಕೆ ಕೇಸರಿ ಬಣ್ಣದ ಒಂಜಿ ಪೂ ಕೇಸರಿ ಬಣ್ಣದ ಒಂಜಿ ಪೂ ಬಯ್ಯಮಲ್ಲಿಗೆ ಬಾರ್ದು ಬರಡು ಎಂಕ ಪುದರ್ ಬಾರ್ದು ಬರಡು ಬಯ್ಯಮಲ್ಲಿಗೆ ಬಯ್ಯಮಲ್ಲಿಗೆ ಬಾ ಬಾ ಕೇಸರಿ ಬಣ್ಣತೆ ಸರಿ ಆತಾ ಸರಿ ಸರಿ ಅವು ಯಾನು ರಿಸರ್ಚ್ ಮಾಡಿದೆ ಓಕೆ ಪೋಡಿ ಮಲ್ಪರ ಉಪಯೋಗ ಮಲ್ಪನ ಒಂಜಿ ತರಕಾರಿ ಓಕೆ ಮೋಲು ಬಟಾಟೆಲ್ಲ ಬತ್ತಂಡು ಬದನೆಲ್ಲ ಬತ್ತಂಡು ರಡ್ಡೆಲ್ಲ ಆಪುಂಡು ಒರಿಯಾಗೆ ಜಾಸ್ತಿ ಚಾಕ್ಲೇಟ್ ತಿಕ್ಕಂಡ ಕೊರೊಡ್ಚಿ ಬಾಕಿದಾಗ್ಲೇ ಕೊರ್ಲೆ ಓಕೆ ಯಾನ್ ಕೇಂಡೆವರ ಮಲ್ಲತ್ ಮದ್ಮಾನಗ ಮಸ್ತ್ ಪಾಡ್ಬೇರೆ ನೆನ್ನು ಅರೆ ಕೊರ್ಲೆ ಬಂಗಾರ ಓಕೆ ಹಳ್ಳಿಡಿತ್ತನ ಜನಕ್ಲೆಗೆ ಉನ್ನೇನ್ ತಿನ್ಪಿನ ಭಾರಿ ಅಭ್ಯಾಸ ಬಚ್ಚಿರೆ ಮೂಲು ಬಚ್ಚಿರೆ ಏರ್ ಪನ್ನಿಕೆಲ್ನೆ ಓಕೆ ಅವಾಂಡ್ ಇತ್ತನಿಕ್ಲೆಗೆ ಒಂಜಿ ಎಂಕೊಂಜಿ ಏರ ಮತ್ತ ಉತ್ತರ ಪನ್ಪರ್ ಅಕಲು ಇಡೇ ಬತ್ತದ ಪನೋಡು ಫಾಸ್ಟ್ ಪನೋಡು ಎನ್ನ ಕ್ವಶನ್ ಇಪ್ಪುನು ಮರಿಯಾಲಡ ಆಟಿ ಸಮಯಡು ಎಂಕಲು ತಿಂಡಿ ಮಲ್ಪುವ ಇಲ್ಲಡು ಸಾರ್ನೆ ದಡ್ಡೆ ಪತ್ರೊಡೆ ಅಂಚಿನ ಅವೇನು ಎಂಚ ಮಲ್ಪುನು ಪಂಡದ ಪನ್ನೋಡು ಸ್ಟೆಪ್ ವೈಸ್ ಒಂಜಾಯ್ ಬೊಕ್ಕ ಒಂಜಿ ಆಂಡ ಪನ್ನಗ ಅವು ಪಾಡಿ ಬೊಕ್ಕ ಐತ ಮೇಲಗ ಅವೇನ ಕಡೆದಾಯಿ ಬೊಕ್ಕ ಒಂದೇನ ಒಗರಣೆ ದೀದಾಯಿ ಬೊಕ್ಕ ಪನ್ರೈಜಿ ಪಟ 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 ಪನ್ನೋಡು ಏರ್ಲ ಆಮೇಲೆ ಬೊಕ್ಕ ಐಡ್ದು ಬೊಕ್ಕ ಅವು ಪಾಡಿ ಬೊಕ್ಕ ಅವು ಬರ್ರವಲ್ಲಿ ತುಕ ಏರ್ ಪೊಂಜೋ ನಕ್ಲು ಬರ್ಪೇರು ಫಾಸ್ಟ್ ಬರಡು ಅಥವಾ ಅಂಜೋ ನಕ್ಲಲ್ಲ ಅವು ಕೆಲವರು ಗುಡ್ಡು ಕುಕ್ಕುಲ್ಲೇರು ಅಟಿಲ್ ಅಟಿಲ್ ಮಲ್ಪ ನಕ್ಲು ಎಡ್ಡೆ ಇಡೇಗೆ ಬರಡು ಬೇಗ ಬಲ್ಲೆ ಬೇಗ ನಿಕ್ಲಿಗೆ ಜಾಸ್ತಿ ಗೇಮ್ಸ್ ಅವಲ್ಪೋದು ಉಂಡು ಬೋರ್ಡು ನಂಡ ಬೇಗ ಬಲ್ಲೆ ಇಜ್ಜಿಡಿಜ್ಜಿ ಬೇಗ ಅಲ್ಲ ಒರಿ ಬತ್ತೇರು ಪೊಂಜೋ ನಕ್ಲು ಬರ್ಪುಜಾರ ಹಲೋ ಹಲೋ ಕೆಬಿ ಕೊರ್ಲೆ ಹಲೋ ಪತ್ರೋಟ ಹಿಂಗೆ ಮಾಡ್ಬೇಕು ಗೊತ್ತುಂಟು ನಿಮಗೆ ಬೇಗ ಗೊತ್ತಿಜ್ಜಾಕ್ಲಿಗೆ ಈರ್ ಪಂಡು ಬರಡು ಜಾಸ್ತಿ ಇಜ್ಜಿ ಒಂಜಿ ಎರಡೇ ಪಾತ್ರೆ ಈ ಊರ್ದ ಚೇ ಹೊತ್ತು ಮರತ ಚೇ ಮಲ್ಪಡು ಮರತೆ ಮಲ್ಪಡು ಐಕ್ ಪಲ್ಲೆ ಈರ್ ಸ್ಟೆಪ್ ಮರತೆ ಉಂಡು ಅರಿಕಾಡು ಐದು ನಿಂಚು ಪಾಡ್ದು ಬೊಕ್ಕ ಮರತ ಬೊಕ್ಕ ಅಂಡ್ ಬೊಕ್ಕ ಬೊಕ್ಕ ಅಂಡ್ ಇಜ್ಜಿ ಬೊಕ್ಕ ಪಂಡ್ರೆ ಇಜ್ಜಿ ಬಲೆ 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 ಬೇಗ ಅಣ್ಣ ಥ್ಯಾಂಕ್ಸ್ ಗೊತ್ತಣ್ಣಂಕ್ ಬೊಕ್ಕ ಪಂಡ್ರೆ ಇಜ್ಜಿ ಆಮೇಲೆ ಪಂಡ್ರೆ ಇಜ್ಜಿ ಪತ್ರೋಡೆ ಅರಿ ತೇವು ನುಂಗೆಲ್ ಮುಂಚಿ ಕೊತ್ತಂಬರಿ ದಾಸಮಿ ಪಾಟ್ರಿ ಜೈಕ್ ಗೀರ್ದರಿ ಬೊಕ್ಕ ಒಗ್ಗರಣೆ
ಬೊಕ್ಕ ಒಗ್ಗರಣೆ. ಥ್ಯಾಂಕ್ ಯು. ಬಲೆ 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 ಬೇಗ ಬಲೆ. ಅಂಜೋ ನಕ್ಲು ಬತ್ತೇರು, ಪೊಂಜೋ ನಕ್ಲು ಮನಿ ಪಂದೆ ಕುಲ್ಲೊಂದೇರು ಅಕ್ಲೆ ಗೊತ್ತಿಜ್ಜಿ. ಅರಿ ಕಡೆದು ತೇವು ತೊಜಂಕ್ ಜೀರ್ದರಿ ಪಂಡ ಪತ್ರೊಡ್ಡೆ ಇಜ್ಜಿ ಆತ ಪಕ್ಕ ಪತ್ರೊಡೆ ಅಪ್ಪುಜಿ. ಅರೆಪ್ ಅರೆಪು ಆತ ಪಕ್ಕ ಪತ್ರೊಡೆ ಅಪ್ಪುಜಿ ಪಲ್ಲೆ ಬೊಕ್ಕ ಬಂತು ಜಾನ್ ಅತ್ತ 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 ಆತ ಪಕ್ಕ ಅಪ್ಪುಜಿ ಫುಲ್ ಸ್ಟೆಪ್. ಅರಿ ಕಡೆದು ತೇವು ತೊಜಂಕ್ ಮೂರ್ದು ಜೀರಿಗೆ ಪಾಡ್ದು ಇರೆಟ್ ಮಾಡ್ತದೆ ತೊಂದರೆ ಹೊಡ್ದಿವಾರ. ಓಕೆ ಆ ರಾತ್ ಪಂಡೇರೆ ಎಂಕ್ಲು ಹೋಲ್ಡ್ ದೀಪ ನನ್ನ ಎರಡಲ್ಲ ಒಂಚೂರಿ ಎಡ್ಡೆಡ್ ಪೊರ್ಲು ಮಲ್ತದ ಪಂಡರಡ ಮಾತ್ರ ಇಜ್ಜಿಡಿಜ್ಜಿ ಏರುಲ್ಲೇರೆ ಬೇಗ ಪತ್ರಡ ತಿಕ್ಕು ಚಿಚ್ಚಿಡ ಅರಿ ನೀರಿಡು ಮೈಕ್ ಮಿತ್ ಉರ್ದ ಅರಿ ನೀರಿಡು ಪಾಡ್ದು ಐಕಿರಡ್ಡು ಉರ್ದ ಬೇಳೆ ಪಾಡ್ದು ನಾನೇ ಒಂಜಿ ಅರ್ಧ ಗಂಟೆ 1 ಗಂಟೆ ನಾನೆಪ್ಪದು ಕಡೆದು ಪತ್ರೊಡೆದೇರೆ ಕೊಣತಿದ್ದು ಐನ್ ಪೊರ್ಲುಡು ಒಚ್ಚಿದು ಐಕ್ ಈ ಕಡೆತ್ತಿನ ಐಕ್ ಸಾಮಾನು ಪಾಡೋಡು ಉಪ್ಪು ಮುಂಚಿ ಉರ್ದು ಒಂದು ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡ್ದು ಲಾಯ್ಕ್ ಮಲ್ತದು ಕಡೆತದು ಐಕ್ ಇರೇನು ಕಂಕಂದಿದ್ದು ಲಾಯ್ಕಡು ಪತ್ತಾವಡು ಪತ್ತಾದು ಸುರುಳಿ ಮಲ್ತದು ಪೊರ್ಲುಡು ಸುಂದುದು ಮೇಲ್ಗೆ ದೀದು ಸುಂದುದು ಐನು ಪತ್ರೊಡೆ ಬೇಯರ್ದಿ ಓಡು ತೊಂದರದ ಕರೆಕ್ಟ್ ಆತನಾಗ ಪತ್ರೊಡೆ ಬೇಯ್ಪುಂಡು. ಪತ್ರೊಡೆ ಆಂಡ್ ನನ್ನ 1 ಗಂಟೆಗೆ ಎಂಕ್ಲು ಒಂಜಾರೆಕ್ಕ ಕೊರ್ಪ ಯಾರೆಗ ಪ್ರೈಸ್ ಕೊರಡು ಅರೆಗ ನಳಿನಿ ಅವು ಕೊಡ್ಚಿ ಅಟ್ಲೀಸ್ಟ್ ಅವು 3 ಕೊಡ್ತು ಜೇರು ಅಂಡ ಬೇಯರ್ದಿತ್ತೆ ರಾತೆ ಇಪ್ಪಾಡು ಮಲ್ಲತ್ ಇಪ್ಪಾಡು ಆತ ನನ್ನ ಏರ್ಲ ಉಲ್ಲೆ ಮಧ್ಯಾಹ್ನದ ಒಣಸಿಗೆ ದೀಪಿನಾಗೆ ಅವು ಮಲ್ಲತ್ ದೀಕ. ಓಕೆ ಇತ್ತ ನೆಕ್ಸ್ಟ್ ಪೋಯ ಅವು ಇತ್ತ ಎಂಕಲು ಒಂದು ತೂಯ ಇತ್ತ ಬೆನ್ನಿದ ಕೊಟ್ಟಿಯಾಗ ಪೋಯ್ನಮ್ಮ. ಬೆನ್ನಿದ ಕೊಟ್ಟಿಯಾಗ ಪೋನಂಗ ಎಂಚಿನ ಮನ್ಪೇರ ನಮ್ಮನೆ ಇಲ್ಲದ ಕೊಟ್ಟಿ ಇಪ್ಪುಣ್ಣತೆ ಅಥವಾ ಕಿದೆ ಇಪ್ಪುಣ್ಣು ನೆಟ್ಟು ಮತ್ತ ತಿಕ್ಕು ನಂಚಿನ ವಸ್ತುಲು ಒಂಜಿ ಆಜಿ ಏಳಣ್ಣಲ್ಲ ಪನೋಡು ಏರ್ಲ ಬತ್ತದ ಮನ್ಪಾರ ಅರೆ ಒರ್ತಿ ಬರೋಂದುಲ್ಲೇರು ಬೇತಕ್ಲು ಬೇತೆ 1 ನಿಮಿಷ ಅರೆಗೊಂಜಿ ಚಾನ್ಸ್ ಕೊರ್ಕ ಆರು ಬತ್ತಿಜೇರು. ನುಗ ನಾಯರ್ ಕೊಟ್ರೆ ಪಿಕ್ಕಾಸ್ ನುಗೆ ನಾಯರ್ ಕೊಟ್ರೆ ಪಿಕ್ಕಾಸ್ ಸಬ್ಬಲ್ ಬಲ್ ಬೇಗ ಬಲ್ ಉಂತಂಡ ಇಜ್ಜಿ ಉಂತಂಡ ಎಂಕ್ಲು ಬೇತಕ್ಲೆ ಕೊರ್ಪ ಅವಳು ಪಂಡ ಕೊರ್ರ ಇಜ್ಜಿ ಏರ್ಲ ಇಜ್ಜಿ ಒಂದುದಲ್ಲ ಎಂಕಲ್ನ ಇಂಡಿಯಾ ಲೆವೆಲ್ದ ಕಾಂಪಿಟೇಷನ್ ಅತ್ತು ಅರೆ ಪನ್ ಬೇಗ ಫಾಸ್ಟ್. ನೊಗ ನಾಯರ್ ಕೊಟ್ಟು ಪಿಕ್ಕಾಸ್ ಮಡು ಕನಕ್ ತೆಪ್ಪದ ರಾಶಿ ತಾರಾಯಿ ಅವೆಂಚಿನ ಹಿಡಿದು ತುಂಬುದ ಎಂಚಿನ ರಾಶಿ ತೆಪ್ಪದ ರಾಶಿ ತಾರಾಯಿ ಬಜ್ಜೈದ ಗೋಣಿ ಒಂದು ಎಂಕ್ಲೆಗ್ ಬೆನ್ನಿದ ಕೊಟ್ಯ ಬನ್ನಾಗ ಬೆನ್ನಿ ಬೆನ್ನಾರ ಬೋಡಾಯ್ನ ಅವು ತಾರಾಯಿ ಮತ್ತ ಬೆನ್ನಿ ಬೆನ್ನಾರ ಬೊಡ್ಚತೆ ನೊಗ ನಾಯರ್ ಬೆನ್ನಿದ ಕೊಟ್ಯ ಕಿದೆಟ್ ಸಬ್ಬಲ್ ಪಿಕ್ಕಾಸ್ ಕೊಟ್ಟು ಸಬ್ಬಲ್ ಪಿಕ್ಕಾಸ್ ಬೋಡೆ ಬೋಡು ನಿಕ್ಕೆ ಗೊತ್ತಿಜ್ಜಿ ಆಕೆ ಗೊತ್ತುಂಡು ತಾರಾಯಿ ಬಜ್ಜಾಯಿ ಮತ್ತ ಇಜ್ಜಿ ಇಂದು ಅಂಡ ಕೊಟ್ಟು ಪಿಕ್ಕಾಸ್ ಬಟ್ಟಿ ಸಬ್ಬಲ್ ಬಲ್ ನಾಯರ್ ಅಂಡ ಮಗ ನನ್ನ ಇಜ್ಜ ಅಲ್ಲ ಬತ್ತೇರು ಮೂಲು ಕೊಟ್ಟು ಪಿಕ್ಕಾಸ್ ಸುಲೇಂಗಿ ಬಜ್ಜಿ ಒಂದು ತಾರಾಯಿ ಸುಲ್ಪಿನ ಬಲ್ ನಾಯರ್ ಪಲಾಯಿ ಅಲೆ ಗೊಂಜಿ ಕೊಡ್ಲೆ ಪಂಡೋಲು ಇಂಚಿನ ಕೊಟ್ಟಿಯ ಮುಟ್ಟಕತ್ತಿ ಗುಜ್ಜೆ ಮೂರ್ನ ಮುಟ್ಟಕತ್ತಿ ಅವು ಉಪ್ಪುಂಡು ಕೊಟ್ಟ್ಯಾಡು ಬಲ್ ಕನಕದ ಕೊಟ್ಟಿಟ್ಟು ಕನಕ ಇಪ್ಪುಂಡದೆ ದಾಲ ಕೇಂದ್ರ ಇಜ್ಜಿ ನಿಕಲ ಆನ್ಸರ್ನ ಪಟ ಪಟ ಪನೊಂದು ಬೋಪಿನಿ
ಅವೇ ಕೊಟ್ಟು ಪಿಕ್ಕಸ್ ನಾಯರ್ ಅಂಡೆ ಅರೆ ಕೊಂಚ ಚಾಕ್ಲೇಟ್ ಕೊಡ್ದು ಕಡಪ್ಲೆ ನಾಯರ್ ಕೊಟ್ಟು ಪಿಕ್ಕಸ್ ಕಪ್ಪಲ್ ಮರಾಯಿ ಬಲ್ಲು ಬಟ್ಟಿ ಕನ್ನಡ ಬಟ್ಟಿ ಬಾಲ್ದಿ ಬಾಲ್ದಿ ಕಂಜಿ ಕೊರ್ರ ಕಪ್ಪಲ್ ಒಕ್ಕ ಬೇಗ ಬೇಗ ಪಲ್ಲೆ ಅಂಡೆ ಏತಂಡ ಅರೆಗೆ ಬೋಡೆ ಚಾಕ್ಲೇಟ್ ಕೊರಡ ಕೊರ್ಲೆ ಪಣ್ಣ ಅಂಡ್ ಅಂಡ್ ಮರತ್ತಂಡಿಗೆ ಅರೆಗೆ ತೊಂದರೆ ಎಸಿಗು ನಮ್ಮ ತಯಾರಾವೊಂದುಲ್ಲ ಬಂದುಲೆ ಪ್ರತಿ ವರ್ಷ ಮೂಡುಬಿದಿರೆದ ತುಳು ಎಸಿಗು ನಮ್ಮ ತಯಾರಾವೊಂದುಲ್ಲ ಬಂದುಲೆ ಪ್ರತಿ ವರ್ಷ ಮೂಡುಬಿದಿರೆದ ತುಳುಕೂಟ ಆಟಿಡೊಂಜಿ ಕೂಟನೋ ಅತ್ಯಂತ ಬಿರ್ದಡ್ ನಡತೊಂದು ಬರ್ಪಣವು ನಿಕ್ಲೆಗೆ ಪೂರ ತೆರಿ ಎಸಿಗು ನಮ್ಮ ತಯಾರಾವೊಂದುಲ್ಲ ಬಂದುಲೆ ಪ್ರತಿ ವರ್ಷ ಮೂಡುಬಿದಿರೆದ ತುಳುಕೂಟ ಬಾಕಿ ವಸ್ತುಲು ಎಡ್ಡೆ ಮುಂಚಿ ಆ ಎಡ್ಡೆ ಮುಂಚಿ ಮತ್ತೆ ಅವು ತರಕಾರಿ ಡೆ ಬರ್ಪುಂಡು ಅವು ಅಂಚ ಮಸ್ತ್ ಉಂಡು ಕೊತ್ತಂಬರಿ ಜೀರಿಗೆ ಅಂಚ ಅವು ಬಿಡ್ದು ಓಕೆ ಅಂಡೆ ಥ್ಯಾಂಕ್ ಯು ನನ್ನ ಉಲ್ಲೇರ ಇಜ್ಜಿನ ಮೂಲ ಉಲ್ಲೇರು ಓಯ್ನೆ ಅವು ಪನ್ನಡತ್ತ ಬಿಸಲೆ ಕರ ಪಲ್ಲೆ ಬೇಗ ಉಂತವರ ಇಜ್ಜೆ ಫಾಸ್ಟ್ ಆಗ್ಬೇಕು ಸಂಬರ ಮರಾಯಿ ಓಡ ಮರಾಯಿ ತಟಿಗೊಡುಪು ಕರ ಬಿಸಾಲೆ ತೊಂದರ್ದ ಕರ ಕೊಡಪನ ಡ್ರಮ್ಮು ನೀರ್ದ ಡ್ರೀಮ್ದ ಡ್ರಮ್ ಇಂಗ್ಲಿಷ್ ಅಡಿಗೆ ಬೋರ್ಡ್ ಪಾವು ಅರಿ ಗ್ಯಾಸದ ಸ್ಟವ್ ಗ್ಯಾಸ್ ಬೇಗ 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 ಫಾಸ್ಟ್ ಅರಿದಿಂಜವರ ಡ್ರಮ್ಮು ನೀರ್ದಿಂಜವರ ಡ್ರಮ್ಮು ಬೋರ್ಡು ಮಸ್ತ್ ಡ್ರಮ್ ಲ್ಯಾಂಡ್ ನನ್ನ ಈಜಿ ಓಕೆ ಥ್ಯಾಂಕ್ ಯು ಬೇಗ ಫಾಸ್ಟ್ ಹೇಳ್ಬೇಕು ಸ್ಟಾಪ್ ಮಾಡ್ಲಿಕ್ಕಿಲ್ಲ ಏರಣ್ಣಲ್ಲ ಬೊಕ್ಕ ಅವು ಒಂದು ಇಜ್ಜಿಡ ಇಜ್ಜಿ ಅವು ಇಜ್ಜಿ ದಟ್ ಕನ್ಸಿಡರ್ ಇಜ್ಜಿ ಸ್ಟಾರ್ಟ್ ಕಾವಲಿ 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 ಮೂಜಿ ಸರಿ ಬರ್ರ ಇಜ್ಜಿ ಹೊರಾನೆ ಕಾವಲಿ ಮೂಜಿ ಯಾವಣ್ಣ ಕಾವಲಿ ಸುಮಾರು ಸರ್ತಿ ಅಂಡ್ ಓಕೆ ನನ್ನ ಯಾವು ಓಕೆ ಈಗ ಒಂದು ಕ್ವಶನ್ ಯಾರಿಗಾದ್ರೂ ಗೊತ್ತುಂಟಾ ಎರೆಗಂಡಲ ತುಳು ತುಳು ಸಿನಿಮಾ ಸುರೂತ ತುಳು ಸಿನಿಮಾದ ಪುದಾರಿ ಎರೆಗ್ಲ ಗೊತ್ತುಂಡ ಕೈದೆರ್ಪಲೆ ಫಸ್ಟ್ ಅಲ್ತರ್ದೆ ಎಕ್ಕ ಸಕಾತ್ ಬೇಗ ಬೇಗ ಬಂಗಾರದ ಕುರಲ್ ಹತ್ತು ಬಂಗಾರ ಬಟ್ಲೇರ್ ಹತ್ತು ಬಂಗಾರ ಮನುಷ್ಯ ಕೋಟಿ ಚೆನ್ನೈ ಹತ್ತು ದಾರದ ಬುಡದಿ ಹತ್ತು ಓಕೆ ದ ಪ್ರೈಸ್ ಗೋಸ್ ಮೇರೆ ಬೋಪುಂಡು ಪಡಿವಾಳ್ರಿಗೆ ಎನ್ನ ತಂಗಡಿ ಓಕೆ ಫಸ್ಟ್ ತುಳು ಫಿಲ್ಮ್ ಎನ್ನ ತಂಗಡಿ ಓಕೆ ನನ್ನ ಬೇತ ಗೇಮ್ಸ್ ಉಂಡು ಅಂಡ ಯಾನೊಂಜಿ ನಿಕುಲು ಮಾತೆರ್ಲ ಕುಲೊಂದುಲ್ಲೇರು ಎಂಕ್ ರಡ್ಡು ಮೈಕ್ ಬುಡ್ಚಿ ಒಂಜಿ ಪೂರ ಕುಲೊಂದುಲ್ಲಾರತ ಅಂಚ ಒಂಜಿ ಫಾಸ್ಟ್ ಯಾನೊಂಜಿ ಪ್ರಶ್ನೆಗೆ ಏನೊಂದು ಬೋಪೆ ನಿಕುಲು ತಟ್ ಅಂದ ಆನ್ಸರ್ ಮಲ್ಪೊಡು ಉತ್ತರ ಕೊರಡು ಬೊಕ್ಕ ಒರ ಫಸ್ಟ್ ಎಂಕಿ ಏರ್ನ ಕೇನುಂಡು ಕೆಬಿಕ್ ಅಕಲಿನ ಮಾತ್ರ ಕನ್ಸಿಡರ್ ಮಲ್ಪುನು ದಯಪಂಡ ಉಂತರ ಇಜ್ಜವು ಟೈಮ್ ಇಜ್ಜಿ ಆ ಕಂಡ ದಪ್ಪನಾಗ ನೆತ್ತ ಮಾತ ಉತ್ತರಲ್ಲ ಬಾ ಶಬ್ದರ್ದು ಬರಡು ಬಾ ಬಿ ಬೋ ಅವು ಓಕೆ ಪೂರ ಉತ್ತರಲ್ಲ ಬಾ
ಬಿ ಬೋ ಅಂಚ ಬಾದ್ ಬಿ ಎ ಓಕೆ ಕಂಡ ದಪ್ಪನಾಗ ಎರ್ಲೆಗ ಉಪಯೋಗ ಮಲ್ಪುನ ಬಡು ಅವಳು ಅಭಿಷೇಕ್ ಬೋಲೆ ಬಾಕ್ಸೆ ಪತನ್ ಬೋಲೆ ಓಕೆ ಬಡ అనಗ ಫುಲ್ ಅದು ಉನ್ಪಿನಿ ಬಂಜಾರ ಏರ್ ಫಸ್ಟ್ ಬನ್ನಿ ತೂಲೆ ಅಭಿಷೇಕ್ ತೋಡಿ ಏರ್ ಫಸ್ಟ್ ಬಂಡೇರಂದ ಪೊಂಜೋನಕ್ಲಿಗೆ ಭಾರಿ ಇಷ್ಟದ ಒಂದು ಮೂಲ ಮೂಲ ಒಂಜಿ ಬಂಗಾರಂದ ಅವಳು ಬಂಡ ಆಣ ಓಕೆ ಆಟಿ ಅಮಾಸೆದ ಟೈಮ್ಡು ಬರ್ಪಿಂಡು ಜೋರು ಬರ್ಸ ಅಲ್ಲ ಆರೇ ಕೊರ್ಲೆ ಒಂಜಿ ಮೆರೆಗ್ ಮೆರೆಗ್ ಪಾಪ ಆರ ಎಕ್ಕಡ ದಿಂಚಿ ವಿಡಿಯೋ ಮಲ್ ತಂದಿಲ್ಲೇರು ಆರು ಮೇರೆ ಮೇರು ಪೊಂಜವ ನಕ್ಲು ಒಂಚೂರು ಲಕ್ಕೋಡು ಅವೇ ಏರ್ಲ ಪನ್ಪು ನಕ್ಲು ಓಕೆ ಬಚ್ಚಿರೆ ತಿನ್ನಾಗ ಎಂಕಲು ಉಪಯೋಗ ಮಲ್ಪನ ಬಜ್ಜೈ ಓಕೆ ಅವಲ್ಲ ಬತ್ತಂಡು ಬಜ್ಜೈಲು ಒಂಚೂರು ದುಂಪಲೆ ಶಾಲೆಗೆ ಪೋನಾಗ ಬತ್ತೊಂದು ಬೋಪಿನಿ ಏರು ಏರು ಓಕೆ ಓಕೆ ನಾನೊಂಜಿ ಯಾನ ಯಾನ ಎನ್ನ ಎಣ್ಣಿನ ಆನ್ಸರ್ ಬತ್ತಿನಲ್ಲ ನೇ ಬುತ್ತಿಲ್ಲ ಬಂಡೇರು ಮೂಲು ಬೂಕುಲ್ಲ ಬಂಡೇರು ಎಂಕ ಬೂಕು ಬೋಡಿ ಇತ್ತಂಡು ಬೂಕುಂದು ಬನ್ಪಿನತೆ ತುಳುಟು ಪುಸ್ತಕಾಗ ಅವಲಂಜ ಆಣ ಬೊಕ್ಕ ಮೂಲೆಯರು ಬುತ್ತಿ ಬಣ್ಣಿ ಸುರುಕು ಮೋಲು ಸುಶೀಲ ಮೋಲು ಅಭೀಶ್ ಅವಳು ಅರೆ ಕೊರ್ಲೆ ಓಕೆ ನಾಯಿಲೆಡ್ ಒಂಜಿ ವಿಧ ಬೊಗ್ಗೆ ಬೊಗ್ಗೆ ಓಕೆ ಕೇಸರಿ ಬಣ್ಣದ ಒಂಜಿ ಪೂ ಕೇಸರಿ ಬಣ್ಣದ ಒಂಜಿ ಪೂ ಬಯ್ಯಮಲ್ಲಿಗೆ ಬಾರ್ದು ಬರಡು ಎಂಕ ಪುದರ್ ಬಾರ್ದು ಬರಡು ಬಯ್ಯಮಲ್ಲಿಗೆ ಅದ ಬಯ್ಯಮಲ್ಲಿಗೆ ಬಾ ಬಾ ಕೇಸರಿ ಬಣ್ಣತೆ ಸರಿ ಆತ ಸರಿ ಸರಿ ಅವು ನಾನು ರಿಸರ್ಚ್ ಮಾಡಿದೆ ಓಕೆ ಪೋಡಿ ಮಲ್ಪರ ಉಪಯೋಗ ಮಲ್ಪನ ಒಂಜಿ ತರಕಾರಿ ಓಕೆ ಮೂಲು ಬಟಾಟೆ ಎಲ್ಲ ಬತ್ತಂಡು ಬದನೆ ಎಲ್ಲ ಬತ್ತಂಡು ರಡ್ಡ್ ಎಲ್ಲ ಆಪುಂಡು ಒರಿಯಾಗೆ ಜಾಸ್ತಿ ಚಾಕ್ಲೇಟ್ ತಿಕ್ಕಂಡ ಕೊರೊಡ್ಚಿ ಬಾಕಿದಾಗ್ಲೇ ಕೊರ್ಲೆ ಓಕೆ ಯಾನ್ ಕೇಂಡವರ ಮಲ್ಲತ್ ಮದ್ಮಾನಾಗ ಮಸ್ತ್ ಪಾಡ್ಬೇರು ನೆನ್ನು ಅರೆ ಕೊರ್ಲೆ ಬಂಗಾರ ಓಕೆ ಹಳ್ಳಿಡಿತ್ತನ ಜನಕ್ಲೆಗೆ ಉನ್ನೇನ್ ತಿನ್ಪಿನ ಭಾರಿ ಅಭ್ಯಾಸ ಬಚ್ಚಿರೆ ಮೂಲು ಬಚ್ಚಿರೆ ಏರ್ ಪನ್ನಿಕೆಲ್ನೆ ಓಕೆ ಅವಾಂಡ್ ಇತ್ತನಿಕ್ಲೆಗೆ ಒಂಜಿ ಎಂಕೊಂಜಿ ಏರ ಮತ್ತ ಉತ್ತರ ಪನ್ಪರ್ ಅಕಲು ಇಡೇ ಬತ್ತದ ಪನೋಡು ಫಾಸ್ಟ್ ಪನೋಡು ಎನ್ನ ಕ್ವಶನ್ ಇಪ್ಪುನು ಮರಿಯಾಲಡ ಆಟಿ ಸಮಯಡ್ ಎಂಕಲು ತಿಂಡಿ ಮಲ್ಪುವ ಇಲ್ಲಡು ಸಾರ್ನೆ ದಡ್ಡೆ ಪತ್ರೊಡೆ ಅಂಚಿನ ಅವೇನು ಎಂಚ ಮಲ್ಪುನ ಪಂಡದ ಪನ್ನೋಡು ಸ್ಟೆಪ್ ವೈಸ್ ಒಂಜಾಯ್ ಬೊಕ್ಕ ಒಂಜಿ ಆಂಡ ಪನ್ನಗ ಅವು ಪಾಡಿ ಬೊಕ್ಕ ಐತ ಮೇಲಗ ಅವೇನ ಕಡೆದಾಯಿ ಬೊಕ್ಕ ಒಂದೇನ ಒಗ್ಗರಣೆ ದೀದಾಯಿ ಬೊಕ್ಕ ಪನ್ರೈಜಿ ಪಟ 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 ಪನ್ನೋಡು ಏರ್ಲ ಆಮೇಲೆ ಬೊಕ್ಕ ಐಡ್ದು ಬೊಕ್ಕ ಅವು ಪಾಡಿ ಬೊಕ್ಕ ಅವು ಬರ್ರವಲ್ಲಿ ತುಕ ಏರ್ ಪೊಂಜೋ ನಕ್ಲು ಬರ್ಪೇರು ಫಾಸ್ಟ್ ಬರಡು ಅಥವಾ ಅಂಜೋ ನಕ್ಲಲ್ಲ ಅವು ಕೆಲವರು ಗುಡ್ಡು ಕುಕ್ಕುಲ್ಲೇರು ಅಟಿಲ್ ಅಟಿಲ್ ಮಲ್ಪ ನಕ್ಲು ಎಡ್ಡೆ ಇಡೇಗೆ ಬರಡು ಬೇಗ ಬಲ್ಲೆ ಬೇಗ ನಿಕ್ಲಿಗೆ ಜಾಸ್ತಿ ಗೇಮ್ಸ್ ಅವಲು ಪೋದು ಉಂಡು ಬೋರ್ಡ್ ನಂಡ ಬೇಗ ಬಲ್ಲೆ ಇಜ್ಜಿಡಿಜ್ಜಿ ಬೇಗ ಅಲ್ಲ ಒರಿ ಬತ್ತೇರು ಪೊಂಜೋ ನಕ್ಲು ಬರ್ಪುಜಾರ ಹಲೋ ಹಲೋ ಕೆಬಿ ಕೊರ್ಲೆ ಹಲೋ ಪತ್ರೋಟ ಹಿಂಗೆ ಮಾಡ್ಬೇಕು ಗೊತ್ತುಂಟು ನಿಮಗೆ ಬೇಗ ಗೊತ್ತಿಜ್ಜಕ್ಲಿಗೆ ಈರ್ ಪಂಡು ಬರೋಡು ಜಾಸ್ತಿ ಇಜ್ಜಿ ಒಂಜಿ ಎರಡೇ ಪಾತ್ರೆ ಈ ಊರ್ದ ಚೇ ಹೊತ್ತು ಮರತ ಚೇ ಮಾಡ್ಬಿಡು ಮರತೆ ಮಾಡ್ಬಿಡೈಕು ಪಲ್ಲೆ ಈರ್ ಸ್ಟೆಪ್ ಮರತೆ ಉಂಡು ಅರಿಕಾಡು ಇದ್ದಾಗ ಐದು ಮಾಡ್ದೆ ಬೊಕ್ಕ ಮರತ ಬೊಕ್ಕ ಅಂಡ್ ಬೊಕ್ಕ ಬೊಕ್ಕ ಅಂಡ್ ಇಜ್ಜಿ ಬೊಕ್ಕ ಪಂಡ್ರೆ ಇಜ್ಜಿ ಬಲೆ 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 ಬೇಗ ಅಣ್ಣ ಥ್ಯಾಂಕ್ಸ್ ಗೊತ್ತಣ್ಣಂಕ ಬೊಕ್ಕ ಪಂಡ್ರೆ ಇಜ್ಜಿ ಆಮೇಲೆ ಪಂಡ್ರೆ ಇಜ್ಜಿ ಪತ್ರೊಡೆ ಅರಿ ತೇವು ನುಂಗೆಲ್ ಮುಂಚಿ ಕೊತ್ತಂಬರಿ ದಾಸಮಿ ಪಾಟ್ರ ಇಜ್ಜೈಕ್
ಗೀರ್ದರಿ ಬೊಕ್ಕ ಒಗ್ಗರಣೆ. ಬೊಕ್ಕ ಒಗ್ಗರಣೆ. ಥ್ಯಾಂಕ್ ಯು. ಬಲೆ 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 ಬೇಗ ಬಲೆ. ಅಂಜೋ ನಕ್ಲು ಬತ್ತೇರು ಪೊಂಜೋ ನಕ್ಲು ಮನಿ ಪಂದೆಕುಲ್ಲು ಒಂದೇರು ಅಕ್ಲೆ ಗೊತ್ತಿಜ್ಜಿ. ಅರಿ ಕಡೆದು ತೇವು ತೊಜಂಕ್ ಜೀರ್ದರಿ ಪಂಡ ಪತ್ರೊಡ್ಡೆ ಇಜ್ಜಿ ಆತ ಪಕ್ಕ ಪತ್ರೊಡೆ ಅಪ್ಪುಜಿ. ಅರೆ ಪರೆಪು ಆತ ಪಕ್ಕ ಪತ್ರೊಡೆ ಅಪ್ಪುಜಿ ಪಲ್ಲೆ ಬೊಕ್ಕ ಬಂತು ಜಾನ್ ಅತ್ತ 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 ಆತ ಪಕ್ಕ ಅಪ್ಪುಜಿ ಫುಲ್ ಸ್ಟೆಪ್. ಅರಿ ಕಡೆದು ತೇವು ತೊಜಂಕ್ ಮೂರ್ದು ಜೀರಿಗೆ ಪಾಡ್ದು ಇರೆಟ್ ಮಾಡ್ತದೆ ತೊಂದ್ರೆ ಹೊಡ್ದಿವಾರ. ಓಕೆ ಆರ ಆತ ಪಂಡೇರೆ ಎಂಕ್ಲು ಹೋಲ್ಡ್ ದೀಪ ನನ್ನ ಎರಣ್ಣಲ್ಲ ಒಂಚೂರಿ ಎಡ್ಡೆಡ್ ಪೊರ್ಲು ಮಲ್ತದ ಪಂಡರಡ ಮಾತ್ರ ಇಜ್ಜಡೆ ಇಜ್ಜಿ ಏರುಲ್ಲೇರೆ ಬೇಗ ಪತ್ರೊಡ ತಿಕ್ಕು ಚಿಚ್ಚಿಡ ಅರಿ ನೀರಿಡು ಮೈಕ್ ಮಿತ್ ಮೈಕ್ ಮಿತ್ ಉರ್ದ ಅರಿ ನೀರಿಡು ಪಾಡ್ದು ಐಕಿರಡ್ಡು ಉರ್ದ ಬೇಳೆ ಪಾಡ್ದು ನಾನೇ ಒಂಜಿ ಅರ್ಧ ಗಂಟೆ 1 ಗಂಟೆ ನಾನೆಪ್ಪದು ಕಡೆದು ಪತ್ರೊಡೆದೇರೆ ಕೊಣತಿದ್ದು ಐನ್ ಪೊರ್ಲುಡು ಒಚ್ಚಿದು ಐಕ್ ಈ ಕಡೆತ್ತಿನ ಐಕ್ ಸಾಮಾನು ಪಾಡೋಡು ಉಪ್ಪು ಮುಂಚಿ ಉರ್ದು ಒಂದು ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡ್ದು ಲಾಯ್ಕ್ ಮಲ್ತದು ಕಡೆತದು ಐಕ್ ಇರೇನು ಕಂಕಂದಿದ್ದು ಲಾಯ್ಕಡು ಪತ್ತಾವಡು ಆ ಪತ್ತ ಅದು ಸುರುಳಿ ಮಲ್ತದು ಪೊರ್ಲುಡು ಸುಂದುದು ಮೇಲ್ಗ್ ದೀದು ಸುಂದುದು ಐನು ಪತ್ರೊಡೆ ಬೇಯರ್ದಿ ಓಡು ತೊಂದ್ರದ ಕರೆಕ್ಟ್ ಆ ತನಕ ಪತ್ರೊಡೆ ಬೇಯ್ಪುಂಡು. ಪತ್ರೊಡೆ ಆಂಡ್ ನನ್ನ 1 ಗಂಟೆಗೆ ಎಂಕಲು ಒಂಜಾರೆಕ್ಕ ಕೊರ್ಪ ಯಾರಿಗೆ ಪ್ರೈಸ್ ಕೊರಡು ಅರಗ ನಳಿನಿ ಅವು ಕೊಡ್ಚಿ ಅಟ್ಲೀಸ್ಟ್ ಅವು 3 ಕೊಡ್ತು ಜೇರು ಅಂಡ ಬೇಯರ್ದಿತ್ತೆ ರಾತೆ ಇಪ್ಪಾಡು ಮಲ್ಲತ್ ಇಪ್ಪಾಡ ಆತ ನನ್ನ ಏರ್ಲ ಉಲ್ಲೆ ಮಧ್ಯಾಹ್ನದ ಒಣಸಗ ದೀಪಿನಾಗೆ ಅವು ಮಲ್ಲತ್ ದೀಕ. ಓಕೆ ಇತ್ತ ನೆಕ್ಸ್ಟ್ ಪೋಯ ಅವು ಇತ್ತ ಎಂಕಲು ಒಂದು ತೂಯ ಇತ್ತ ಬೆನ್ನಿದ ಕೊಟ್ಟಿಯಾಗ ಪೋಯಿನಮ್ಮ ಬೆನ್ನಿದ ಕೊಟ್ಟಿಯಾಗ ಪೋನಂಗ ಎಂಚನ ಮನ್ಪೇರ ನಮ್ಮನೆ ಇಲ್ಲದ ಕೊಟ್ಟಿ ಇಪ್ಪುಂಡತೆ ಅಥವಾ ಕಿದೆ ಇಪ್ಪುಂಡು ನೆಟ್ಟು ಮತ್ತು ತಿಕ್ಕು ನಂಚಿನ ವಸ್ತುಲು ಒಂಜಿ ಆಜಿ ಏಳಣ್ಣಲ್ಲ ಪನೋಡು ಏರ್ಲ ಬತ್ತದ ಮನ್ಪಾರ ಅರೆ ಒರ್ತಿ ಬರೋಂದುಲ್ಲೇರು ಬೇತೆಕ್ಲು ಬೇತೆ ಬೇತೆ 1 ನಿಮಿಷ ಅರೆಗೊಂಜಿ ಚಾನ್ಸ್ ಕೊರ್ಕ ಆರು ಬತ್ತಿಜೇರು. ನುಗ ನಾಯರ್ ಕೊಟ್ರೆ ಪಿಕ್ಕಾಸ್ ಪಿಕ್ಕಾಸ್ ನುಗೆ ನಾಯರ್ ಕೊಟ್ರೆ ಪಿಕ್ಕಾಸ್ ಸಬ್ಬಲ್ ಬಲ್ ಬಲ್ ಬೇಗ ಬೇಗ ಬಲ್ ಉಂತಂಡ ಇಜ್ಜಿ ಉಂತಂಡ ಎಂಕ್ಲು ಬೇತೆಕ್ಲೆ ಕೊರ್ಪ ಅವಳು ಪಂಡ ಕೊರ್ರ ಇಜ್ಜಿ ಏರ್ಲ ಇಜ್ಜಿ ಒಂದು ದಲ ಎಂಕಲ್ನ ಇಂಡಿಯಾ ಲೆವೆಲ್ದ ಕಾಂಪಿಟೇಷನ್ ಹತ್ತು ಅರೆ ಹಾಂ ಪನ್ ಬೇಗ ಬೇಗ ಫಾಸ್ಟ್. ನೊಗ ನಾಯರ್ ಕೊಟ್ಟು ಪಿಕ್ಕಾಸ್ ಮಡು ಮಡು ಕನಕ್ ತೆಪ್ಪದ ರಾಶಿ ತಾರಾಯಿ ಅವೆಂಚಿನ ಹಿಡಿದು ತುಂಬುದ ಎಂಚಿನ ರಾಶಿ ತೆಪ್ಪದ ರಾಶಿ ತಾರಾಯಿ ಬಜ್ಜೈದ ಗೋಣಿ ಒಂದು ಎಂಕ್ಲೆಗ್ ಬೆನ್ನಿದ ಕೊಟ್ಯ ಬನ್ನಾಗ ಬೆನ್ನಿ ಬೆನ್ನಾರ ಬೋಡಾಯ್ನ ಅವು ತಾರಾಯಿ ಮತ್ತ ಬೆನ್ನಿ ಬೆನ್ನಾರ ಬೊಡ್ಚತೆ ನೊಗ ನಾಯರ್ ಬೆನ್ನಿದ ಕೊಟ್ಯ ಕಿದೆಟ್ ಸಬ್ಬಲ್ ಪಿಕ್ಕಾಸ್ ಕೊಟ್ಟು ಸಬ್ಬಲ್ ಪಿಕ್ಕಾಸ್ ಬೋಡೆ ಬೋಡು ನಿಕ್ಕೆ ಗೊತ್ತಿಜ್ಜಿ ಆಕೆ ಗೊತ್ತುಂಡು ತಾರಾಯಿ ಬಜ್ಜಾಯಿ ಮತ್ತ ಇಜ್ಜಿ ಇಂದು ಅಂಡ ಅಂಡ ಕೊಟ್ಟು ಪಿಕ್ಕಾಸ್ ಬಟ್ಟಿ ಸಬ್ಬಲ್ ಬಲ್ ನಾಯರ್ ಅಂಡ ಮಗ ನನ್ನ ಇಜ್ಜ ಅಲ್ಲ ಬತ್ತೇರು ಮೂಲು ಕೊಟ್ಟು ಪಿಕ್ಕಾಸ್ ಸುಲೇಂಗಿ ಬಜ್ಜಿ ಒಂದು ತಾರಾಯಿ ಸುಲೆಂಗಿ ಸುಲ್ಪಿನ ಬಲ್ ನಾಯರ್ ಪಲಾಯಿ ಅಲೆ ಗೊಂಜಿ ಕೊಡ್ಲೆ ಪಂಡೋಲು ಇಂಚಿನ ಕೊಟ್ಟಿಯ ಮುಟ್ಟಕತ್ತಿ ಗುಜ್ಜೆ ಮೂರ್ನ ಮುಟ್ಟಕತ್ತಿ ಅವು ಉಪ್ಪುಂಡು ಕೊಟ್ಟ್ಯಾಡು ಬಲ್ ಕನಕ್ ಕೊಟ್ಟಿಟ್ಟು ಕನಕ್ ಇಪ್ಪುಂಡದೆ ದಾಲ ಕೇಂದ್ರ ಇಜ್ಜಿ ನಿಕಲ ಆನ್ಸರ್ನ ಪಟ ಪಟ ಪನೊಂದು ಬೋಪಿನಿ
ಅವೇ ಕೊಟ್ಟು ಪಿಕ್ಕಸ್ ನಾಯರ್ ಅಂಡೆ ಅರೆ ಕೊಂಚ ಚಾಕ್ಲೇಟ್ ಕೊಡ್ದು ಕಡಪ್ಲೆ ನುಗ ನಾಯರ್ ಕೊಟ್ಟು ಪಿಕ್ಕಸ್ ಕಪ್ಪಲ್ ಮರೈ ಬಲ್ಲು ಬಟ್ಟಿ ಕನ್ನಡ ಬಟ್ಟಿ ಬಾಲ್ದಿ ಬಾಲ್ದಿ ಕಂಜಿ ಕೊರ್ರ ಕಪ್ಪಲ್ ಬೇಗ ಬೇಗ ಪಲ್ಲೆ ಅಂಡೆ ಏತಂಡ ಅರೆಗೆ ಬೋಡೆ ಚಾಕ್ಲೇಟ್ ಕೊರಡ ಕೊರ್ಲೆ ಪಣ್ಣ ಅಂಡ್ ಅಂಡ್ ಮರತ್ತಿಂಡಿಗೆ ಅರೆಗೆ ತೊಂದ್ರೆ ಇಚ್ಚಿ ಯಾವ ನನ್ನ ಇತ್ತೆ ಇರೆಗೆ ಪನ್ರಜ್ಜ ಇರೆಗೆ ಈರ ಆರ್ಗನೈಸರ್ ಅತ್ತೆ ಇರೆಗೆ ಆನ್ಸರ್ ಪನ್ರಜ್ಜಿ ಪನ್ಬರೆ ಬರ್ಚಿ ಓಕೆ ಇತ್ತ ಒಂಜಿ ಎಂಕ್ಲು ಅಡೆಪೋದು ಗೊಬ್ಬುಗ ಐಡ್ ದುಮ್ಮ ಒಂಜಿ ಪಟ ಪಟ ಕ್ವಶನ್ ಕೇನ್ ಬ್ಯಾಮ್ ಒಂಜಿ ವೇಳೆ ತುಳುಟ ಐಜಡ ಕನ್ನಡ ಕೇನ್ ಬೇ ನಿಖಲ್ ಆನ್ಸರ್ ಮಲ್ತಿಂಡಾಡು ಅಪ್ಪ ಅವು ನಿಖಲ್ನ ಮಲ್ಪೊಲಿ ನಿಖಲ್ ಆನ್ಸರ್ ಮಲ್ಪನು ಜನಕ್ಲೆಗ್ ವಾಸಿಸರ ಯೋಗ್ಯ ಸಾಧ್ಯವಿಲ್ಲದ ಒಂದು ಸಿಟಿ ಬೇಗ ಇಲೆಕ್ಟ್ರಿಸಿಟಿ ಈಸ್ ದ ರೈಟ್ ಆನ್ಸರ್ ಕರೆಕ್ಟ್ ಅಂಡ್ ಓಕೆ ಜಸ್ಟ್ ಒಂದು ಫನ್ಗೆ ಬಣ್ಣ ಇಂಕಲ ಜೋಕುಲುಲ್ಲ ಮೂಲು ಅಕ್ಲೆಗೊಂತೆ ನಮ್ಮ ತುಳುಟೆ ಓಲ್ಡ್ಗು ಪೋಂಡ ಅಪ್ಪುಜಿ ಅಂಚ ತಂದೆ ಬಂದರು ಎಂದು ಹೇಳುವ ಒಂದೇ ಒಂದು ಹಣ್ಣು ಬೇಗ ತಂದೆ ಪಪ್ಪಾಯಗೆ ಅವಳು ಕೊರ್ಲಾರೆಗೆ ಓಕೆ ತಲೆಯ ಮೇಲೆ ಕಾಲಿಟ್ಟು ನಡೆಯುವ ಪ್ರಾಣಿ ಏನು ಕರೆಕ್ಟ್ ಶ್ವೇತ ಮೇಡಮ್ ಕೊರ್ಲೆ ಒಂಜಿ ನೀರಿನಲ್ಲಿ ಬಿದ್ದರೆ ಒದ್ದೆಯಾಗದ ವಸ್ತು ಒದ್ದೆಯಾಗುದಿಲ್ಲ ಕೆಸು ಸೇವು ಸೇವು ಮತ್ತೆ ನೀರಿನಲ್ಲಿ ಬಿದ್ದರೆ ಒದ್ದೆಯಾಗುವುದಿಲ್ಲ ಇಜ್ಜಿ ಇತ್ತೆ ಒಂದು ನಿಕ್ಲೆಗೆ ಪಲ್ಲೆಗೆ ನೀರಿಡ ಬೋಂಡ ಚಂಡಿ ಆಪುಜಿ ಸರುಲ್ಲೆರ ನೀರಿಡ ಬೂಂಡ ಚಂಡಿ ಆಪುಜಿ ಪುಗ್ಗ ನೆರಳು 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 ಇಸ್ ದ ರೈಟ್ ಆನ್ಸರ್ ತಿನ್ನಬಹುದಾದ ಬಣ್ಣ ತಿನ್ಪಿನ ಒಂಜಿ ಬಣ್ಣ ಆರೆಂಜ್ ಆರೆಂಜ್ ಮೆರೆ ಕೊರ್ಪಿನ ಬಾಲೆ ಕೊರ್ಪಿನ ಬಾಲೆ ಕೊರ್ಲೆ ಮೇರೆ ಸರಿ ಪಂಡೇರು ಓಕೆ ಮೀನಲೆಗ್ ಬಾರಿ ಪೋಡಿಗೆದ ಒಂಜಿ ದಿನ ಮೀನಲೆಗ್ ಬಾರಿ ಪೋಡಿಗೆ ಫ್ರೈಡೇ ಅಲ್ಲ ಅರೆ ಕೊಂಚ ಕೊರ್ಲೆ ಕರೆಕ್ಟ್ ಫ್ರೈಡೇ ಫ್ರೈಡೇ ಮೀನಲೆಗ್ ಪೋಡಿಗೆ ಆಪಿನ ಓಕೆ ಯಾನ್ ಟೇಬಲ್ ಅಂಡ ಎನ್ನ ಮಿತ್ತು ವಸ್ತುಲೆನ ದೀವರ ಆಪುಜಿ ಯಾನ್ ಟೇಬಲ್ ಅಂಡ ಎನ್ನ ಮಿತ್ತು ವಸ್ತುಲೆನ ದೀವರ ಆಪುಜಿ ಟೈಮ್ ಟೇಬಲ್ ಮೆರೆ ಕೊರ್ಲೆ ಪಾಪ ಅರೆ ಕಡ್ದಿಂಚು ಅಲ್ಲ ಅರೆ ಕೊರಡಿಗೆ ಇರುವೆರೆಗ್ಲ ಕೊರ್ಲೆ ಟೈಮ್ ಟೇಬಲ್ ವೆಜಿಟೇಬಲ್ ಅಲ್ಲ ಆಗ್ತದೆ ಆದರೆ ಟೈಮ್ ಟೇಬಲ್ ಓಕೆ ತಲೆ ಅಲ್ಲಿ ಬರ್ಬೇಕು ಕೇಳುದಿಲ್ವಾ ಓ ದೇವ್ರ ಇಷ್ಟು ಹೋಗ್ಬೇಕು ಓಕೆ ತಲೆ ಇಟ್ಟಾಗ ನನ್ನ ಎತ್ತರ ಜಾಸ್ತಿ ಆಗುತ್ತದೆ ತಲೆ ಇಲ್ಲದಾಗ ತಲೆ ತೆಗೆದಾಗ ನನ್ನ ಎತ್ತರ ಕಡಿಮೆ ಆಗ್ತದೆ ತರೆದೀನಾಗ ಎನ್ನ ತಾರೈ ತಲೆ ದೀನಾಗ ತಲೆ ಇಟ್ಟಾಗ ನನ್ನ ಎತ್ತರ ಕಡಿಮೆ ಆಗ್ತದೆ ತಲೆ ತೆಗೆದಾಗ ನನ್ನ ಎತ್ತರ ಜಾಸ್ತಿ ಆಗ್ತದೆ ಬೇಗ ತಲೆಂಬು ಏರವು ಅಲೆ ಅರೆ ಕೊರ್ಲೆ ನನ್ನ ಯಾವ ಆರು ಒಂಜಿ ತಿಂದೇರು ಓಕೆ ತಲೆದಿಂಬು ಆಯ್ತು ಅದು ತಲೆದಿಂಬು ತಲೆ ಇಟ್ಟಾಗ ತಲೆ ತೆಗೆದಾಗ ಲೈಸೆನ್ಸ್ ಇಲ್ಲದ ಡ್ರೈವರ್ ಸ್ಕ್ರೂ ಡ್ರೈವರ್ ಏರೆ ಕೊರ್ಪಿನಿ ಜೋಕ್ಲೆ ಕೊರ್ಪಿನ ಆ ಆಣ್ ಮಸ್ತ್ ತಿಂದೆ ಯಾವ ನಾನು ಬಾಯಿಗೆ ಪೋಪುಂಡು ಬಂಜಿಗೆ ಪೋಪುಜಿ ಎಂಕಲು ನಿನ್ನ ಪರ್ಚೇಸ್ ಮಲ್ಪುವ ಎಂಕಲು ದೆತೊನ್ಬ ಆಂಡ ಬಾಯಿಗೆ ಪೋಪುಂಡು ಬಂಜಿಗೆ ಪೋಪುಜಿ ಸ್ಪೂನ್ ಆ ಬಾಲೆ ಕೊರ್ಲೆ ಓಕೆ ನಾನು ಒಂಜಿ ಲಾಸ್ಟ್ ಕೇನ್ ಬೆಂಕ್ಲಡೆ ಪೋಪನ ಹಿಡ್ದುಂಬು ಆಫ್ರಿಕಾಡ್ ಒಂಜಿ ಬಾಲೆ ಪುಟ್ಟುಂಡು ಐತ ಬಣ್ಣ ಐತ ಕೂಲಿದ ಬಣ್ಣ ಓವು ಗಾನವಿ ಬಲೆ ಇಡೆ ಕೂಲಿಯ ಇಪ್ಪುಜಿ ಬಾಲೆಗ ಒಡೆಗ ಬಣ್ಣ ಮರ್ಪಿನಿ ಓಕೆ ಸರಿ ಕ್ವಶನ್ ಯಾವ ಟೈಮ್ ಇತ್ತಂಡ ಉಣ ಸಾಯ್ಬೊಕ್ಕ ನಿಕ್ಲೆಕ್ಕೇನ್ ಬೆ ಓಕೆ ಮೊಲ್ಲು ತುಳುತ್ತ ತಿಂಗೊಲ್ ನಾನವರ ಪನ್ಪೊಲ್ಗೆ ಚಾಕ್ಲೇಟ್ ಬೋಡ ಮಗ
ಪಗ್ಗು ಬೇಷ ಕಾತಿಲ್ ಆಟಿ ಸೋರಿ ಕನ್ಯಾ ಒಂತಿಲ್ ಜಾರ್ದೆ ಪಿರಾರ್ದೆ ಪುಂತಿಲ್ ಮಾಯಿ ಸುಗಿ. ಶ್ರೀಮಾನ್ಯ ತುಳುತ ತಿಂಗೋಲು ಪನ್ನೆ ಅಲೆಗೊಂಜಿ ಮಲ್ಲ ತಾಟಿಬೋಡು ಜೋರುಡು. ಥ್ಯಾಂಕ್ ಯು. ಬಲಿಪೆರ್ನ ಎದುರು ಕತೆ ಉಂಡು ಆತನಾಗ ಆರು ಪನೊಂದಿಪ್ಪುವೆರು ಎಂಗ್ಲೊಂತೆ ಗೊಬ್ಬಾಟ ಗೊಬ್ಬುಗ ಅತೆ ಒಟ್ಟೊಟ್ಟಿಗೆ ಆವಾಡ ಇರ್ನ ಎದುರು ಕತೆ ಪನೊಂದಿಪ್ಪುಲೆ ಒಂತೆ ಎಂಗ್ಲು ಗೊಬ್ಬುಗು ಅರೇಂಜ್ ಮಲ್ಪೋನೆಟ ಅವಂದೆ ತುಳುಟು ಆಟಿ ತಿಂಗಳು ಇಂಡೋರ್ ಗೇಮ್ ಉಲ ಹಿಡ್ದೆ ಆಪನಂಚಿತ್ನ ಕೆಲವಾರು ರೀತಿದ ಗೊಬ್ಬುಲುಲ ಐಟ್ ಎಂಕುಲು ನಿಕ್ಕಲು ಮಾಂತೆರ್ಲ ಪಾಲ್ಪಡೆವನಂಚಿತ್ನ ಕೆಲವಾರು ಗೊಬ್ಬುಲೆನ ಇನಿತ ಮುಖ್ಯ ಭಾಷಣಕಾರರು ಆಟಿ ತಿಂಗೋಲ್ದ ಬಗ್ಗೆ ಪೂರ್ಣ ವಿಚಾರನ ಪಾತ್ರನ ಎಂಕಲ್ನ ಗೌರವಾನ್ವಿತ ಮುನಿರಾಜ್ ರೆಂಜಾಳ ಬತ್ತದೇರಿ ಅರೆಗೆ ನಮ್ಮನ ಮಾಂತರ್ನ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತನು ಬಯಸೊಂದುಲ್ಲ ಬಂದುಲ್ಲ ಯಾನ ಒಂಜಿ ರಡ್ಡು ಎದುರು ಕತೆ ರೆಂಕೆ ಉಂಡು ರೆಂಕೆ ಇಜ್ಜಿ ಪುಕ್ಕಲ ಇಜ್ಜಿ ಕಣ್ಣು ತೋಜುಜಿ ಆಂಡ ಮಾತಾ ಕೋಡಿಗೆಲ್ಲ ರಾವೊಂದು ಇಪ್ಪುಂಡು ಎಂಚಿನ ಪಲ್ಲೆ ಹಲೋ ಅತ್ತು ಅತ್ತು ನಿಕ್ಲೆ ಗೊತ್ತಿಜ್ಜಿ ಮನಸ್ಸು ಮನಸ್ಸು ಓಕೆ ಅವ್ರು ಕೇಳ್ತಾ ಇರ್ತಾರೆ ಕೇನೊಂದಿಪ್ಪೇರು ಒಂದೊಂದು ಗೇಮ್ಸ್ ದ ಪಂಡದ ಬಿಡುಪೆ ಇರ್ನ ಕೇನೊಂದಿಪ್ಪಡಕ್ಲ ಇದು ಗೇಮ್ಸ್ ಅಲ್ಲಿ ಇಲ್ಲಿ ನಿತ್ತು ಮೂಲ ಉಂತುದು ರಿಂಗ್ ದಕ್ಕೋಡು ಮೂಜಿ ಚಾನ್ಸ್ ಕೊರ್ಪ ಏರ್ನ ರಿಂಗ್ ಆಯ್ತವು ಲೈಬೋರು ನಕಲು ವಿನ್ನರ್ ನನ ಒಂಜಿ ಜೋಕುಲ್ ಬಲೆ ಜೋಕುಲ ನನ ಒಂಜಿ ಮಲ್ಲಕ್ಲೆಗೆ ಅನ್ಕೇನು ಪಚ್ಚೆದ ಕಲ್ಲುದ ಕೋಟೆ ಪಚ್ಚೆ ಕಲ್ಲುದ ಕೋಟೆ ಐತ ಉಲಯಿ ಬೊಲ್ದು ಕಲ್ಲುದ ಕೋಟೆ ಐತ ಉಲಯಿ ಕೆಂಪು ಕಲ್ಲುದ ಕೋಟೆ ಈ ಕೋಟೆದ ಮಧ್ಯಡು ಬಲಿಷ್ಠವಾಯಿನ ಕಪ್ಪುದ ಸೈನಿಕರು ಥ್ಯಾಂಕ್ ಯು ಏರ್ ಬನ್ನೆವು ಬಚ್ಚಂಗಾಯಿ ಏರ್ ಬನ್ನೆವು ಸರಿಯಾಯಿನ ಉತ್ತರ ಬಚ್ಚಂಗಾಯಿ ನೀರು ಪರಪ್ಪುಂಡು ಸುದೆ ಹತ್ತು ಬಾಕಿಲು ಪಾಡುಂಡು ಇಲ್ಲತ್ತು ಏರ್ ಪನ್ಯವು ರಡ್ಡಿ ಜನ ಬಂಡೇರು ಸರಿಯಾಯಿನ ಉತ್ತರ ಕಣ್ಣು ನಮ್ಮನ ಇಲ್ಲಡೆ ಪನ್ಪುರಂಚಿತ್ನ ಒಗಟ್ಟಿನ ಪನ್ಪ್ಯಾನ ಎದುರು ಕತೆ ಪಟಕ್ಕ ಪರ ಒರಿ ಬನೋಡು ಎಂಕೊಂಜ ಅಜ್ಜುಂಡು ಮೈ ತುಂಬ ಕಜ್ಜಿ ಓ ಕಂಚಲ್ ಎಂಕೊಂಜ ಅಜ್ಜುಂಡು ಮೈ ತುಂಬ ಮುಳ್ಳು ಅತ್ತು ಓ ಹತ್ತು ಹತ್ತು ಎಲಕಾಯಿ ಹತ್ತು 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 ತೆಕ್ಕರೆ ಎಂಕೊಂಜ ಅಜ್ಜುಂಡು ಮೈ ತುಂಬ ಕಜ್ಜಿ ಸಾರಿ ಎಂಕೊಂಜ ಅಜ್ಜುಂಡು ಮೈ ತುಂಬ ಬುಂಜ ಸರಿ ಕರ್ಮಡ ಎಂಕೊಂಜ ಅಜ್ಜುಂಡು
ಅಂಚಿ ಪೋಪುಂಡು ಇಂಚಿ ಪೋಪುಂಡು ಅಂಚಿ ಬರ್ಪುಂಡು ಇಂಚಿ ಬರ್ಪುಂಡು ಕೋಡಿಡು ಕುಲ್ಲುಂಡು. ಸರಿ ಸರಿ ಎಂಕ ಓಯ್ ಎದುರು ಕತ್ತಲ್ಲಿ ಯಾವ ನನ್ನ ಟ್ರಾಯ್ ಮಾಡಕ ದಯದೀದು ಮಾತ ಮಲ್ಲಕಲು ಉಲ್ಲಾರೆ ಯಾನೊಂಜಿ ಕತೆ ಪನ್ಪೆ ಐನು ನಿಕ್ಕಲು ರಿಪೀಟ್ ಮಲ್ಪಡು ಮಲ್ಲ ಬಹುಮಾನ ಉಂಡು. ಯಾನಂಜಿ ಕತೆ ಪನ್ಪೆ ಐನು ನಿಕ್ಕಲು ರಿಪೀಟ್ ಮಲ್ಪಡು ಒರನೇ ಪನ್ಪುನು ನಿಕ್ಲೆಗೆ ಮಲ್ಲ ಬಹುಮಾನ ಉಂಡು. ಕೇನ್ವರ ಎಟಕ ಚಟಕ ಮಯ ಮಕುಟ ಡಂಬೀರಿ ಡಿಂಬೀರಿ ಶ್ರೀನೀಲ ಕಂಠೆ ಅಂತ ಪನ್ಪುನ ಉಮಿಲ್ ಆ ಉಮಿಲ್ದ ಬಲತ್ತ ಮೀಸೆಡು ಅಮರಾವತಿ ಮನ್ನೊಂಜಿ ಪಟ್ಟಣ. ಆ ಪಟ್ಟಣಡು ಚಂದ್ರಶೇಖರ ಅಂತ ಪನ್ಪುನೊಂಜಿ ರಾಜೆ. ಆ ರಾಜಗೆ ಈರೋಜಿ ಪುತ್ತೋಳಿ ಮನ್ನ ರಡ್ಡು ಬಡದೆರ್ಲು ಚಿತ್ತಿನಿ ಗಂಜಿನಿ ಮನ್ನ ರಡ್ಡು ಗಾಳಿ ಬಣ್ಣಕಲು ಕಿಟ್ಟಾಂಬಟ್ರು ರಾಂಭಟ್ರು ಮನ್ನ ರಡ್ಡು ಜನ ಭಟ್ರು ನಕಲು ನಾಯಿಲು ಕುಕ್ಕಂಗಾಲ್ ಕುಲ್ಲಂಗಾಲ್ ಮನ್ನ ರಡ್ಡು ಕುಕ್ಕದ ಮರಕಲು ಅಕೇರಿಗೆ ಬೋಡತ್ತೇವು ಉನ್ಯನ್ ನಿಕ್ಕಲು ರಿಪೀಟ್ ಮಲ್ತಾರ ನಾಂಡು ಯಾರೆಲ್ಲ ರಿಪೀಟ್ ಬನ್ನಿ, ಬೇಗ ಬರಬೇಕು. ಬೇಗ ಬಂದವರಿಗೆ ಚಾನ್ಸ್. ಇಲ್ಲಿ ಲೈನ್ ನಿಲ್ಲಿ. ಏತೇನು ಆಕಾಶವಾಣಿ ಆಕಾಶವಾಣಿ ಪ್ರಾರಂಭ ಆದ ಈ ವರ್ಷಗೂ ಏತ್ ವರ್ಷ ಅಂಡ್ ಆಕಾಶವಾಣಿ ಶುರುವಾದ ಉಂಡ ಯಾರಲ್ಲ ಗೊತ್ತುಂಡ? ಆಕಾಶವಾಣಿ ಶುರುವಾದ ಈ ವರ್ಷಗೂ ಏತ್ ವರ್ಷ ಅಂಡ್ ಏತಂಡೆ ಅದು ಮನನ್ನು ಲಾತೆ ನೆಕ್ಸ್ಟ್ ರೌಂಡ್ ಉಂಟು. ಹತ್ತು ನಾನು ಹೇಳ್ತೇನೆ. ರೆಡಿ 1 2 3 ಸ್ಟಾರ್ಟ್ ಹೇಳಿದಾಗ ಮಾತ್ರ ಬರಬೇಕು. ಕೈಯಿಂದ ಕಟ್ಟಿ. ತುಳು ಭಾಷೆಡು ಸುರುತ್ತ ನಾಟಕ 1933 ಇಸವಿಡು ಮಾಧವ ತಿಂಗಳೇರು ಬರಿನಂಚಿನ ಜನ ಮರ್ಲು ಎಂಬುದಿಲ್ಲ ವೆಹಿಕಲ್ ಬೋರ್ಡ್ ಹಾಪುಂಡು ಜನ ಮರ್ಲು ಬನ್ಪೆ ನಾಟಕ. 2 3 ಸ್ಟಾರ್ಟ್. ಕೋಟಿ ಚೆನ್ನಯ ಚಿತ್ರೀಕರಣ ಆಯ್ನ ವರ್ಷ. ಕೋಟಿ ಚೆನ್ನಯ ಸುರುತ್ತ ಬ್ಲಾಕ್ ಅಂಡ್ ವೈಟ್ ಪಿಕ್ಚರ್ ಚಿತ್ರೀಕರಣ ಆಯ್ನ ವರ್ಷ. ಫಸ್ಟ್ ಮೇರ ತಾರ್ ಆ ವರ್ಷಡು ಬೆದರಾಡತ್ತು ಇಡೀ ತುಳುನಾಡಿಡು. ಹತ್ತು ಹತ್ತು ಮೇರೆ ಮೇರೆ ಒಂಜಿ ಒಂದು 1 2 3 ಸ್ಟಾರ್ಟ್. ಗೊತ್ತಾಂಡೆ? ಓಕೆ ದಾರದ ಬಡಿದಿ ಮೂಲ ರಡ್ಡ. ಓಕೆ 1 2 3 ಸ್ಟಾರ್ಟ್. ಆಟಿಡೊಂಜಿ ಕೂಟದ ಸಭಾ ಕಾರ್ಯಕ್ರಮಗೂ ಆರ್ತಿ ಪೃತ್ತಿಡು ಮಾಂತೆರೆಲ್ಲ ಎದ್ಕೊನೊಂದುಲ್ಲ ಬಂದಲೆ ಇನಿ ಮಧ್ಯಾಹ್ನ ಮುಟ್ಟ ಕಾಂಡೆ ಸುರುವಾಯಿನಿ ಇತ್ತ ಮಧ್ಯಾಹ್ನ ಮುಟ್ಟ ತುಳುಕೂಟದ ರಿಜಿಸ್ಟರ್ಡ್ ಬೆಡ್ರ ನೆತ್ತ ಪರವಾದ ಆಟಿಡೊಂಜಿ ಕೂಟದ ಬಾರಿ ಪೊರ್ಲುದ ಒಂಜಿ ಪದಕ್ಕುಲೆಲ್ಲ ನೃತ್ಯೊನ್ಲೆನ ಅಂಚನೆ ಮನಸ್ಸಿಗೆ ಉಲ್ಲಾಸನ ಕೊರ್ಪನಂಚಿನ ಒಂಜಿ ಕ್ರೀಡೆದ ಗೊಬ್ಬುಲೆಲ್ಲ ನಮ್ಮ ಮಾತ ಅನುಭವಿಸಾಯ ನನ್ನ ಮನಸ್ಸಿಗೆ ದುಂಬು ಆಟಿದ ಕೂಟದ ಒಂಜಿ ಉದ್ದೇಶನು ಪುರಾರ ಮನವರಿಕೆ ಮಾಲ್ತೊನಿರ ಬೋಡಾದು ನಮ್ಮ ಪಿರಾಕಡೆ ತುಳುತ್ತ ಜನಕ್ಕಳು ಎಂಚೈತೆರು ಆಕಲ ಬದುಕು ಎಂಚೈತಂಡು ಆಕಲ ಪರಪೋಕು ದಾನ ಐತ ಬಗ್ಗೆ ನಮ್ಮ ಇನಿ ಮಾಂತ ಕಡೆ ಇಟ್ಲ ತುಳುಕೂಟ ಅಂದು ಮಾತದಿಕ್ಕಿಲ್ಲ ನಮ್ಮ ಆಚರಣೆ ಮಲ್ತೊಂದುಲ್ಲ ಅಂಚನೆ ಒಂಜಿ ಸಿಂಹಾವಲೋಕನ ಕ್ರಮ ಅಂದ್ ಮನ್ಪೇರು ತುಳುಟ್ಟು ಸಿಂಹಾವಲೋಕನ ಕ್ರಮ ಅಂಡ ಕಾಡು ಸಿಂಹ ಪೋನಗ ಅವು ಸೀದಾ ಪೋಂದಿಪ್ಪುಣಿಗೆ ಅಂಡ ಬಾಕಿದ ಪ್ರಾಣಿದ ಲಕ್ಕತ್ತು ಸಿಂಹ ಒಂಜಿ 4 ಪಜ್ಜೆ ದೀದು ಪಿರವರ ತಿರ್ಗದು ತೂಪುಣಿಗೆ ಆ ತಿರ್ಗದು ತೂಪಿನ ದಾಯ ಬಂಡ ಐಕ್ ಎನ್ನ ಪಿರವು ಬತ್ತನ ಸಾದಿನ ಹೊರ ತೂವೋಡ ಐಕ್
ಅಂಚನೆ ನಮಲ ಇನಿ ನಮಕ್ ತಿನ್ಪುನಕ್ಕೆ ದಾಲ ತೊಂದರೆ ಇಜ್ಜಿ ಏರೆಗ್ಲ ದಾಲ ತೊಂದರೆ ಇಜ್ಜಿ ಬೆನ್ಪುನಾಯಗ್ಲ ಇತ್ತನಾಯಗ್ಲ ಮಾಂತೆರ್ಲ ಪೊರ್ಲುಡೆ ಇನಿ ಬದುಕೊಂದಿಲ್ಲ ನಮ್ಮ ಅಂಡ ನಮ್ಮ ಪಿರಾಕಡು ನಮ್ಮ ಜನಕ್ಕುಲು ಎಂಚೆ ಇತ್ತೇರಂದು ಮನ್ಪಣೇನು ಆ ನೆನಪುನು ಒಂದು ನಮ್ಮ ಬದುಕನ್ನು ದುಂಬುಗು ಕಟ್ಟಿರ ಬೋಡಾಪನಂಚಿನ ಒಂಜಿ ತಿಳುವಳಿಕೆಯನ್ನು ಪಡೆಯವನ್ನಂಚಿನ ಒಂಜಿ ಸಭಾ ಕಾರ್ಯಕ್ರಮಡು ನಮ್ಮಲ್ಲ ಇನಿತ ಸಭಾ ಕಾರ್ಯಕ್ರಮಡು ನಮ್ಮ ಒಟ್ಟಿಗೆ ಪಾತಿರ್ರ ಇತ್ತನಾರು ಆರು ಕಾರ್ಕಳದಾರು ರೆಂಜಾಳದಾರು ಆಂಡ ನಂಗೆ ಕೊಂಚ ಹಕ್ಕುಂಡು ಆರು ಮೂಡುಬಿದಿರದಾರು ಅಂತ ಪನ್ಪಣ ದಯವಂಡ ಆರ್ನ ವೃತ್ತಿ ಜೀವನನಾರು ಕರೆಯಿನೆ ನಮ್ಮ ಮೂಡುಬಿದಿರೆಡು ಅಂಚಾಯನಿರ್ದವರ ಇನಿ ತುಳು ಕನ್ನಡ ವಿದ್ವಾಂಸರಾದ ಜೈನ ತತ್ವದ ಜೈನ ಸಿದ್ಧಾಂತದ ವಿದ್ವಾಂಸರಾದ ನಮ್ಮ ಜೊತೆಗೆ ಇತ್ತನಾರು ಶ್ರೀ ಮುನಿರಾಜ ರೆಂಜಾಳ್ರು ಆರೆಲ್ಲ ನಮ್ಮ ಅಧ್ಯಕ್ಷರು ಗುರ್ಕಾರ್ ತುಳುಕೂಟ ಬೆದ್ರದ ಗುರ್ಕಾರ್ ರಾಯನಂಚಿನ ಶ್ರೀ ಧನಕೀರ್ತಿ ಬಲಿಪೆರು ಕೃಷಿ ಸಂಸ್ಕೃತಿನೇ ತನ್ನ ಬದುಕಾದ ಅಂತೊಂದ ಐತೊಟ್ಟಿಗೆ ತುಳು ಸಂಸ್ಕೃತಿನ ಪರಡಾವನಂಚಿನ ಕೆಲಸ ಮಲ್ಪನಂಚಿನ ನಮ್ಮ ಗುರ್ಕಾರ್ ಧನಕೀರ್ತಿ ಬಲಿಪೆರು ವೇದಿಕೆಗೆ ಲೆತ್ತೊಂದು ಬರಡು ಅಂಚನೆ ನಮ್ಮ ಬಾಹುಬಲಿ ಪ್ರಸಾದರು ಕೂಡ ನಮ್ಮ ಜೊತೆ ಕುಳ್ಳರು ವಕೀಲರು ಅಂಚನೆ ನಮ್ಮ ಕೂಟದ ಉಪಾಧ್ಯಕ್ಷರು ಗೌರವಾಧ್ಯಕ್ಷರು ಆರೆಲ್ಲ ಅಂಚನೆ ಪನವದ ಗುರ್ಕಾರ್ ರಾಯನಂಚಿನ ನಮ್ಮ ಸುಭಾಷ್ ಚಂದ್ರ ಚೌಟರು ಸ್ಥಾಪಕ ಗುರ್ಕಾರ್ ರಾಯಿನ ನಮ್ಮ ಚಂದ್ರಹಾಸ ದೇವಾಡಿಗರು ಮಿತ್ತಿಗೆ ಬರೋಡು ಮಿತ್ತ ಚಾವಡಿಗೆ ಬರೋಡು ಅಂತ ಆಕ್ಲೇನ ಗೌರವಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ ದಯಮಾಂತ ವೇದಿಕೆಗೆ ಬರೋಡು ತುಳು ಬಂದಲೆ ನಮ್ಮ ಮಾತೆರ್ಲ ಇನಿ ತುಳುತಾಕ್ಲು ಒಂಜಾದ ತುಳುತವಂತೆ ಪಿರಾಕದ ತಿಳುವಳಿಕೆಯನ್ನು ಪಡೆಯೊಂದ ನಮ್ಮ ಆ ಬೇತೆ ಬೇತೆ ಕ್ರೀಡೆದ ಮುಖಾಂತರ ಆದಿಪ್ಪು ಆತನ ನಮ್ಮ ಎದುರು ಕತೆತ್ತ ಮುಖಾಂತರ ಆದಿಪ್ಪು ಕತೆತ್ತ ಮುಖಾಂತರ ಆದಿಪ್ಪು ಈ ಒಂಜಿ ತಿಳುವಳಿಕೆ ಪ್ರತಿನಿತ್ಯ ನಮ್ಮ ಜೊತೆಗೆ ಬೋಡವು ಅಂಡ್ ಐತೆ ಕಾಲ ಬದಲಾಯಿಲೆಕ್ಕನೆ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ಒಂದು ಪೂರ ಬದಲಾವೊಂದು ಪೋಣಗ ಆ ನಡತೊಂದು ಬತ್ತನಂಚಿನ ಪಜ್ಜೆನ ಪಿರೋರ ನೆನಪ ಮಾಲ್ಪನಂಚಿನ ಒಂಜಿ ಕಜ್ಜೋಡು ನಮ್ಮ ಉಲ್ಲ ಇನಿ ನಮ್ಮ ಮಿತ್ತ ಚಾವಡಿಡು ಇನಿತ ಪ್ರಧಾನ ಉಪನ್ಯಾಸಕರು ಆತನ ಈ ಆಟಿಡೊಂಜಿ ಕೂಟದ ಬಗ್ಗೆ ನಮಕೊಂಜಿ ಕೆಲವು ಮಾಹಿತಿಗಳೇನು ತೆರಿಪಾಯರೆ ಕೊರ್ರೆ ಇತ್ತನಂಚಿನ ಖ್ಯಾತ ವಿದ್ವಾಂಸರು ಶ್ರೀ ಮುನಿರಾಜ ರೆಂಜಾಳ ಸರ್ ಆರೇನು ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರ ನೆತ್ತ ಪರವಾದ ಅರ್ತಿ ಪ್ರೀತಿಡ್ ಆರೇನು ಎದ್ಕೊನೊಂದಿಲ್ಲ ಮಾಂತರ್ಲೊಂಜಿ ಚಪ್ಪಾಳದ ಮುಖಾಂತರವಾದ ಆರೆಗೊಂಜಿ ಗೌರವವನ್ನು ಸಲ್ಲಿಸೋಡು ಅಂಚನೆ ನಮ್ಮ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಡು ತುಳುಕೂಟ ಬೆದ್ರ ನೆತ್ತ ಗುರ್ಕಾರ್ ರಾಯಿನಂಚಿನ ಶ್ರೀ ಧನಕೀರ್ತಿ ಬಲಿಪೆರು ಉಲ್ಲೇರು ಆರೆಲ್ಲ ಕೂಡ ನಿಖಲ್ನ ಪರವಾದ ಅರ್ತಿ ಪಿರ್ತಿಡೆ ಸ್ವಾಗತ ಮಲ್ತೊಂದಿಲ್ಲೆ ನಂಕಲ್ನ ಗೌರವಾಧ್ಯಕ್ಷರಾಯಿನಂಚಿನ ಬಾಹುಬಲಿ ಪ್ರಸಾದರು ಉಲ್ಲೇರು ಆರೆಗಲ ನಿಖಲ್ನ ಮಾಂತ ಒಂಜಿ ಮೋಕೆದ ಸ್ವಾಗತವನ್ನು ಕೊರಡೊಂದಕ್ಕೆ ಏನೊಂದಿಲ್ಲೆ ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರ ನೆತ್ತ ಸ್ಥಾಪಕಾಧ್ಯಕ್ಷರಾಯಿನಂಚಿನ ಚಂದ್ರಹಾಸ ದೇವಾಡಿಗೆರು ಉಲ್ಲೇರು ಆರೆಲ್ಲ ನಿಖಲು ಎದ್ಕೊನೊಂದಿಲ್ಲ ಅಂಚನೆ ಸುಭಾಷ್ ಚಂದ್ರ ಚೌಟೆರ್ ಎಂಕ್ಲ ಪನೌದ ಗುರ್ಕಾರ್ ಆರಿಲ್ನ ಅತ್ಯಂತ ಪ್ರೀತಿಡು ಈ ಸಭಾ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದಿಲ್ಲ ಕಾಂಡಿರ್ದ ಬುಕ್ಕ ನಿಖಲು ಬೇತೆ ಬೇತೆ ಕಾರ್ಯಕ್ರಮಡು ನಮ್ಮ ಈ ತುಳುಕೂಟದ ಇನ್ನಿತ ಕಾರ್ಯಕ್ರಮಡು ಭಾಗಿಯಾಯಿನಂಚಿನಕ್ಲು ಅವೊಂಜಿ ಪದರಂಗಿತ ಇಪ್ಪು ಆತನ ಕತೆ ಇಪ್ಪು ನೃತ್ಯ ಇಪ್ಪು ಅಥವಾ ಕ್ರೀಡೆಗಳಿಪ್ಪು ನೆಟ್ಟು ಪೂರ ಭಾಗ್ಯಾಯಿನ ಅಥವಾ ಭಾಗ್ಯಾವಂದೆ ಕಾಂಡೇರ್ದು ಈಡೆ ಮುಟ್ಟ ತನ್ಮನ್ನ ನೆಕ್ಕೊಂಜಿ ತೊಡಗಿಸಾವಂದಿತ್ತನ ಮಾಂತ ಬಿನ್ನೆರೆಗಿಲ್ಲ ತುಳುವಪ್ಪೆ ಬಂಧುಗಳಿಗಿಲ್ಲ ಒಂಜಿ ಸೊಲ್ಮೆನ ಸಂದ ಒಂದು ಈ ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ತೊಂದಿಲ್ಲ ಎಂಗ್ಲ ಔಪಚಾರಿಕವಾದತ್ತ ಅನೌಪಚಾರಿಕವಾದ ಈ ಕಾರ್ಯಕ್ರಮನು ಪ್ರಾರಂಭ ಮನ್ಪ ಇನಿ ನಮ್ಮ ಜೊತೆಗೆ ಆಟಿದ ಒಂಜಿ ತಿಳುವಳಿಕೆಯನ್ನು ಕೊರಿಯರ ಇತ್ತನಾರು ಯಾನ್ ಇತ್ತನೆ ಪರಿಚಯ ಮಲ್ಪನಾಗ ಪಂಡಲಕ್ಕನೆ ನಮ್ಮ ಖ್ಯಾತ ವಿದ್ವಾಂಸರು ತುಳುಲ ಅಂಚನೆ ಕನ್ನಡಲ ಜೈನ ಸಾಹಿತ್ಯಲ ಜೈನ ಸಿದ್ಧಾಂತಲ ನೆತ್ತ ಮುಖಾಂತರವಾಗಿ ಊರೊರ್ಮೆ ಆರ್ನ ಪುದರು ಗೊತ್ತುಂಡು ಅರೇನು ಪ್ರತ್ಯೇಕವಾದ ನಮ್ಮ ಪರಿಚಯ ಮಾಲ್ಪಡೈನ ಈ ಸಭೆಗೆ ಪರಿಚಯ ಮಾಲ್ಪಡೈನ ಅಗತ್ಯ ಇಜ್ಜಿಂದ ಎನ್ನೋನ್ವೆ ಅಂಜನೆ ಕಂಬಳದ ಕ್ಷೇತ್ರಗೂ ಪೋಂಡ ತುಳುನಾಡದ ಜನಪದ
ಕ್ರೀಡೆ ಕಂಬಳದ ವಿಚಾರಡುಲ್ಲ ಆರೆಗೆ ಐತ ಬಗ್ಗೆ ಸಾಕಷ್ಟು ತಿಳುವಳಿಕೆ ಉಂಟು. ನಮ್ಮಾರೆ ಮೂಡುಬಿದಿರೆದ ಜೈನ ಹೈಸ್ಕೂಲ್ಡು ಕನ್ನಡ ಪ್ರಾಧ್ಯಾಪಕರಾದ ಸಾಹಿತ್ಯ ಕ್ಷೇತ್ರಡು ಬೆಂದಿನಂಚಿನ ಆರ್ನ ಬೆನಿಕೆಗೆ ಊರೊರ್ಮೆ ಆರ್ನ ಪರಿಚಯ ಇತ್ತನಾರು ನಮ್ಮ ಮುನಿರಾಜ ರಂಜಾಳ ಸರಾರು ಆ ರೀತಿ ಆಟಿದ ಪೊಲಬು ಕೊರಡೊಂದು ಆರೇನು ಗೌರವಪೂರ್ವಕವಾದ ಆರೆಡ ವಿನಂತಿ ಮಾಲ್ತೊಂದಿಲ್ಲ. ಚಂದ್ರಾರ್ಕ ಕೋಟಿಘಟಿತೋಜ್ವಲದಿವ್ಯಮೂರ್ತೆ ಶ್ರೀಚಂದ್ರಿಕಾ ಕಲಿತ ನಿರ್ಮಲ ಶುಭ್ರವಾಸೆ ಕಾಮಾರ್ಥ ದೇಶ ಕಲಹಂಸ ಸಮಾಧಿರೂಢೆ ವಾಗೀಶ್ವರಿ ಪ್ರತಿದಿನಂ ಮಮ ರಕ್ಷದೇವಿ. ಬೆದ್ರದ ತುಳುಕೂಟದ ಆಶ್ರಯಡು ನಡತೊಂದಿಪ್ಪನಂಚಿತನ ಈ ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮದ ಮಿತ್ತಿತ್ತನಂಚಿತನ ಮಾತ ಹಿರಿಯಾಕ್ಲೆ ಅಂಚನೆ ಎದುರಿತ್ತನಂಚಿತನ ಮಾತ ಬಂದುಲೆ ವೇಣುಗೋಪಾಲ್ರು ಯಾನು ಪೂರ ಕನ್ನಡಡು ಪಾಠ ಮಲ್ತದು ಕನ್ನಡ ಪಾತೆರ್ರ ಗೊತ್ತುಂಡು ಒಂದೇ ಅನ್ನದ ಒಳ್ಳ ತುಳು ಪಾತೆರ್ನ ಬುಂಡ ಅವಳ ಕನ್ನಡನೇ ಆವಣು ಆ ಪೋಡಿಗೆಡ್ದಾತರ ಎಂಗ್ಲು ಒಲ್ಲ ತುಳು ಪಾತೆರ್ಜಿ ಅಂಡ ತುಳು ಕೂಟೋಡು ತುಳು ಪಾತೆರ್ಜಿಂಡ ಅತ್ತಂಡ ಆಟಿದೊಂಜಿ ಕೂಟೋಡು ತುಳುಟು ಪಾತೆರ್ಜಿಂಡ ಆಟಿದೊಂಜಿ ಕೂಟೋಗು ಮರ್ಯಾದೆ ಇಜ್ಜಿ ಎಂದು ಆ ದೃಷ್ಟಿಡಂಡ್ಲ ಇನಿ ತುಳುಟು ಪಾತೆರಡು ಪನ್ಪುನಂಚಿತನ ದೃಷ್ಟಿಡು ನಿಕ್ಲ ಎದುರು ಒಂತುದೆ ಅಂಡ ಏಪಲ ಪನ್ರೊಂಡು ಎಂಕ್ಲು ದಾಯಿ ತುಳುಟು ಪಾತೆರ್ಜ ಪಂಡ ಈ ಜೈನೇರು ತುಳು ಪಾತೆರ ಶುರು ಮಲ್ತಿಕೊಳ್ಳೆ ಜೈನೇರ್ನ ತುಳು ಅರ್ಪುಣ ಒಂದು ಬಾರಿ ಬಂಗವು ನಿಕ್ಲು ತಾರಾಯ್ಕೊಣ ಎರಡು ಎಂಕ್ಲು ಹಾರಾಯ್ಕೊಣಪ್ಪ ಹಕಾರ ಉಚ್ಚಾರ ಜಾಸ್ತಿ ಇತ್ತನಂಚಿತನ ಒಂಜಿ ತುಳು ಅವು ಜೈನೇರ್ನ ತುಳು ಒಂದು ಎಂಕಲ್ನ ಒಟ್ಟಿಗೂ ಶಾಲಡಿ ಇತ್ತನಂಚಿತನ ವರಿ ಎಂಕೇಪಲ ತಮಾಷೆ ಮಲ್ತೊಂದಿತ್ತೇರೆ ಎಂಕಲ್ನ ಜೈನೇರ್ನ ತುಳುಕು ಆರೆ ಎಂಚ ತಮಾಷೆ ಮಲ್ತೊಂದಿತ್ತೇರು ಪಂಡ ಹಾಂತರೊಟ್ಟು ಹಾಂತರಜೆರು ಹಿಪ್ಪಿಡು ಹಿಗ ಪಾಡ್ದು ಹೆಲ್ಲವು ಹಿನ್ನಾಗ ಹಡಮೆ ಹಾಂಟದು ಹೆಕ್ಕರ್ಪೆದ ಹೆಲ್ಲವು ಹಿರ್ತು ಬುರ್ದು ಹೈಯಾಡು ಹುಕ ಅಂದೇರು ಒಂದು ಜೈನೇರ್ನ ತುಳುತ್ತ ಪೊರ್ಲು ಪ್ರತಿಯೊರಿಲ್ಲ ಪಾತೆರ್ನಗ ಬೇತೆ ಬೇತೆ ರೀತಿ ತುಳು ಬರ್ಪುಣು ಯಾನು ಒಂದು ಶುರುಟ್ಟೆ ದಾಯಿ ಪನ್ನಿ ಪಂಡ ಯಾನು ಪಾತೆರ್ನಗ ತುಳುತ್ತ ಜೈನೇರ್ನ ತುಳು ಬತ್ತಂಡ ನಿಕ್ಲು ಏರ್ಲ ಐನು ತಪ್ಪು ಎನ್ನೊಡ್ಚಿ ನಿಕ್ಲ ಐನು ಸರಿ ಮಲ್ತದ ಅರ್ಥ ಮಲ್ತೊನ್ಲೆ ಎಂದು ನಿಕ್ಲಡ ವಿನಂತಿ ಮಲ್ತೊನ್ನ ಬಂದುಲೆ ವೇಣುಗೋಪಾಲ್ರ ಪನ್ನಗ ಅರೆಡ ತಪ್ಪು ನಾಡೊಂದಿಜ್ಜಿ ಯಾನು ದುಂಬುದಕ್ಲು ಅನುಭವ ಮಲ್ತನ ಆಟಿ ಪಂಡೇರು ಅಂಡ ಯಾನ್ ಪನ್ಪೆ ಎಲ್ಲಿಡು ಯಾನ್ ಆಟಿನ ಅನುಭವ ಮಲ್ತದೇ ಬಿಳಿದ ನಾಯಿ ಮುಳಿತ ಇಲ್ಲ ಎಂಕಲ್ನ ಮರಿಯಲಾಂಡ ಗಟ್ಟಿತ್ತನ ಹಿಡ್ದು ಗಟ್ಟಿ ದಾಂತನ ಇಡೆಟ್ಲೆಡು ಸೋರ್ನ ಇಲ್ಲಿಡು ರಾತ್ರಿ ನಿದ್ರೆ ಮಲ್ಪೊಂದಿತ್ತಿಜ ಎಂಕ್ಲು ಸಂಗಡಿ ಪಲ್ಲಿ ಎಂಕ್ಲ ಪಲೆಯರ್ಲು ಅಮ್ಮ ರಾತ್ರಿ ಬರ್ಸ ಬತ್ತಂಡ ಪೂರ ಒಟ್ಟು ಕುಲ್ಲುನು ಮಂದೇರಿ ಪಿದೆತ್ತದು ಅಂಚಿಡ್ದು ತೋರೊಂದಿಪ್ಪುಂಡು ಅಂಡ ಗಮ್ಮತ್ತಿತ್ತುಂಡು ಇನಿ ಒರಿಯೊರಿಯಾಗ ಒಂಜೊಂಜು ಕೋಣೆ ಅದು ಇಂಚ ಒಟ್ಟು ಕುಲ್ಲು ನಂಚಿತ್ತಿನ ಸಂದರ್ಭನೇ ಇಜ್ಜಿ ನಮಕ್ ಬಾಂಧವ್ಯ ಪೋಂಡು ಎಂಕುಲು ಅರಿ ಬುಳೆ ಒಂದಿತ್ತ ಕಂಡುಡು ಅಂಡ 4-5 ತಿಂಗಳು ಬರೊಂದಿತ್ತಂಡ ಆತೆ ಬೊಕ್ಕ ಎರನಾಂಡ್ಲ ಇಲ್ಲಡೆ ಪೋದು ಶ್ರೀಮಂತರ್ನ ಇಲ್ಲಡೆ ಪೋದು ಅಮ್ಮ ಪೊಲಿಕ್ ಅರಿಕೊಣತ್ತದು ಐನು ಜೋಕ್ಲೆಗ್ ಒಣಸು ಮಲ್ಪಾದು ಕೂಡ ನೆಕ್ಸ್ಟ್ ಸರಿ ಬುಳೆ ನೈಟ ಕೊಣತ್ತನ ಅರಿ ಪಿರ ಕೊರ್ರನೆ ಅರ್ಧ ಪೋದು ಇಂಚ ಮಾತ ಅನುಭವ ಮಲ್ತೊಂದಿತ್ತು ನಂಚಿತ್ತನ ದಿನೊಕ್ಕಲು ಕರೆಂಟ್ ಇಜ್ಜಿ ಚಿಮಿನಿದ ದೀಪನೋ ಲಾಟನಿಯ ಪೊತ್ತಾದು ಐತ ಬಲ್ಪುಡು ಎಂಕ್ಲು ಓದೊಂದಿತ್ತಿನ ಖುಷಿಯೇ ಬೇತೆ ಮಲ್ಲಕ್ಕಲು ಬೀಡಿ ಕಟ್ಟೊಂದಿತ್ತಂಡ ಎಂಕುಲು ಅಕಲ್ನ ಕೈತಲೆ ಕುಲೊಂದು ಬರೆಪ್ಪುನ ಓದುನ ಕೆಲಸ ಮಲ್ತೊಂದಿತ್ತಂಡ ಅದಿನೊಕ್ಲೆ ಬೇತೆ ಬಂದುಲೆ ಯಾನು ಒಂದೇನು ಮಸ್ತ್ ಪನೋಲಿ ದಯ ಪಂಡ ಅಂಡ
ಎನ್ನ ಬದುಕನ್ನು ಪನ್ರಗೋಸ್ಕರ ನಿಕಲ್ನ ಎದುರೇ ನಾನು ಉತ್ತಾದ ಜಾರ ಗೊತ್ತುಂಡು ಹೆಂಗೆ ಯಾಣ ಯಾನ್ ಪನ್ನು ಇನ್ನು ಇಪ್ಪು ನೆಂಚಿನ ಪಂಡ ಇನಿ ಆಟೀನ್ ಪನ್ಪು ನಂಚಿತ್ತನ ಇಂಜಿನ ಉಂಡು ಒಂದು ಅರ್ಥ ಆವುಡುದಂಡ ರಡ್ಡು ಸಂಗತಿ ಬೋಡು ಅಂತ ಪನ್ನೇನು ಒಂಜಿ ಬಡಪ್ಪತ್ತು ಬೊಕ್ಕೊಂಜಿ ಕೃಷಿ ಒಂದು ರಡ್ಲ ಇಜ್ಜೀನಿ ಆ ರೀತಿದ ಕೃಷಿ ಇಜ್ಜಿ ಕಂಡೋಡು ಬಾರು ಬೆಲ್ಪನೆ ಬುಲೆಪ್ಪನಂಚಿತನ ಕೃಷಿ ಕಡಿಮೆ ಒಂದುಂಡು ವೇಣುಗೋಪಾಲರು ಪನ್ಲೆಕ್ಕನೆ ಬಡಪತ್ತು ಇಚ್ಚಿಂದ ಪಂಡ ನಮ್ಮ ನಂಬುಜ BPL ಕಾರ್ಡ್ ಜಾಸ್ತಿ ಉಂಡು ಆಂಡಲ ಆ ಕಾಲದ ಬಡಪತ್ತು ಇನಿಕ್ಕಿಜ್ಜಿ ಪುಣ್ಯ ನಮ್ಮನ ದೇಶ ಬುಳೇದಂಡು ಖುಷಿ ಪಡೆಯೋಡು ನಮ್ಮ ಅವು ಬೋಡುನ್ ಪನ್ಪುನತ್ತು ಆಂಡ ಆಟಿ ಪನ್ಪುನವು ಅರ್ಥ ಆವಡುಂದಾಂಡ ಬಡಪತ್ತಲ ಕೃಷಿಲ ರೆಡ್ ಬೋಡು ಅಂಚಾದೆ ಇನಿ ಆಟಿಡ್ 30 ದಿನಾಂಡ್ಲ ನಾವು ಒಂಜೇ ದಿನ ಅಂತ ಪನ್ಪುನ ದಯಪಂಡ ಆನೊಂದಿನ ನೆನಪು ಮಲ್ಪುನಾತೆ ಆನಿಲದಲ್ಲ ಬಡಪತ್ತಿಜ್ಜಿ ಮಧ್ಯಾಹ್ನದ ಊಟ ಉಣಸದ ಐಟಮ್ ತುಂಡವು ಬಡಪತ್ತದ ಉಣಸತ್ತವು ಹೆಂಗೊತ್ತು ಜೇಂಜಿರ ಉಂಡೊಂದು ಅಂಡ ಇನಿ ಅವೇನು ನಮ್ಮ ನೆನ್ಪಲ್ತೊನ್ ಬದಾಯ ಪಂಡ ಕಷ್ಟ ಜೀವನವೇ ಶಿಸ್ತು ಕಲಿಸುವ ಶಾಲೆ ಎಂದೊಂಜಿ ಪಾತೆರ ಉಂಡು ಏಪಲ ಸುಖ ಪನ್ಪುನವು ಜೀವನಗು ಪಾಠ ಪನ್ಪುಜಿ ನಮಕ್ ದಾಲ ಜೀವನ ಕಲ್ಪಾವುಜಿ ನಮಕ್ ಜೀವನ ಕಲ್ಪಾವನು ಕಷ್ಟಲು ಐಕೆ ಕುಂತಿ ಕೃಷ್ಣಡ್ ಬಂಡೋಲ್ಗೆ ಐ ಪಿದಣ್ಣೋ ಕೃಷ್ಣ ನನೆಯಪ್ಪ ಬರ್ಪ ಅಂದ್ ಗೊತ್ತು ಜೀಪ ಪನ್ಲ ಅಂದ್ ಈ ಬತ್ತು ಜಡಲ ಮಲ್ಲೆಜ್ಜಿ ಹೆಂಗ ಕಷ್ಟ ಕೊರೊಂದಿಪ್ಪಲ ಅಂದ್ ಬಂಡೋಲ್ಗೆ ಹೆಂಗ ಕಷ್ಟ ಅಯ್ಯೋ ಇದು ಪೂರ್ತು ಅನುಭವ ಮಲ್ತನ ಯಾಯಿಜ ನನ್ನಲದಾಯ್ದ ಕಷ್ಟ ಅಂದ ಕೇಂಡ ಇಜ್ಜಿ ಕಷ್ಟ ಬತ್ತನ ನಿನ್ನ ನೆನಪು ಮಲ್ತೊನ್ಬೆ ಕಷ್ಟ ಇಜ್ಜಿಂಡ ನೆನಪು ಮಲ್ತೊನ್ ಜೀಂದು ಇನಿ ಅಂಚಾದು ನಮ್ಮ ಆಟಿನ ಒಂಜಿ ದಿನ ನೆನಪು ಮಲ್ತೊನ್ನು ದಯಬಣ್ಣ ನಮ್ಮ ಸುಕ್ಕೊಟ್ಟುಲ್ಲ ನಿಜವಾದ ಸುಕ್ಕೊಟ್ಟುಲ್ಲ ಬೊಕ್ಕ ಒಂಜೊಂಜಿ ಕಾಲದ ಒಂಜೊಂಜಿ ಜನಕ್ಕುಳಿಗೆ ಅಕಲ್ನ ಕಷ್ಟದ ರೀತಿಯೇ ಬೇತೆ ಅವು ಪ್ರಶ್ನೆ ಬೇತೆ ಆಂಡ ಇಂಚಿನ ಕಷ್ಟ ಬೊಕ್ಕ ಕೃಷಿತ್ತ ಒಂಜಿ ಸಂಸ್ಕೃತಿಡ್ ಉಳಿದು ಬತ್ತನಂಚಿತನ ಈ ಆಟಿದಾಯ್ತ ಉಂಡು ಇನಿ ನಮಕ್ಕವು ನೆನಪು ಮಲ್ಪರ 1000 ನೆನಪುಲುಂಡು ಐಕೆ ಏಪಲ ಪನ್ಪ ನಿಜಡ್ದಲ ಐತ ನೆನಪು ಬಾರಿ ಖುಷಿ ಕೊರ್ನವುಗೆ ವಾಸ್ತವ ಹೊಡ್ದು ಐತ ನೆನಪು ಬಾರಿ ಖುಷಿ ಕೊರ್ನ ಒಂದು ಮದಿಮೇದಾನಿ ಬಾರಿ ಖುಷಿ ಆಬಜಿ ಐ ಮದ್ಮೆ ಐನ ನೆನಪು ಮಲ್ತೊನ್ನಾಗ ಬಾರಿ ಖುಷಿ ಆಪುಂಡು ಅಂಚ ಪ್ರತಿಯೊಂಜನ ನೆನಪು ಮಲ್ತೊನ್ನಾಗ ಬಾರಿ ಖುಷಿ ಅಂಚ ಆ ಖುಷಿನೂ ಪಡೆಯವರಿಗೋಸ್ಕರ ನಮ್ಮ ಆಟಿದ ಒಂದು ದಿನ ಇನಿ ತುಳುಕೂಟ ನಮ್ಮನ್ನು ಮುಲ್ಪ ಮಾತ ಸೇರಾದಂಡು ಯಾನ್ ಬತ್ತದ ಅಲ್ಪ ಪಿರಾಡ್ದು ಕುಲದಿತ್ತೆ ಬೇಗ ಬತ್ತದಿತ್ತ ಹಿಡಿದು ಬೊಕ್ಕ ಕೂಡ ಬತ್ತದ ಪಿರಾಡ್ದು ಕುಲ್ನಾಗ ನಡತೊಂದಿಪ್ಪು ನಂಚಿತನ ಗೊಬ್ಬಲು ಆ ಪ್ರಶ್ನೆಲು ಮಾತ ಹಿಡ್ದು ಖುಷಿ ಆಯ್ನ ಪಂಡ ಕೆಲವರು ಫೋಟೋ ಬೋರ್ಡಾದ ಮೊಬೈಲ್ನ ಉಪಯೋಗ ಮಲ್ತೊಂದಿತ್ತೇರ ಅದನ್ನ ಬೊಕ್ಕ ಪೂರ ಮೊಬೈಲ್ ಚೀರಾವಡಿತ್ತನು ತುಲೆ ಇಜ್ಜಿಂಡ ಬೇತೆ ಕಾರ್ಯಕ್ರಮದ ದಾಯ್ತಾ ಬಂಡು ನಮ್ಮ ಎಂಚಿನ ಕಾರ್ಯಕ್ರಮ ಅಂಡ್ಲ ಕೈಟ್ ಮೊಬೈಲ್ಲೇ ಇನಿ ಮೊಬೈಲ್ ಬುಂಡ ಬೇತೆ ಪ್ರಪಂಚ ಇಜ್ಜ ಅಂದ ನಂಚಿನ ಸ್ಥಿತಿ ಅಪ್ಪಗ ಮೊಬೈಲೇ ಇಜ್ಜಿ ಎಂಕಲ ಪ್ರಪಂಚನೇ ಪೊರ್ಲಿತ್ತುಂಡು ಸೋಕಿತ್ತುಂಡು ಖುಷಿಟ್ಟಿತ್ತುಂಡು ಇನಿ ಈ ಮೊಬೈಲ್ ಬತ್ತದು ಪೂರ ನಮ್ಮನ್ನು ಅಗಾಡಿದಿತ್ತನ ಪೊರ್ತುಡು ತುಳುಕೂಟ ಆಟಿಡೊಂಜಿ ದಿನ ಆಚರಣೆ ಮಲ್ತೊಂದುಂಡು ಅಕ್ಲೆಗೆ ಅಭಿನಂದನೆ ಮಲ್ಪುವೆ ಬಂದುಲೆ ಆಟಿ ಪಂಡ ಅವು ತುಳುವೆರ್ನ ತಿಂಗಳು ಒಂದು ಬಹುಶಃ ಗೊತ್ತು ಜಿ ಎತ್ತು ಜನತ ಮೊಬೈಲ್ಗೆ ಬೋತುದು ನಂದು ಯಾನೊಂಜಿ ಕಾಲೇಜಿಡು ಪಾತೆರ್ನ ಒಂಜಿ ಪಾತೆರ ಬಾರಿ ವೈರಲ್ ಆದ್ಪೋಂಡು ತುಳುವೆರಿಂದ ದಾಯ ಪನ್ಪೆರು ಪನ್ಪು ನಂಚಿತ್ರ ಒಂಜಿ ಭಾಷಣದ ತುಂಡು ಬಾರಿ ಕಡೆಗೆ ಹೋದು ಕೆಲವು ಗಟ್ಟದಾಗ್ಲು ಮಾತ್ರ ನೆರಿಯರಿ ಹೆಂಗ್ ಬಣ್ಣ ಐಟ್ಯಾನ ಗಟ್ಟದಕ್ಲೆ ಒಂಚೂರು ನೆರ್ತೆ ಒಂಚೂರು ಅವು ಹೆಂಗೆ ಮಸ್ತ್ ಜನ ಫೋನ್ ಮಲ್ತದಾನೆ ಗಟ್ಟದಕ್ಲೆ ನೀರು ಆತ ಮಾತ ಎಲ್ಲಿ ಮಲ್ತನ ಅಂದು ಪಾತಿರಂತೇರಿ ನಿಜವಾ ನಮ್ಮ ತುಳುವೆರಿಂದ ದಾಯ ಪಂತನು ಪನ್ಪುನೈನ್ ಪಂತಾನೆ ನಮ್ಮ ರಡ್ ರೀತಿದ ಗುಜ್ಜೆ ಇಪ್ಪು ನಾವು ಒಂಜಿ ಬರ್ಕೆ ಬೊಕ್ಕೊಂಜಿ ತುಳುವೆ ಎಂದು ಈ ತುಳುವೆ ಬಾರಿ ಸುಲಭ ಕೈಟ್ಲ ಬಿಚ್ಚಾವಳಿ ಏನು ಅವನ್ ದೆತ್ತದು ಹೆಂಗ್ಲು ಇಂಚ ತಿನ್ನೊಂದಿತ್ತ ಏನು ಇಂಚ ಅಗ್ಗಿನ ಮಾತ ಪ್ರಶ್ನೆ ಇಜ್ಜಿ ದಿಂಗುನು ಮಾತರ ಆ ಬಾಯ್ಡು ಪಾಂಡ ಸೊಂಕಂದು ಲೈಫ್ ಹೊಂದಿತ್ತಂಡಿ ಒಂದು ಬಾರಿ ಮೃದು ಒಂದು ಆ ತುಳುವೆ ಪಿಲಕೈ ಬಾರಿ ಮೃದು ಒಂದು ಅಂಚಿನ ತುಳುವೇರು ಪಂಡ ಬಾರಿ ಮೃದು ಜನಕ್ಕಲು ಒಂದು ಪನ್ಪುನಂಚಿತನ ಅರ್ಥೋಡು ನಮಕ್ ತುಳುವೇರು ಎಂದು ಪುದರ್ದಿಯೇರು ಇನಿ ನಿಜವಾದಂಡ ನಮ್ಮ ತಿಂಗಳು ಪೂರ ಲೆಕ್ಕ ಪಣ್ಣಗ ಜನವರಿ ಫೆಬ್ರವರಿ ಲೆಕ್ಕ ಪಣ್ಣು ದಾಯಪಂಡ ನಮ್ಮನ ವ್ಯವಹಾರ ಜಗತ್ತು ಅಣ್ಣ ನಿಜವಾದ ನಮನ ತಿಂಗಳು ಪಂಡ ಆಟಿ ಸೋನ ಕನ್ಯೆ ಬೊಂತೆಲು ಈ ತಿಂಗಳು ಎಂಕಂತೂ ಬಾರಿ ನೆನ್ಪವು ದಯಪಂಡ ಎನ್ನ ಮಗಕ್ಕೆ ಎಲ್ಲಿಡು ಈ ತುಳು ತಿಂಗಳನ್ನ ಕಲ್ಪನಗ ಆ ಪೂರ ಪನೊಂದಿತ್ತೆ ಲಾಸ್ಟ್ದ ಹಿಡ್ದು ದುಂಬುದೊಂಜೈನ್ ಮಾತ್ರ ತಪ್ಪೆ ಬನ್ನು ಅವು ಮಾಯಿ ಇಂದಿಪ್ಪುನು ಆಯ ನಾಯಿ ಬನ್ನು ಬೊಕ್ಕ ಪೂರ ಸರಿ ಬನೊಂದಿತ್ತೆ ಪಂಡ ಜೋಕ್ಲಿ ಗೊತ್ತು ಜೈತಾ ಅಂದಿಜ್ಜಿ
ಅಂಚ ನಮ್ಮ ನಿಜವಾದ ತುಳು ತಿಂಗಳಲ್ಲಿ ಕಲ್ಪಾವಡು ಅಂಚ ತುಳು ಯೋಚನೆ ಮಲ್ಪಲಿ ಜನವರಿ ಫೆಬ್ರವರಿ ಪನ್ಪನವು ನಮನ ತಿಂಗೊಲ್ಲತ್ತು ಅವು ಬ್ರಿಟಿಷರ್ನ ಅವು ಕ್ರಿಶ್ಚನ್ ದಕ್ಕಲ ಒಂಜಿ ರೀತಿಡು ಅವು ಇಂಗ್ಲೀಷ್ ದಕ್ಕಲ್ನ ತಿಂಗಳು ಅಣ್ಣ ನಮ್ಮ ಉಪಯೋಗ ಮಲ್ತೊಂದಿಲ್ಲ ನಮನ ತಿಂಗಳು ಬಂಡ ಅವು ಆಟಿ ಸೋಣ ಕನ್ಯಾ ಬಂತೆಲ್ ಒಂದು ರೀತಿಡು ಆಟಿಡ್ದೆ ಶುರು ಆಪುನಂಚಿತ್ತನ ಒಂಜಿ ಪರಿಸ್ಥಿತಿ ಅಂಚಿಪೊಂಡ ಮುಸಲ್ಮಾನ್ ದಕ್ಲಿಗೆ ಅಕ್ಲನೇ ಬೇತೆ ತಿಂಗಳುಂಡು ಮೊಹರಂ ಅವು ಪುರ ಬೇತೆ ಬೇತೆ ತಿಂಗಳು ಬರ್ಪುನಂಚ ತಿಂಗಳು ಅಂಚೊಂಜಿ ಒಂಜೊಂಜಿ ಧರ್ಮದಕ್ಲೆಗ್ ಒಂಜೊಂಜಿ ಆಂಡ ನಮ್ಮ ತುಳುನಾಡು ಬದುಕೊಂದಿಪ್ಪುನಂಚಿತ್ತನ ಮಾತ ಧರ್ಮದಕ್ಲೆಗಿಲ್ಲ ನಿಜವಾಯಿನ ತಿಂಗಳು ಬಂಡ ಅವು ತುಳುತ ತಿಂಗಳು ಅಂಚ ಅದು ಆಟಿದ ತಿಂಗಳು ನಮ್ಮ ಬಾರಿ ಸಂಭ್ರಮಿಸಾಮನಂಚಿತ್ತನ ನೆನಪು ಮಲ್ತೊಂದಂಚಿತ್ತನ ಒಂಜಿ ಪರಿಸ್ಥಿತಿ ಇಟ್ಟು ಇನಿ ಉಲ್ಲ ವಾಸ್ತವ ಅದು ಯಾನ್ ಎಕಡೆ ಪನ್ಲೆಕ್ಕನೆ ಆಟಿ ಪಂಡ ಬಂಗ ಅಂದ ಅರ್ಥ ಆಟಿ ಪಂಡ ಕಷ್ಟ ಅಂದ ಅರ್ಥ ಐಕ ನಮ್ಮನ ಹಿರಿಯಕ್ಲು ಯಾಕಂದ್ರೆ ನೆಲ್ತೊಲ್ತನಕನೆ ಏತು ಬುದ್ಧಿವಂತರು ಪಂಡ ಐಟೆ ಬಂಗ ಅಂಚದು ಔದೆತ್ತೊನ್ ರಾಬ್ಜಿ ಒಂದು ಮಲ್ಪ ರಾಬ್ಜಿಂದು ಮನಸ್ಸುಡು ಬೇನೆ ಅವರ ಬಲ್ಲಿಂದು ಆಟಿಡ ಉಪರ ಇಜ್ಜಿ ಇನ್ನು ಮಲ್ತೇರು ಪೊಸ ಕುಂಟು ದೆತ್ತೊನ್ರ ಇಜ್ಜಿ ದೈವ ದೇವರಿಗೆ ಪೂಜೆ ಪುನಸ್ಕಾರ ಇಜ್ಜಿ ಎಂಗ್ಲ ದೈವಲು ಪೂರ ಗಟ್ಟ ಪೋಪ ಅಂದ ಒಂಜಿ ಒಂಜಿ ಪಾತೆರಪಾಗ ಗಟ್ಟ ದಯ ಪಂಡ ಇತ್ತುಂಡಾಗ್ಲೆಗ್ ಮಲ್ಪರ ಪರ್ವ ಇತ್ಯಾದಿ ಮಲ್ಪರ ನಮ್ಮಡ ದಾಲ ಇಜ್ಜಿ ನಮನ ಜನಕ್ಕುಲೇಡು ಐಕಲ್ ಪೂರ ಗಟ್ಟ ಗುಬಪ್ಪ ಅಂದ್ ನಮ್ಮ ಎನ್ನದ ನಾತೆ ಒವ್ವೇ ಶುಭ ಕಾರ್ಯ ಇಜ್ಜಿ ಎಡ್ಡೆ ಮದ್ಮೆ ಇತ್ಯಾದಿ ಆಟಿಡು ಮಲ್ಪರ ನಿಜವಾದ ಮಲ್ತನ ದಾಲ ಆಬ್ಜಿ ನಮಕ್ ತಾಕತ್ತಿತ್ತುಂಡ ಅಂಡ ತಾಕತ್ತಿಜ್ಜ ಆಯ್ ಮಲ್ಪರ ಬಲ್ಲಿ ಒವ್ವೇ ಶುಭ ಕಾರ್ಯ ಎಂಚಿನಳಿಜ್ಜಿ ಮಾತಾದು ಮದಿಮೇದ ಬತ್ತನ ಮದಿಮಾಲ ಸಮೇತ ಕಣ್ಣನಲ್ಲಿ ಇಪ್ಪರ ಜಾಲು ಅಪ್ಪೆಲ್ಲಡೆ ಪೋಡು ಆಟಿಡ ಅಪ್ಪೆಲ್ಲಡೆ ಪೋಪು ನಾವು ಬಹುಶಃ ಮತ್ತೆ ಜನ ಪೋದು ಎರ್ನು ತೋಜು ನನಗೆ ದಯಬಡ ನಾನು ಒಂಜೇದಿರಿ ಪುನಃ ಆಟಿ ಒಂಜಿ ಹತ್ರ ಅಡ್ಡು ತಿನ್ನುಂಡು 14 ಸೋಣ ಶುರುವಾಪುಣು ಆಯ್ತ ಲೆಕ್ಕೊಡಂಡ್ಲವರ ಪೋಪರ್ ಮಾತಿರ್ಲ ಅಂಚದ ಆಟಿಲ ವಾಸ್ತವವಾಗಿ ಎಂಕ್ ಏನು ಒಲ ಒಂಜಿ ಕಡೆಟ್ಟು ಓದುನಾಗ ಬಾರಿ ಖುಷಿಯಾಣ ಎಂಕ್ ನಿಜವಾದಂಡ ಐತ ಪಿರಾವುದು ಬೇತೆ ಒಂಜಿ ಕಾರಣ ಉಂಡು ಒಂದು ಮೂಲ ಎಂಚಿನ ಮನ್ಪೇರು ಬಂಡ ಆಟಿಡು ಅಪ್ಪೆಲ್ಲಡಿತ್ತನ್ನ ಮಾಮಿಗೆ ಮಂಡೆ ಬಾಪುಣು ಹೆಚ್ಚಿನ ಕತೆ ಕಟ್ಟಿರಿ ಆ ಕಣ್ಣು ಪುಡಾಪುಣು ನಿಜವಾದ ಅಂಚತ್ತು ಬಂದುಲೆ ಬಾರಿ ಸೂಕ್ಷ್ಮ ಪನ್ನೇನ ಒಂಜಿ ವೇಳೆ ಈ ಚಳಿತ ಮರ್ಸೋದ ಆಟಿಡು ಮದಿಮಾಯನಂಚಿತ್ತನ ಆಣು ಪೊಣ್ಣು ರಡ್ಲ ಒಂಜೇ ಇಲ್ಲಡಿ ಇತ್ತುಂಡ ಆಲ್ ಬಂಜಿನಾಲಾದು ಆ ನೆಕ್ಸ್ಟ್ ಆಪುನ ಒರ್ಮನೆ ತಿಂಗಳುಂಡತೆ ಅವು ಬಾರಿ ಹಾಳು ತಿಂಗಳು ಜೋಕ್ಲಿಗೆ ಬೆಳವಣಿಗೆಗೆ ಬಾರಿ ಹಾಳು ಮಲ್ಪನಂಚಿ ತಿಂಗಳು ಸರಿ ಲೆಕ್ಕ ಪಾಡ್ದು ತೂಲೆ ನಿಖಿಲ್ ಬೋಡಂಡ ಆ ತಿಂಗಳು ಬಾಲೆ ಪುಟ್ಟುಂಡ ಬಂಗಾಪುಡು ಪನ್ಪನ ದೃಷ್ಟಿಡು ಈ ತಿಂಗಳು ಅಪ್ಪೆಲ್ಲ ಕಡಪುಡ್ದು ಬಿಡ್ಪೇರೆ ಇವತ್ತೊಂಜಿ ಬುದ್ಧಿವಂತಿರು ನಮ್ಮನ ಹಿರಿಯಕ್ಲಿ ಯೋಚನೆ ಮಲ್ಪಲೆ ಪಂಡ ಈ ತಿಂಗಳು ಕಣ್ಣನೆ ಬುಡಿದಿ ಒತ್ತು ಇತ್ತಿಜೇರಡ ಅವಳು ಆ ಒರ್ಮ ತಿಂಗಳು ಆಯ್ಬೊಕ್ಕ ಆ ಬಾಲೆ ಅಲ್ಪ ಪುಟ್ಟಿ ಜಿಂಡ ಎಂಗಳಂತೆ ಸುಖೋಟ್ಟು ಜೋಕ್ಲಿನ ಮಲ್ಲೆ ಮಲ್ಪೊಲಿ ಪನ್ಪುನಂಚಿತ್ರ ಒಂಜಿ ಆಲೋಚನೆ ಬಂದುಲೆ ഞാൻ പണ്ടിലേക്കനെ ബണ്ണ മസ്ത് ನಮನ ಹಿರಿಯಾಕ್ಲು ದಯಪಂಡ ಈ ಆಟಿ ಆಚರಣೆ ನಮ್ಮದು ಶುರುವಾಯಿನ ಅತ್ತು ನಮ್ಮನ ಹಿರಿಯಾಕ್ಲಡ್ದು ಶುರುವಾಯಿನ ಅಕ್ಲು ರಡ್ಡು ಸಾದಿನ ನಾಡಿಯರು ಈ ಬಂಗನು ದೂರ ಮಲ್ಪರ ಒಂಜಿ ದೇವೆರಡು ನಂಬಿಕೆದು ಇದು ಮಲ್ಪುನಂಚಿತ್ತನ ಒಂಜಿ ಸಾದಿ ಅಂಡ ದೇವೆರು ಮಾತ್ರ ನಂಬುದು ಕೈ ಮುಗಿದು ಮನಿಪಂದೆ ಕುಳ್ಳಿಜೇರು ಅಕ್ಲು ಪ್ರಾಕ್ಟಿಕಲ್ ಆದ ಅಕ್ಲು ಮಲ್ಪೊಲಾಯಿನಂಚಿತ್ತನ ಒಂಜಿ ಬೇಲೆಲ್ಲ ಮಲ್ತೇರು ದಯಪಂಡೆ ಬಂಡ ಒಂಜಿ ಕಡೆಟ್ಟು ಆಟಿ ಕಳಂಜೆ ಬೊಕ್ಕೊಂಜಿ ಕಡೆಟ್ಟು ಆಟಿದ ಅಮಾವಾಸ್ಯದ ಕಷಾಯ ಒಂದೇ ನಿಕ್ಲು ಜೊತೆಟ್ಟು ತೂವೋಡು ದಾಯ ಪಂಡ ಆಟಿ ಕಳಂಜನ ದಾಯ ಕೊಣತ್ತೇರು ಆಟಿ ಕಳಂಜೆ ಆಟಿಡು ನಮ್ಮನ ಇಲ್ಲಡು ಜಾಲ್ಗು ಬತ್ತದು ನಲ್ಪೊಡೊಂದು ಇನಿ ಗೊತ್ತು ಜಿಂಕ್ ಬಲ್ಪೆಲ್ಲ ಇಲ್ಲಡು ಮಲ್ ಬರ್ಪೆರದನ್ನ ಬೆತೆ ಓಲ್ಲ ಬರ್ಪುಜೇರು ಪಂಡ ಪರಿಸ್ಥಿತಿ ಬದಲಾತನು ಅಂಡ ಆಟಿ ಕಳಂಜೆ ದಾಯ ಪರೋಡು ಪಂಡ ಆ ಆಟಿ ಕಳಂಜೆ ಸತ್ರನು ತಿರ್ಗಾ ಒಂದು ಪನ್ಪುನಂಚಿತನ ಪದ್ಯೊಂದು ನಿಖಲ್ ಕೇಂಡರಡ ಅರ್ಥ ಆಪುಂಡು ನಿಖಲ್ನ ಪೂರ ಬಂಗನು ಯಾನು ಪತೊಂದು ಪೋಪೆ ಅಂದ್ ಆಯ್ ಪತೊಂದು ಪೋಪೆನ ಇಜ್ಜ ಗೊತ್ತುಜ್ಜಿ ಅಂಡ ಇಲ್ಲಡಿತ್ನಗ್ಲೆ ಪೂರ ಆಯ ಎಂಕ್ಲ ಬಂಗನು ಪೂರ ಪತೊಂದು ಪೋಯೆ ಎಂದು ಹೊರ ಉಸುಲ್ ದೆತ್ತದ ಮನಿಪಂದೆ ಕುಲ್ಲೋಲಿ ಅತ್ತ ಒಂದು ಹಿರಿಯಕ್ಕಲ್ನ ಆಲೋಚನೆ ಆಟಿ ಕಲಂಜನು ನಮ್ಮನ ಇಲ್ಲ ಜಾಲಗ ಬರ್ಪಾವನ ಮೂಲಕ ಆಯ ಎಂಕ್ಲ ದುಃಖಲೇನು ಪೂರ ಪತೊಂದು ಪೋಪೆನ್ ಪನ್ಪುನಂಚಿತನ ಒಂಜಿ ಭಾವನೆನ ಮುಡಿಸಾ ಒಂದು ಎಂಗ್ಲೊಂಜಿ ಸಮಾಧಾನ ಮಲ್ತದ 4 ದಿನ ಎಡ್ಡೆಡ್ ಬದುಕುನಂಚಿತನ ಒಂಜಿ ಆಲೋಚನೆ ಅಂಡ ಆಟಿ ಕಳಂಜನ ಮಂಡೆಗೆ ಪಾಡ್ದು ಮನಿಪಂದೆ ಕುಲ್ಲಿಜೇರು ಆಟಿದ ಅಮಾಸೆದಾನಿ ಬಾರಿ ಪೊರ್ಲದ ಒಂಜಿ ಮರ್ದನ ನಾಡ್ದು ಪತ್ತೇರು ಗೊತ್ತುಂಡು ಮಾತೆರಗಲಿ ಯಾನ ಇನ್ನು ವ್ಯವಸಾವಡೊಂದಿಜ್ಜಿ ಪಾಲದ ಕೆತ್ತದ ಕಷಾಯನು ಪರ್ಪುನಂಚಿತ ಒಂಜಿ ಪದ್ಧತಿ ದಾಯ್ತ ಉಂಡು ಏನು ಪ್ರತಿ ವರ್ಷ ಎನ್ನ ವಿದ್ಯಾರ್ಥಿ ಮಾನಸ ಉಲ್ಲೋಲು ಮಸ್ತ್ ಉಲ್ಲೇರು
ಎನ್ನ ವಿದ್ಯಾರ್ಥಿಗಳು ಉಳ್ಳೇರು. ಪ್ರತಿ ವರ್ಷ ಆಟಿದ ಮಾಸದ ಮನದಾನಿ ಜೋಕಲ್ನೊಂಜಿ ಪ್ರಶ್ನೆ ಉಂಡು ಕ್ಲಾಸ್ಡ್. ದಾಯೆ ಸರ್ ಕಷಾಯ ಪರ್ನು ದಾಯೆ ಹಿಂದ್ ಆಟಿದ ಮಾಸದ ಕಷಾಯ ಪರ್ನು ದಾಯೆ ಎಂದು ಪ್ರತಿ ವರ್ಷ ಪನೊಂದಿತ್ತಾಯೇನು. ವಾಸ್ತವ ಎಂಚಿನ ಪಂಡ ಇಡೀ ವರ್ಷಡು ಅತ್ಯಂತ ಕೂಲೆಸ್ಟ್ ಪಂಡ ತಂಪುದ ದಿನವೂ ಪಂಡ ಅವು ಆಟಿದ ಅಮಾವಾಸ್ಯದ ಆಟಿಯೇ ಕೂಲ್ ಇತ್ತೆ ಅಂದ ಈ ಸರಿ ಕೂಲೆ ತೋಟ ಪೂರ ಕೂಲ್ ಆತಂಡು ಗೊತ್ತುಂಡು. ಅಂಡ್ ಭಾರಿ ತಂಪುದ ತಿಂಗಳು ಪಂಡ ಆಟಿ ತಿಂಗಳು. ಆ ಆಟಿದ ತಿಂಗಳು ಭಾರಿ ತಂಪುದ ದಿನವೂ ಪಂಡ ಆಟಿದ ಅಮಾವಾಸ್ಯದ ದಿನ. ಅಂಚಾದ ಈ ಪಾಲದ ಕೆತ್ತದ ಕಷಾಯನು ಆನಿ ಪರಡು ಒಂದು ನಿಗದಿ ಮಲ್ ನಿಜವಾದ ದುಮ್ನಾನಿ ಪರಂಡ ಮನದಾನಿ ಪರಂಡ ದಾಲಾಬ್ಜಿ ಎಡ್ಡೆ ಆಪುಂಡು ಆಯ್ತ ಸತ್ವ ತಿಕ್ಕೊಂಡು ಅಂಡಲಾಗ್ಲೊಂಜಿ ಆ ದಿನ ನಿಗದಿ ಮಲ್ತೇರೆ. ದಾಯ ಪಂಡ ಆ ಕಷಾಯನು ಪರಂಡ ಶರೀರ ಮಸ್ತ್ ಬೆಚ್ಚ ಆಪುಂಡು, ಹೀಟ್ ಆಪುಂಡು, ಶರೀರಗೂ ಹೀಟ್ ಅವಿನ ತಡೆತನ್ರಗೋಸ್ಕರ ಆ ದಿನ ಆ ತಿಂಗಳು ಬಾರಿ ಸರಿಯಾಯಿನಂಚಿತನ ಒಂಜಿ ದಿನ ಅಂತ ಪನ್ಪುನ ದೃಷ್ಟಿಡ್ ಈ ಕೆತ್ತದ ಕಷಾಯನ ಪರ್ನಂಚಿತನ ಒಂದು ಪದ್ಧತಿ ಮಲ್ತೇರು. ಏತೊಂಜಿ ಕ್ರಮ ಇನಿ ಕೆತ್ತದ ಕಷಾಯ ನಿಕ್ಲು ಮಾತ ಮಲ್ತಿಪ್ಪರೆ ಯಾವಂಡ ಅವೇ ಕ್ರಮಡು ಮಲ್ತೊಂದಿಲ್ಲಾರ ಗೊತ್ತು ಜಂಕ್. ದುಮ್ನಾನಿ ಪೋದು ಬಚ್ಚಿರ ಬಜ್ಜೆ ಇನ್ನು ಪಾಲೆದ ಮರತ್ತ ಮುದೇಲಿಡು ತೀದು ಎಲ್ಲೆ ಬರ್ಪ್ಯಾನ್ ಕೆತ್ತೆ ಕೊಣವರ ಜಗತ್ತಿಡಿತ್ತರಂಚಿತನ ಮಾತ ಮರ್ದದ ಗುಣಕ್ಕುಲ್ಲ ನಿನಾಡ ಬರಡು ಎಂದು ಪ್ರಾರ್ಥನೆ ಮಲ್ಪುವೆನ್ ದುಮ್ನಾನಿ ಪೋದು ಬಚ್ಚಿರ ಬಜ್ಜೆ ಇದ್ದಿದ್ದು ಬರ್ನಂಚಿತನ ಕ್ರಮ. ಇನಿಯತ್ ಜನ ಪೋಪೇರು ಗೊತ್ತು ಹೆಂಗ್ ಸುರುವೆ ಗೊತ್ತುಂಡು ಒಂದು ಮನಿ ಪಂದಿಪ್ಪೇರು ಅರ್ಲೆ ಆವು ಕ್ರಮ ದುಂಬುದಾನಿ ದೀಪನಂಚಿತನೊಂಜಿ ಕ್ರಮ. ದಾಯೆ ಪನ್ನೈಕ್ ಬುದ್ಧಿವಂತಿಕೆದ ವಿಷಯ ಬೇತೆ ಉಂಡು. ದಾಯೆ ಪಂಡ ಎತೋ ಕಡಿಟ್ಟು ನಮ ಕೆಂಡ ಪಾಲದ ಕೆತ್ತದ ಕೊಣಪನ ಬದಲು ಕಾವೇರ್ದ ಕೆತ್ತೆ ಕೊಣತ್ತದು ಐನು ಪರ್ದು ಸೈತು ನಂಚಿನ ಜನಕ್ಕಲು ಬೋಡನೆ ತುಲ್ಲೇರು. ಅಂಚದ ದುಮ್ಮನಾನಿಯೇ ಪೋದು ಬಚ್ಚಿರೆ ಬಜ್ಜೆ ಇದ್ದಿಂಡ ಮನದಾನಿ ಬೊಲ್ಪುಗು ಪುಲ್ಯಕೇಲು ಬರ್ನಾಗ ಮರವು ಒಂದು ನಾಡೋಡಾಯನ ಅಗತ್ಯ ಇಜ್ಜತ್ತ ಬಚ್ಚಿರೆ ಬಜ್ಜೆ ಅವಲುಂಡು ಒಂದು ಬುದ್ಧಿವಂತಿಕೆ ನಮ್ಮನ ಜನಕ್ಕಲು ಹಿರಿಯಾಕಲ್ನ. ಅಂಚಾದ ಐತ ಮರತ ಮುದೇಲ್ಡು ದೀದು ಬರುಡು ಪನ್ಪುನಂಚಿತನ ಪದ್ಧತಿ. ಮನದಾನಿ ಬೆತ್ತಲೆ ಪೋಡು ಒಂದು ಕ್ರಮ ಬೊಲ್ಪ ಪುಲ್ಯಕೇಲುಗು ಬೆತ್ತಲೆ ಪೋದು ಕತ್ತಿ ಕೊಣಾರ ಇಜ್ಜಿ ಕಲ್ಲಡು ಬೊಟ್ ಗುದ್ದುದು ಜಜ್ಜಿದು ಐತ ಕೆತ್ತೆನು ದೆತ್ತದು ಇಲ್ಲಡೆ ಕೊಣತ್ತದು ಐನು ಕಡಪಿ ಕಲ್ಲಡು ಪಾಡ್ದು ಇನಿ ಕಡಪಿ ಕಲ್ಲಿ ಉಂಡೆ ಮಿಕ್ಸಿ ಅದೇ ಪೂರ ಅಣೆ ಕಡಪಿ ಕಲ್ಲಡು ಗುದ್ದುದು ಐನು ಕಡೆದು ಐಕ್ ಬೆಳ್ಳುಳ್ಳಿ ಪಾಡ್ರ ಉಂಡು, ಐಕ್ ಓಮ ಪಾಡ್ರ ಉಂಡು, ಎಡ್ಡೆ ಮುಂಚಿ ಪಾಡ್ರ ಉಂಡು ಅಂದ್ ಪೂರ ಪಾಡ್ದು ಉತೂಲೆ ಐಟಿ ಪುನಃ ಪೂರ ಆರೋಗ್ಯನ ರಕ್ಷಣೆ ಮಲ್ಪನಂಚಿತ್ತನ ಒಂಜಿ ವ್ಯವಸ್ಥೆ ಪಾಡ್ದು ಐನು ಕಡೆದು ಬೊರ್ಗಲ್ಲಡು ಒಗ್ಗರಣೆ ಕೊರ್ದು ಐಕ್ ಬೊರ್ಗಲ್ಲಡು ಒಗ್ಗರಣೆ ಕೊರಡು ಪನ್ಪುನಂಚಿತ್ರ ಪರಿಸ್ಥಿತಿ ಒಗ್ಗರಣೆ ಕೊರದು ಮಾತ ಮಲ್ತದು ಆ ಕಷಾಯ ಪರಡು ನಿಜವಾದ ಇಂಚಿನ ಪಂಡ ಆ ಪಾಲದ ಕೆತ್ತದ ಕಷಾಯ ಪರಂಡ ಐತ ಔಷಧೀಯ ಗುಣದ ಆದ ಉಂಡು, ಮರ್ದದ ಗುಣದ ಆದ ಉಂಡು. ಅವು ಒಂಜಿ ವರ್ಷ ಮುಟ್ಟ ಅಂಚೆನೆ ಇಪ್ಪುಣು ಒಂದು ನಮ್ಮನ ಶರೀರೋಡು ಆನಿ ಒಂಜಿ ದಿನ ಮರ್ದು ಪಂಡ ಯಾವು ವರ್ಷ ಇಡೀ ಆರೋಗ್ಯ ನಮ್ಮನ ಆರೋಗ್ಯ ಲಾಯ್ಕಿಪ್ಪುಣು ಪನ್ಪನಂಚಿತನ ದೃಷ್ಟಿಡ್ ಐನು ಪದ್ಧತಿ ಮಲ್ತೇರು. ಐದು ಬೊಕ್ಕ ಐತ ಬೆಚ್ಚನು ಅತಂಡ ಹೀಟ್ ಪನ್ಪೇರು ಐನ್ ಕಡಿಮೆ ಮಲ್ಪರಗೋಸ್ಕರ ಮೆಂತೆದ ಗಂಜಿವು ನೋಡು ಒಂದು ಪಂಡೇರು ಒಂದು ಪೂರ ನಮ್ಮ ಹಿರಿಯಕ್ಕಲ್ನ ಬುದ್ಧಿವಂತಿಕೆ. ನಿಜವಾಗ ಹಿರಿಯಕ್ಕಲ್ನಾತ್ ಬುದ್ಧಿವಂತೇರು ನಮ್ಮ ಖಂಡಿತ ಆತ್ ನಮ್ಮ ಎನ್ನದೈನಿ ಬಾರಿ ಬುದ್ಧಿವಂತೇರು ಎಂದು ಜಾಲಡು ನಮ್ಮನ ಇಲ್ಲದ ಜಾಲಡು ಒಂಜಿ ತುಳಸಿ ಕಟ್ಟೆ ಮಲ್ತದು ಏತು ಉಪಕಾರ ಮಲ್ದೇರು ಪನ್ಪನ ಯೋಚನೆ ಮಲ್ಪಲೆ 10 ಜನಕ್ಕೂ ಆಮ್ಲಜನಕ ಕೊರ್ನಂಚಿತನ ಶಕ್ತಿ ಇರ್ಪನಂಚಿತನ ಒಂಜಿ ತುಳಸಿನ ಇಲ್ಲ ಜಾಲಡು ನಡೆದು ಪೂಜೆ ಮಲ್ಪೊಡು ಪನ್ಪನ ಪಾತೆರ ಪಂಡದು ಅಕ್ಲು ಕೊರ್ನಿ ಅಂಚಿತನ ಆಕ್ಸಿಜನ್ ಆ ಪರಿಕಲ್ಪನೆ ನಮ್ಮ ನೆನಪು ಮಲ್ತಂಡ ರೋಮಾಂಚನ ಆಪುಂಡು ಐನು ಮದಪ್ಪರ ಸಾಧ್ಯಜ್ಜಿ ನಮ್ಮನ ಹಿರಿಯಕ್ ಅಂಚದ ಆಟಿಡೊಂಜಿ ದಿನ ಪನ್ಪನವು ನಮ್ಮ ಹಿರಿಯಕ್ಲೆನ ಆ ಶ್ರೇಷ್ಠತೆನ ನೆನಪು ಮಲ್ಪನ ಅಂಚಿತನ ಒಂಜಿ ದಿನ ಅಂದ ಏನೋ ಯೋಚನೆ ಮಲ್ಪುವೆ. ಒಂಜಿ ಕಡೆಟ್ಟು ಆಟಿ ಕಳಂಜ ಬೊಕ್ಕೊಂಜಿ ಕಡೆಟ್ಟು ಆಟಿದ ಅಮಾವಾಸ್ಯದಾನಿ ಮರ್ದು ಅವೇ ಪೊರ್ತುಡು ಅವೇ ಪಂಡಾನೆ ಇನಿ ಬಜ್ಜೆದ ತೋಟ ಬತ್ತದಂಡು ಕನೆ ಪಾಣ್ಣು ಓಲು ಪನ್ಪನ ಪ್ರಶ್ನೆ ಆತಂಡು ಅಂಡ ಬಿತ್ತದು ಅಂಡ ಇಂಕು ಖುಷಿಯಾಣ್ ಬಲಿಪೆರೆ ದಯಪಂಡು ಕೋಡೆಂಚಿ ಬ್ರಹ್ಮಾವರದಂಚಿ ಪೋದಿತ್ತೆ ಪಿರಬರ್ನಾಗ ಇತ್ತೆ ಕೂಡ ಮಸ್ತ್ ಬುಡ್ತನ ಭೂಮಿಲೇನು ಪೂರ ಕುಡರ ಕೃಷಿ ಮಲ್ಪನಂಚಿತ್ತನೊಂಜಿ ಉತ್ಸಾಹ ಬರೊಂದುಂಡು ಒಂದು ನಿಜವಾದ ಖುಷಿ ಪಡೆಯೋಣ ಸಂಗತಿ. ಮಸ್ತ್ ಕಡೆಟ್ಟಿನಿ ಬಾರ್ ಬಿಳಿಪುನಂಚಿತನ ಯಂತ್ರಶ್ರೀ ಮೂಲಕ ಮಲ್ಪನಂಚಿತನ ಬೇಲೆ ಮಲ್ತೊಂದುಲ್ಲೇರು ಅವು ನಿಜವಾದ ಖುಷಿ ಕೊರ್ನಂಚಿತನ ಒಂಜಿ ಸಂಗತಿಯಿಂದ ನಾನು ಯೋಚನೆ ಮಲ್ಪುವೆ. ನೆಟ್ಟೊಟ್ಟಿಗೆ ಬಹುಶಃ ಎನ್ನ ಕಿಸೆಟ್ಟೊಂಜಿ ಚೀಟಿ ಉಂಡು, ಚೀಟಿದಿ ಒಂದು ಪಾತೆರ ಬರ್ಪುಜಿಂಕ್ ಅಣ್ಣ ಈ ಚೀಟಿ ಇಪ್ಪುನಂಚಿತನ ಪಾತೆರಲು ನಿಕ್ಲಿಗೆ ಇಡೀ ಆಟಿನ ನೆನಪು ಮಲ್ಪುಡು ಒಂದು ಯೋಚನೆ ಮಲ್ಪು ಒಂದು ತುಳುಟ್ಟುಂಡು ಆ ಪೂರ ಏನು ಪನ್ನೆಲ್ಲ ಉಂಡು ನೆಟ್ಟು ಪಾಲೆದ ಕೆತ್ತದ ಕಷಾಯ ಪರಡು ಆಟಿ ಕಳಂಜ ಜಾಲಡು ತಿರ್ಗೋಡು
ಇಲ್ಲದುಲೈ ಕುಲೆಕ್ಲೆಗ್ ಬಲಸೋಡು ಪತ್ರೊಡೆ ತಿನ್ನೋಡು ತೇವು ತಜಂಗ್ ಆಡೋಡು ಕಣಿಲೆ ಪದೆಂಜಿ ಗಸಿ ಆವಡು ನರೆಕಿರೆಂಗ್ ಬೈಪಾವಡು ಚೆನ್ನೆಗೊಬ್ಬಡು ಬಂಗ ಮದಪ್ಪಡು ಸುಖ ತಿಪ್ಪೊಡು ಒಂದು ಆಟಿ ಇಂದು ಖಾಲಿ ಆಟಿನ ಒಂಜಿ ನಲೈನ ಸಾಲಡು ಈ ವರ್ಣನೆ ಮಲ್ಪನಂಚಿತ್ತನ ಈ ಪಾತ್ರ ಏತ್ ಖುಷಿತ್ತ ಮನ್ಪನೈನ ಯೋಚನೆ ಮಲ್ಪನೆ ಬಂದಲೆ ಬಾರಿ ಸೀಮಿತವಾ ಇದನ್ನ ಅವಧಿಡು ಪಾತೆರಡು ಯಾನು ತಡ ನಿಕ್ಲು ತಡ ಮಲ್ತರಡು ಎಂಕ್ ತಡ ಆವಣು ನನಂಜಿ ಕಾರ್ಯಕ್ರಮ ಉಂಡು ಆ ದೃಷ್ಟಿಡು ಇಂಚ ಮಸ್ತ್ ವಿಶೇಷತಲಿ ಇಪ್ಪನಂಚಿತ್ತನ ಈ ಒಂಜಿ ಆಟಿಡು ಮುಖ್ಯವಾದ ಇತ್ತೆ ಆಧುನಿಕವಾದ ನಮ್ಮ ನನೊಂಜಿ ಪರಂಪರೆನು ಹಿಂದೂ ಸಮಾಜೊಡ್ಲ ಜೈನ ಸಮಾಜ ಪೂರ ಆಚರಣೆ ಮಲ್ಪುಣ ಅವು ಚಾತುರ್ಮಾಸ ಅಂತ ಅನ್ಪೇರು ಐತ ಬಗ್ಗೆ ಹೆಚ್ಚು ವಿವರಿಸಾಬಜ್ಜಾನು ಅಣ್ಣ ಗುರುಕುಲ್ನಾಗ್ಲು ಪೂರ ಊರೂರು ತಿರ್ಗೊಂದಿತ್ನಾಗ್ಲು ಒಂಜಿ ಕಡೆ ಟೂತ್ತುದು ಜನಕ್ಕುಲೆಡ ಒಂಜಿ ಧರ್ಮ ಸಂಸ್ಕೃತಿನ ಬುಳೆಪಾಮನಂಚಿತನ ಬೇಲೆಲ ಅವು ಆಟಿಡು ನಡಪುಂಡು ಭಾಳ ಮುಖ್ಯವಾದ ದಯಪಂಡ ಜನಕ್ಕಲು ಸಂಸ್ಕಾರವಂತೆ ರಾವಡು ಪನ್ಪನ ದೃಷ್ಟಿ ಅಂಚಾದು ಇನಿತ ಈ ಪೊರ್ಲುದ ಆಟಿದ ಕಡೆ ಕಡೆತ್ತ ಈ ದಿನೊಟ್ಟು ಒಂಜಿ ದಿನ ಮಾತ ತುಳುನಾಡದಾಗಲ ಪೂರ ಸೇರ್ದು ಖುಷಿಡು ಕಳೆದು ಆ ಆಟಿನ ನೆನಪು ಮಲ್ತೊಂದಂಚಿತನ ತಿಂಡಿ ತಿನಸ ಗೊಬ್ಬಲು ಮುಂದೇನು ಪೂರ ಮಲ್ತೊಂದು ನಮ್ಮ ಸಂಭ್ರಮಿಸಾಮನಂಚಿತನ ಒಂಜಿ ಅವಕಾಶನು ಇನಿ ಅಪರೂಪದ ನಮ್ಮ ತುಳುಕೂಟ ಬೆದ್ರ ಮಲ್ತದನ್ನು ಚಂದ್ರಹಾಸ್ಯರು ಭಾರಿ ದೀರ್ಘಕಾಲದಿಂಚ ಬಲಿಪೇರು ಚಂದ್ರ ಅಕ್ಲು ಪೂರ ತುಳುತ ಪಿರುಡ್ದು ಭಾರಿ ಬೆಂತನಾಗ್ಲು ಹೆಂಗೆ ಗೊತ್ತುಜಿ ದಾಯಗ ಅನಿರೀಕ್ಷಿತವಾದ ತುಳು ಸಾಹಿತ್ಯ ಅಕಾಡೆಮಿದ ಮೆಂಬರ್ ಆದ ನಾನೊಂಜಿ 3 ವರ್ಷ ಮಲ್ತಿತ್ತೇರು ಎನಡ್ದು ಜಾಸ್ತಿ ಹಿರಿಯಕ್ಲು ಮಾತ ಸಮಾಜಡುಲ್ಲೇರು ಅಂಡ್ಲ ಆ ಪನ್ಪನ ದೃಷ್ಟಿಡು ಇನಿ ಅಕ್ಲು ಮಾತ ಮಲ್ತೊಂದಿಚ್ಚಿನ ಬೇಲೆಗ್ ನಿಕ್ಲು ಪೂರ ಸಪೋರ್ಟ್ ಕೊರೊಂದು ಹೆಂಗೆ ಭಾರಿ ಎಲ್ಲಿಯ ಕನ್ಫ್ಯೂಷನ್ ಅಣ್ಣ ಮುಗಿಪುವೆ ಅನ್ನ ಬಾತ್ರ ಬತ್ತನ ಪಗ ಹೆಂಗೆ ಭಾರಿ ಆಶ್ಚರ್ಯ ಅಣ್ಣ ತುಳುತ್ತಾಗ್ಲು ಪೂರ ಈತ ಗಡ್ದು ಗಮ್ಮತ್ತು ಉಡುಲ್ಲೆ ಅದಂದು ಯಾನ್ ತೀರ್ಥ ಹಾಲ್ಗೆ ಪೋಯ್ನಿ ಪೋಡ್ಗೆ ಅಣ್ಣ ಹೆಂಗೆ ಹಬ್ಬ ದೇವರೇ ಅಂದು ಪೂರ ಜಗ ಅಂದು ಸೀರೆ ತುತ್ತೊಂದು ಪೂರ ಮಲ್ತು ಯಾನ್ ಪೋದ ಅವಳು ತಿಕ್ಕೊಂದು ನಾಡೊಂದುಲ್ಲೆ ಬಲಿಪೇರೆಣ್ಣು ಅಕ್ಲಿನ ನಾಡೊಂದು ಏರ್ಲ ತುಳುತ್ತಾಗ್ಲಿ ಏರ್ಲ ತೋಜೊಂದಿಜ್ಜಿ ನನ್ನ ಬಹುಶಃ ಎಂಕ್ ತೋಜುಂಡು ಇನಿ ತುಳುತ್ತ ಆಟಿದ ತಿಂಗಳದ ವಿಶೇಷತೆ ಎಂಚಿನ ಪನ್ಪನ ನಿಕ್ಲೆ ತೋಜಾರಗೋಸ್ಕರನೇ ತೀರ್ಥೊಂಜಿ ಕಾರ್ಯಕ್ರಮ ಇತ್ತು ಪಂಡ ವ್ಯತ್ಯಾಸ ಎಂಚಿನ ನಿಕ್ಲು ತೋಲೆ ಎಂದು ಇನಿ ಮೂಲ ಬತ್ತುಂಡ ಏತೊಂಜಿ ಪಾಪದ ಜನಕ್ಕಲು ಸಿಂಪಲ್ ಜನಕ್ಕಲು ಭಾರಿ ಖುಷಿ ಆಯ್ನ ಚಿತ್ರ ಒಂಜಿ ವಾತಾವರಣ ಅಂಚಾದು ಇಂಚಿನ ಒಂಜಿ ವಾತಾವರಣಡು ಒಂಜಿ ದಿನ ಅಂಡ್ಲ ನಮ್ಮ ಕಳೆವಡು ನಮ್ಮನ ಜೋಕುಲ್ಲ ಕಳೆವ ಲೆಕ್ಕ ಮಲ್ತದು ಅದು ಆಟಿದ ಒಂಜಿ ವಿಶೇಷತೆಯನ್ನು ನಮ್ಮ ನೆನಪು ಮಲ್ತು ಅನ್ನೋ ಚಿತ್ತನ ಬೇಲೆ ಮಲ್ಪೊಡು ಪನ್ನ ದೃಷ್ಟಿಡು ತುಳುಕೂಟದಾಗಲಿ ಕಾರ್ಯಕ್ರಮ ಮಲ್ತೀರು ಎಡ್ಡೆ ಬೇಲೆ ಅನ್ಪಣ್ಣದು ಅಕ್ಲೆ ಮಾತೆರೆಗಳ ಸೊಲ್ಮೆ ಸಂದಾದು ನಿಕ್ಲೆಗಳ ನಮಸ್ಕಾರ ಮಲ್ತದು ಎನ್ನ ಪಾತೆರೆ ಮಗುಪುವೆ ನಮಸ್ಕಾರ. ಆಟಿದ ಪೊಲಬುದ ಬಗ್ಗೆ ಪೊರ್ಲಕಂಠದ ರಡ್ಡು ಪಾತೆರ ನಂಚಿನ ತುಳು ಕನ್ನಡ ವಿದ್ವಾಂಸರಾಯಿನ ಮುನ್ರಾಜರಂಜಾಲ ಸರ್ಗ ಸೊಲ್ಮೆ ಸಂದವನ್ಬೆ ಇತ್ತೆ ಆರು ಪನ್ನೆಲಕ್ಕನೆ ಭಾರಿ ಕಡಿಮೆ ಪಾತೆರಡು ಆರ್ನ ಪಾತೆರನ್ನು ಮುಕ್ತಾಯ ಮಲ್ತೇರು ಆರಿಗೆ ಬೇತೊಂಜಿ ಕಾರ್ಯಕ್ರಮಗಳು ಉಂಡು ಐತೊಟ್ಟಿಗೆ ನಮ್ಮ ಮನಸ್ಸಲ್ಲಿ ನಮ್ಮನ್ನು ಕಾಪ್ತೊಂದುಂಡು ಒಂದು ಪನ್ಪನ ಕಾರಣ ಉಡುಬೋಡದು ಇತ್ತೆ ತುಳುಕೂಟ ರಿಜಿಸ್ಟರ್ಡ್ ಬೆತ್ರನೆತ್ತ ಗೌರವಾಧ್ಯಕ್ಷರನ್ನ ನೆಲೆಟ್ಟು ಬಾಹುಬಲಿ ಪ್ರಸಾದ್ರ ರಡ್ಡು ಪಾತೆರೋಡು ಒಂದು ಅರೆನ ವಿನಂತಿ ಮಲ್ತೊಂದುಲ್ಲ. ತುಳುಕೂಟ ಬೆದ್ರ ಆಯ್ತಾ ಇನಿ ಒಂಜಿ ನಮ್ಮ ಆಟದ ಒಂಜಿ ಕಾರ್ಯಕ್ರಮ ಮಾತೆಲ್ಲ ಭಾಗವಹಿಸೊಂದಿಲ್ಲ. ತುಳುಕೂಟದ ಗುರ್ಕರಾಯನ ದನಕೀರ್ತಿ ಬಲಿಪೆರೆ ಕಾರ್ಯದರ್ಶಿ ಆಯ್ನ ವೇಣುಗೋಪಾಲ್ ಶೆಟ್ರೆ ಚಂದ್ರಹಾಸ್ಯ ದೇವಡಿಗೆರೆ ಸುಭಾಷ್ ಚಂದ್ರ ಚೌಟರೆ ಮಾತ ತುಳುಕೂಟದ ಅಭಿಮಾನಿಲೆ ಮುನಿರಾಜರಂಜಳು ಬಾರಿ ಶೋಕುಡು ಪಾತೆರಿಯ ತುಳುಕೂಟ ತುಳುತ ಬಗ್ಗೆ ಆಟಿದ ಒಂಜಿ ದಿನ ಎಂಚೆ ನಮ್ಮ ಇಪ್ಪು ಅಂದು ನಮಕ್ ಮಾತ ಗೊತ್ತುಂಡು ಆಟಿದ ಸಮಯಡ್ ಬಾರಿ ಕಷ್ಟದ ಕಾಲ ಅಂದು ಒಂಜಿ ಕಾಲ ಪನೊಂದಿತ್ತೇರು ಒಂದು ಎನ್ನಲ ಒಂಜಿ ಅನುಭವ ದಯ ಪಂಡ ಏನ್ಲ ಆಟಿದ ತಿಂಗಳು ಬೀಜ ಮಾರ್ದ ಐನು ಮುಡಿ ಅರಿ ಇಲ್ಲಡೆ ಪತಮತಿತ್ತೆ ಅಪ್ಪಾಗ ಬೀಜ ಒಂಜಿ 2 ಕ್ವಿಂಟಾಲ್ 3 ಕ್ವಿಂಟಾಲ್ ಅವನಿತ್ತೇನೆ ಇಲ್ಲಾಡಿ ತಗೊಂಡು ಅಪ್ಪ ಕಷ್ಟ ಇಂಕಲಿಲ್ಲ ಅರಿದತೋನರ ಅಪ್ಪಗೆ ಏತೆ ಒಂಜಿ ಸೇರ ರಡ್ಡಿ ಸೇರ ಅರಿಗೆ ನೇಜಿ ನಡ್ರ ಬರೋದಿತ್ತೇರು ಅಪ್ಪಗೆಲ್ಲ ಮಾತ ಜನಕ್ಕೆ ಬರ್ಪೇರಿ ನೀಲ ಉಂಡ ಬೇಲೆ ಅಂತ ಅಂಚಿದನ ಕಾಲ ಇತ್ತೇನು
ಮಾತೆ ಹೆಚ್ಚಿದಕ್ಲೆ ಇಲ್ಲಾಡು ಪಿಲಕಾಯಿ ತಿನ್ನೋದಿತ್ತ ಕಾಲವು ಪಂಡೇರು ಎಂಕ್ಲೆ ಇಲ್ಲಾಡ್ಲ ತಗೊಂಡಿತ್ತೆ ನಲೇನು ಚರಿಗೆಲು ಚೊಂಬುಲು ಮಾತ ದೀಪನೆ ಓಡದ ನೀರು ಬೂರು ನಪ್ಪಕ ಆ ಕಾಲ ಇತ್ತೇನು ಮಾತೆಲ್ಲ ಸ್ವಂತ ಅನುಭವಿಸ್ತಾರೆ ಭಾರಿ ಕಷ್ಟದ ಕಾಲ ಇತ್ತೇನು ಇನ್ನೇ ಆರು ಪಂಡೇರು ಆಟಿದ ಅಮಾವಾಸ್ಯೆ ಮರ್ದು ಅಂದು ಒಂಜಿ ಆಟಿದ ತಿಂಗಳಲ್ಲಿ ಮೂಜಿ ಭಾಗ ಮಲ್ತಿದ್ದಾರೆ ಸುರುತ ಪತ್ತ ದಿನ ಅವು ನಂಜಿದ ದಿನ ಅಂದು ಆ ನಂಜಿದ ದಿನ ತಾನು ನಮ್ಮ ಆಟಿದ ಮರ್ದು ಪರ್ಪ ಅವು ಬೇತೆ ಬೇತೆ ಕಷಾಯಲಿಪ್ಪು ಒಂದೇ ಬೇತೆ ಬೇತೆ ಇಪ್ಪು ಅಂಚಾತ ಪತ್ತ ಸುರುತ ಪತ್ತ ದಿನ ಭಾರಿ ಪ್ರಾಮುಖ್ಯತೆ ಕೊಡ್ತಾ ಅಂಚನೆ ಕಡೆದ ದಿನ ನಮ್ಮ ಪೌಷ್ಟಿಕ ಆಹಾರ ಜೊತೊಂದಿತ್ತಾಗೆ ಇಲಕಾಯಿ ಇರ್ಪು ಫ್ರೂಟ್ಸ್ ಇಪ್ಪು ಬೇತೆ ಬೇತೆ ಇಲ್ಲಡಿತ್ತೇನು ಸೊತ್ತಲೇನು ಇಂಚಿದನ ಒಂಜಿ ಕಾರ್ಯಕ್ರಮವನ್ನು ತುಳುಕೂಟದಾಗ ನಿರಂತರ ನಡೆತೊಂದುಲ್ಲೇರು ಭಾರಿ ಲಾಯ್ಕದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಇಂಚ ಈ ಕಾರ್ಯಕ್ರಮ ನಿರಂತರ ನಡಪೋಡು ನಮ್ಮ ತುಳುಕೂಟ ಬೆದ್ದರಾಗ ಎಡ್ಡೆ ಪುದರುಂಡು ಅವು ನಮ್ಮ ಇನ್ನೇ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟ ಎಲ್ಲ ಒಂಜಿ ಗುರುತಿಸೈನ ತುಳುಕೂಟ ಮೂಡಬಿದ್ರಿದೆ ಅಂಚಿದನ ಒಂಜಿ ತುಳುಕೂಟದ ಸದಸ್ಯರಿತ್ತ ಹತ್ರ ಭಾರಿ ಎಡ್ಡೆ ರೀತಿ ನಡತೊಂದುಂಡು ವೇಣುಗೋಪಾಲ್ ಶೆಟ್ಟರು ಮತ್ತು ಬಲಿಪೇರಿತ್ತ ಎಂಕ್ಲೆ ಪೋಡಿಗೆನೇ ಇಚ್ಚಿ ಎಂಕ್ಲ ಚಂದ್ರಾಸ್ ದೇವರಿಗೆ ಸುರುದಿಂಚಲ್ಲ ಸುರುತ ಅಧ್ಯಕ್ಷರ ತುಳುಕೂಟದ ಆರಲ್ಲಿ ಆಯ್ಕೆ ಅಂತೂ ನಡತೊಂದುಲ್ಲೇರು ಸುಭಾಷ್ ಚಂದ್ರ ಚೌಟರ್ ಟ್ರೆಸರರ್ ದುಡ್ಡುಗದಾಲ ನಮಗದಾಲ ಕಮ್ಮಿ ಆಗೋದು ಅಂಚ ಎಡ್ಡ ರೀತಿಯ ಒಂದು ನಡಪೋಡು ಪಂಡದ ಮಧ್ಯದಾಗಲ ಮಾತೆರೆಗಳ ಏನ ಸಲ್ಮೇನ ಸಲ್ಲಿಸದ ಏನ ಪಾತ್ರನೇ ಮುಗಿಬ ಪೊರ್ಲಕಂಠದ ರಡ್ಡ್ ಪಾತ್ರನು ಪನ್ನಂಚಿನ ವೆಂಕಲ ಗೌರವಾಧ್ಯಕ್ಷರು ಬಾಹುಬಲಿ ಪ್ರಸಾದರಿಗೆ ಸೊಲ್ಮೆ ಸಂದವನ್ಬ ಇದು ಒಂಜಿ ಇಲ್ಯ ಒಂಜಿ ಪ್ರಮಾಣ ಪತ್ರ ಕೂರ್ಪನಂಚಿನ ಒಂಜಿ ಕಜ್ಜ ಉಂಡು ವಾಯ್ಸ್ ಆಫ್ ಆರಾಧನಾ ಸಂಸ್ಥೆದ ಮುಖ್ಯಸ್ಥರಾಯಿನ ಪದ್ಮಶ್ರೀ ಮೇಡಮ್ ವೇದಿಕೆಗೆ ಬರೋಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ ಇನ್ನಿತ ಈ ತುಳು ಲೇಸ್ಡ್ ಪದರಂಗಿತ ಬೊಕ್ಕ ನೃತ್ಯ ಕಾರ್ಯಕ್ರಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕ ನಮಕ್ ಪೂರ ನಮ್ಮ ಮನಸ್ಸನ್ನು ದಿಂಜಾಯಿನಂಚಿನ ಒಂಜಿ ತಂಡ ವಾಯ್ಸ್ ಆಫ್ ಆರಾಧನಾ ತಂಡ ನಮ್ಮ ಮೂಡುಬಿದಿರೆದ ಐತ ಅಧ್ಯಕ್ಷರು ಗುರ್ಕಾರ್ ಪದ್ಮಶ್ರೀ ಮೇಡಮ್ ಆರು ವೇದಿಕೆಗೆ ಬರೋಡು ಇತ್ತೆ ಇನ್ನಿ ಪದರಂಗಿತ ಅಂಚನೆ ನೃತ್ಯದ ಮೂಲಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕ ನಮ್ಮ ಮಾಂತ ಮನಸ್ಸಿನ ದಿಂಜಾಯಿನಂಚಿನ ಕಲಾ ಪ್ರತಿಭೆಗಳು ಎಂಚಿನ ಉಳ್ಳೇರ ಆಕಲು ವೇದಿಕೆಗೆ ಬರೋಡು ಆಕಲಿಗೆ ಪ್ರಮಾಣ ಪತ್ರನು ನಮ್ಮ ಇನ್ನಿತ್ತ ಗುರುಕಾರ್ಮೆ ವಹಿಸುವನ್ನಂಚಿನ ತುಳುಕೂಟ ಬೆದ್ರದ ಗುರುಕಾರ್ ಧನಕೀರ್ತಿ ಬಲಿಪೇರು ಕೊರಡು ಒಂದು ಆರೇನು ವಿನಂತಿ ಮಲ್ತೊಂದುಳ್ಳ ಮಾಂತ ಎಲ್ಲರೂ ಸಾಲಾಗಿ ಬನ್ನಿ ಮಾತಿರಲ್ಲ ಸಾಲಾದ ಬತ್ತದು ಆ ಪ್ರಮಾಣ ಪತ್ರ ಹೊಂದೆತ್ತು ನೋಡೋಕೇನು ನಮಸ್ಕಾರ ಇನ್ನಿತ್ತ ಕಾರ್ಯಕ್ರಮದ ಭಾಗವಹಿಸಿನ ಮಾತ ಜೋಕುಲು ವೇದಿಕೆಗೆ ಬೇಗ ಬೇಗ ಬತ್ತದ ನಮ್ಮ ಕೊರಪಿನಂಚಿನ ಸರ್ಟಿಫಿಕೇಟ್ ದೆತ್ತ ನೋಡು ಗಾನವಿ ಮೂಡುಬಿದ್ರೆ, ಸುನೀಕ್ಷಾ ಮೂಡುಬಿದ್ರೆ, ರಿಧಿ ಕೋಟಬಾಗಿಲು, ನವ್ಯ ಪೂಜಾರಿ, ಬನ್ನಿ ಯಾರಿದ್ದೀರಿ ಬನ್ನಿ ಎಲ್ಲ ಯಾನೊಂಜಿ ಮಾತಾರ ಪಾರ್ಟಿಸಿಪೇಟ್ ಮಲ್ತನಕಲ್ಲ ಪುದರ ಒಂಜಿ ಓದು ಬಿಡ್ಪೆ. ಶ್ರಾವ್ಯ ಪೂಜಾರಿ, ಅರ್ಚಿತ್ ಕಶ್ಯಪ್, ಚಮನ್ ವೇಣೂರು, ಯಶ್ವೇತ್ ವೇಣೂರು, ಪಂಚಮಿ ಆಜಕಾರ್, ಆತ್ಮೀಯ ಆಜಕಾರ್, ವರ್ಷಿಣಿ ಕುಲಾಲ್, ನಿಹಾಲ್ ಮೂಡುಬಿದ್ರೆ, ಮನಿಷ್ಕಾ ಮಂಗಳೂರು, ಚಾತುರ್ಯ ಅಯ್ಯಕ್ಕಾರ್, ಸ್ವಸ್ತಿ ಮೂಡುಬಿದ್ರೆ, ಅಪೂರ್ವ ಮೂಡುಬಿದ್ರೆ, ಸಮೀಕ್ಷಾ ಪೂಜಾರಿ ಒಕ್ಕ ಶ್ರೀಮಾನ್ಯ ಭಟ್ ಮಕ್ಕಳಿಗೆ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ಐ ತೊಟ್ಟುಗು ಅಕಲ್ನ ಕೆಲವು ಸದಸ್ಯರ್ಲ ಮುಲ್ಪೊಲ್ಲೆರು ಅಕ್ಲೆಗ್ಲ ಇಂಕಲು ಸೊಲ್ಮೆ ಸಂದ ಒಂದುಲ್ಲ ಅವತ್ತಂದೆ ಮೊಕಲ್ನ ಗುರ್ಕಾರ್ದಿ ಶ್ರೀಮತಿ ಪದ್ಮಶ್ರೀ ಭಟ್ ಅರೆಗೊಂಜಿ ನಿಕಲ್ನ ಮಾತೆರ್ನ ಮಲ್ಲ ಕೈ ತಾಟಿ ಬರಡು ಅಭಿನಂದನೆಲು ಮೇಡಮ್, ಧನ್ಯವಾದಗಳು.
ತುಳುಗುಟ್ಟದ ಗೊಬ್ಬು ಗೊಬ್ಬೈ ನೈಟ್ ಕೆಲವರಿಗೆ ಇನಾಮ ತೆಗೆದಂಡು ಆ ಇನಾಮದ ಪುದಾರ ನಿತ್ಯ ಪನ್ನೊಂದುಲ್ಲೇನೆ ನಳಿನಿ ಸುಷ್ಮಾ ಶಶಿ ಎಂಗಳ ಕೂಟದ ಸದಸ್ಯರು ಒಂಜಿ ಪಂತೇರು ಜಯಪ್ರಕಾಶ್ ಪಡಿವಾಲ್ ಮೇರ್ಲ ಒಂಜೆ ಗೊತ್ತರ ಕೊರ್ತೇರು ನಳಿನಿ ಸುಷ್ಮಾ ಶಶಿ ಅಂಜನೆ ಲಿಂಬೆ ಚಮಚ ನೆಟ್ಟು ಯಶ್ವಿತ್ ಬಕ್ಕ ಅರ್ಚಿತ್ ಬೇಗ ಬೇಗ ಬರೋಡು ದೇಬಂಡ ಅವಳು ತುಳುವೆ ಗುಜ್ಜದ ಪತ್ತಿರ್ದ ಕಮ್ಮೆನೆ ಬರೋನುಂಡು ಅಂಚೆ ಮನಸ್ಸು ದೊಟ್ಟ ಅವಳುಂಡು ರಿಂಗ್ ದಕ್ಕು ನೈಟ್ ರಡ್ ಮುಜ್ಜೆ ಅಂತ ರಿಂಗ್ ಬೋರ್ದುನು ಅಂಡಲ ಏಕಲ್ಲ ಕೂಟದಾರಿ ರಿಂಗ್ ವಾಡಿದ ಒಂದೊಂದು ಅಂಚಾದಾರು ಕೂಟದಾರು ಬಹುಮಾನ ಬೊಡ್ಚಿ ಬಂಡದ್ದು ಪಬ್ಲಿಕ್ ಬರೋದಿಲ್ಲ ದಯದಿದೆ ಬೇರೆ ರಿಂಗ್ ದಕ್ಕು ನೈಟ್ ಮೂರು ಜನ ರಿಂಗ್ ಬಣ್ಣಕ್ಲೆ ಸೂರತ್ತಲ್ಲಿ ಜಯಪ್ರಕಾಶ್ ಪಡಿವಾಲ್ ಮೇರೆಗೆ ಒಂದು ಪ್ರೈಸ್ ಇತ್ತು ದಯವಿಟ್ಟು ವೇದಿಕೆ ಬಲ್ಲಿ ಸೂರತ್ ಐಟ್ ಒಂದು ಬಂಡು ಇರ್ತಾರೆ ಮಾತಾಡಲು ಟೆಂಪಲ್ ಬಂದೊಂದು ಕಾರ್ಯಕ್ರಮ ಮುಂದುವರಿಯುന്നുണ്ട് ಸಭಾ ಕಾರ್ಯಕ್ರಮದ ಅಕೇರಿದ ಹಂತೊಡುಲ್ಲ ನಮ್ಮ ಐಡ್ಬೊಕ್ಕ ತುಳು ನೆನಪು ಮಾನ್ಪಣಂಚಿನ ತುಳುತ ಪಿರಾಕದ ಪರಪೋಕ್ಕನ ನೆನಪು ಮಾನ್ಪಣಂಚಿನ ಒಂಜಿ ವನಸದ ಅಟ್ಟನೆಲ ಆತನ ಮಾಂತೆರ್ಲ ಉಂಡದ ಪೋಡು ಒಂದು ನಿಕ್ಕಲ್ಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ ಇತ್ತೆ ಸಭಾ ಕಾರ್ಯಕ್ರಮದ ಇಂಥ ಗುರುಕಾರ್ಮಿನ ವಹಿಸೊನ್ನಾರು ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರ ನೆತ್ತ ಗುರುಕಾರ ಆಯ್ನಂಚಿನ ದನಕೀರ್ತಿ ಬಲಿಪೇರು ಆರು ಅಧ್ಯಕ್ಷರ ಪೊಲಬದ ರಡ್ಡು ಪಾತ್ರೋಡು ದಾರಿನ ವಿನಂತಿ ಮಲ್ತೊಂದುಲ್ಲ ಗೌರವಾನ್ವಿತ ಬಂಧುಲೆ ಇನಿ ತುಳುಕೂಟಡು ಪ್ರತಿ ವರ್ಷ ನಡಪನಂಚಿನ ಎಂಕಲ್ನ ಆಟಿದ ಕೂಟಗೂ ಈ ಸರ್ತಿ ಮಿತ್ತರ್ಮೆದ ಚಾವಡಿಡ್ ಓಲಗಾತನ ಎಂಕ್ಲೆಗ್ ಆಟಿ ತಿಂಗೊಲ್ದ ಬಗ್ಗೆ ಒಂಜಿ ಪರಿಪೂರ್ಣವಾಯಿನ ಒಂಜಿ ಪರಿಚಯ ಮಲ್ತು ಕೊರ್ನ್ಯಾರು ಎಂಕಲ್ನ ಆತ್ಮೀಯರು ಗೌರವಾನ್ವಿತರು ಆಯ್ನಂಚಿತ್ನ ಮುನಿರಾಜ್ ರೆಂಜಾಳರೆ ಅಂಜನೆ ಹಿರಿಯರು ಎಂಕಲ್ನ ಬೆದರದ ಒಂಜಿ ಪ್ರತಿಷ್ಠಿತ ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರು ವಕೀಲರು ಆಯ್ನಂಚಿತ್ನ ಬಾಹುಬಲಿ ಪ್ರಸಾದರೇ ಎಂಕಲ್ನ ತುಳುಕೂಟದ ಸ್ಥಾಪಕರೇ ಆಯ್ನಂಚಿತ್ನ ಚಂದ್ರಾಸ್ ದೇವಡಿಗೆರೆ ಅಂಚನೆ ಎಂಕಲ್ನ ಪಣವದ ಗುರುಕಾರ್ ಸುಭಾಷ್ ಚಂದ್ರರೇ ಎಂಕಲ್ನ ಕಾರ್ಯಾಂತರ್ರು ವೇಣುಗೋಪಾಲ್ ಶೆಟ್ರೆ ಆರಾಧನಾ ನೆತ್ತ ಅಧ್ಯಕ್ಷರೇ ಸೇರಿದನ ಮಾತ ತುಳು ಬಂದುಲೆ ಎಂಕಲು ಇನಿ ಬುಲ್ಪುಗು 10 ಗಂಟೆ ಹಿಡ್ದು ಇತಿನೇಟ ಒಂಜಿ ತುಳು ಪ್ರಪಂಚೊಡಿತಿಲಕ ತುಳು ನಿಜವಾದ ಎಂಕುಲು ಒಂಜಿ ತುಳು ನಾಡುಡುಲ್ಲ ಅಂಚನೆ ತುಳುತ್ತ ಉಲಾಯ್ದ ಪ್ರಪಂಚೊಡಿತಿಲಕ ಬೇತೆ ಬೇತೆ ರೀತಿದ ಡ್ಯಾನ್ಸುಲು ಗೊಬ್ಬುಲು ನಲಿಕೆಲು ತೆಲಿಕೆಲು ಒಗಟುಲು ಸಂದಿಲು
ಪಾಡ್ದನಲು ಇಜ್ಜಿ ಅಂಡ ಇತ್ತ ಅವೆಲ್ಲ ಒಂಜಿ ಮುಗಿತದೆ ಬುಡ್ಕ ಒಂದಿನ ಮಾತ ಕೇಳೊಂದು ಈ ಒಂಜಿ ದಿನ ಆಟಿದ ಕೂಟ ಇತ್ತೆ ಪೂರ ಕೊಡೆಟ್ಲ ನಡಪನಂಚಿತ್ನ ಆಟಿದ ಕೂಟಗೆ ಆಟಿದ ನೆಂಪುಗೆ ಆಟಿದ ಅರಗಣೆಗೆ ಆಟಿಡು ಒಂಜಿ ದಿನಗೆ ಇಂಚಿತ್ತ ಮಾತ ಕೂಟಲು ಪ್ರತಿ ಒಂಜಿ ಸಂಘ ಸಂಸ್ಥೆಲು ಜಾತಿವಾರು ಕಟ್ಟಡು ಬಂತವಾರು ಕಟ್ಟಡು ಪೂರ ಕೊಡಿಡ್ಲ ಒಂದು ನಡತೊಂದುಂಡು ಒಂದು ಪೂರ ನಡಪನಾಗ ಎಂಕಲ್ನ ತುಳು ಕೂಟಂದಿತ್ತನಲ್ಪ ಎಂಕುಲು ಒಂಜಿ ಆಟಿದ ಕೂಟನು ಮಲ್ತೆಜಿಂದ ಸರಿಯಾವಂದನ್ ಬಂದ್ಮಂಜಿ ವಿಚಾರೋಡು ಎಂಕುಲು ಕೆಲವಾರು ವರ್ಷದ ಒಂದೇನು ನಡಪ ಒಂದು ಬರೋದಿಲ್ಲ ನಿಕಲ್ನ ಪೂರ ಪಾಲ್ಗೊಳ್ಳಿಟ್ಟೆಡು ಒಂದು ಎಡ್ಡ ರೀತಿಡು ಈತನೇಟ ನಡತೊಂದುಂಡು ಆಟಿದ ಬಗ್ಗೆಡು ನಮ್ಮ ಮುನ್ರಾಜ್ ರೆಂಜಾಳ್ರು ಭಾರಿ ಶೋಕುಡು ಆಯ್ತಾ ವಿಚಾರಲೇನು ಪಂಡೇರಿ ನಿಜವಾದ ಇನಿ ಎಂಕುಲು ಆ ನೆಂಪುನು ಅಪಗದ ಕಾಲದ ಸ್ವಾತಂತ್ರ್ಯ ಪೂರ್ವ ಸ್ವಾತಂತ್ರ್ಯೋತ್ತರ ಸಾಧಾರಣ ಒಂಜಿ ಎಳ್ಪತ್ತೈದನೇ ಇಸಿಯು ಮುಟ್ಟದ ಅವಲ ಒಂಜಿ ಹಳ್ಳಿದ ಬದುಕು ಎಂಚೈತು ಎಂದು ಪನ್ಪುನೈಕ್ ಕೆಲವಾರು ಉದಾಹರಣೆಯನ್ನು ಕೊರಿಯರು ನಿಜವಾದ ನಮ್ಮ ಆಲೋಚನೆ ಮಲ್ಪಡುತ್ತಿನ ವಿಷಯ ದಾದಂದ್ ಕೇಂಡರ್ನ ಸ್ವಾತಂತ್ರ್ಯೋತ್ತರ ಬಕ್ಕ ಸ್ವಾತಂತ್ರ್ಯ ಪೂರ್ವಡು ಒಂಜಿ ಕೋಡಿಗೆ ಮಾರ್ಗೋಲ್ ಇತ್ತೀಜ ಕರೆಂಟ್ ಇತ್ತೀಜಿ ವಾಹನೋಲು ಇತ್ತೀಜಿ ಒಂಜಿ ಸಂವಹನ ಇನ್ನೀತ ಭಾರಿ ಮುಂದುವರಿದೆ ಅಂಕ್ಲೆಗೆ ಟಿ ವಿ ಉಂಡು ಮೊಬೈಲ್ ಉಂಡು ಕಂಪ್ಯೂಟರ್ ಉಂಡು ಒಂದು ಪೂರ ಉಂಡು ಅಪಗ ಒಂದು ಒಂಜಲ ಇತ್ತೀಜಿ ಆಂಡ ಅಪಗದ ಜನಕುಲು ಬಾರಿ ನೆಮ್ಮದಿಡಿತೇರು ಅವು ಒಂಜಿ ಜನಕುಲಡೆ ಇತ್ತಂಡು ಅಂಚಿತ್ನ ಒಂಜಿ ಕಾಲನು ಇನಿ ಎಂಕುಲು ನೆನಪು ಮಲ್ಪನ ದಿನನೇ ಇನಿ ಆಟಿದ ಕೂಟ ಒಂದಿನ ಎಂಕುಲು ಇನಿ ಪೊರ್ಲುಡು ನೆನಪು ಮಲ್ತೊಂದುಲ್ಲ ಅಂತ ಪನ್ಪನ ಒಂಜಿ ಆತ್ಮವಿಶ್ವಾಸ ಉಂಡು ಎಂಕ್ಲೆಗೆ ನಿಕಲು ಪೂರ ಪಾಲ್ಗೊಳ್ಳುದಾರೇನಿ ಎಂಕ್ಲೆಗೆ ಸಂತೋಷ ಆವನ್ನುಂಡು ಯಾನು ಹೆಚ್ಚಿಗೆ ಈ ಬಗ್ಗೆ ಪಾತೆರುಜಿ ದಯನ್ ಎಂಕುಲು ಆಟಿಡು ಕೆಲವು ಕೋಡಿಗೆ ಮತ್ತು ಪಾತೆರ ರೈತನ ಎಂಕುಲು ಪೋತಿಜ ಅಂಚ ಉನೇನೆ ಯಾನು ಪುನರಪಿ ಯಾನು ಪಣ್ಯನೇ ಬಕ್ಕೊರ ಯಾನು ಪನ್ಪುಜಿ ಇನಿಕ್ ಒಣಸ್ ಮಾತ ರೆಡಿ ಆತನ ನಮನ ಆಟಿದ ಅಂಚಾದಿಪ್ಪನಾಗ ಯಾನು ಹೆಚ್ಚಿಗೆ ಪಾತೆರ್ನ ಸರಿಯತ್ತು ಎಂಕಲಡ ಐತನೇಟ ಮಾತ ಗೊಬ್ಬುಲು ಒಂದು ಪೂರ ಆಂಡು ತುಳುನಾಡದ ಗೊಬ್ಬುಲು ಹಲವಾರು ರೀತಿದ ಗೊಬ್ಬುಲುಲ್ಲ ಪಾಡ್ದನುಲ್ಲ ಸಂದಿಲುಲ್ಲ ನುಡಿಕಟ್ಟುಲುಲ್ಲ ಒಂದು ಮಾತ ಇನಿತ ಯುವ ಜನಾಂಗ ಐನು ಮಾತ ತೆರಿಯೋನು ಜರು ಆಂಡ ಬಾರಿ ಅರ್ಥವತ್ತಾಯನಂಚಿತ್ನ ಇಂಚಿತ್ನ ವಿಚಾರಗಳನ್ನು ಎಂಕುಲು ಖಂಡಿತ ಎಂಕುಲು ತೆರಿಯ ನೋಡು ಉನೇನು ನನಲ ಎಂಕುಲು ನನ್ನ ದುಂಬುಗಳ ಉನೇನು ಮಲ್ಪುಗ ಅಂತ ಪಣಂದು ಇನಿ ಒಂಜಿ ಸಂದಿನ ಪಂಡದು ಎನ್ನ ಪಾತೆರನು ಉಂತಾವೆ ಅವು ಒಂಜಿ ಇತನೇಟ ನಮನ ಕಾರ್ಯಕ್ರಮದ ಆತೆಗಿ ಸಂಧ್ಯತ್ತವು ಪಾಡ್ದನ ಮಲಮಲ್ಲ ನಿಖಲೆ ಮಾತ ಕಂಡ ಪೂರ ಗೊತ್ತುಂಡತೆ ನೇಜಿ ನಡ್ಪುನಲ ಪೂರ ಗೊತ್ತುಂಡತೆ ಜೋಕ್ಲೆಗೆ ಅನ್ಪನ್ಪನು ಮಲ್ಲಕ್ಲೇ ಗೊತ್ತಿಪ್ಪು ಏತು ಜೋಕ್ಲು ಕಂಡೊಡಿನಿ ಕೆಸರಿಗೆ ಜೈದಾರೆ ಇಜ್ಜಿ ಆ ಒಂಜಿ ರಡ್ಡು ಮುಜ್ಜಿ ಮಾತ್ರ ಜೋಕ್ಲೆ ಕಂಡನ್ ಪನ್ಪನವು ನಮ್ಮನ ಜೀವನಾಡಿ ಇನಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಇತ್ತಂಡ ಅವು ಕಂಡೋಡು ಅರಿಬಾರ ಬುಳೆವನ್ನ ಕಂಡೋಡು ಇಡೀ ನಮ್ಮನ ತುಳುನಾಡದ ಸಂಸ್ಕೃತಿ ಇನಿ ದೀಪಾವಳಿ ಆದಿಪ್ಪು ಯುಗಾದಿ ಆದಿಪ್ಪು ಎಂಚಿನ ಇತ್ತನಂದಾಂಡ್ಲ ಅವು ನಮ್ಮನ ಕಂಡೋಡು ಇತ್ತನಂಚಿತ್ನ ಅವು ಪೂರ ಸಂಸ್ಕೃತಿಲು ಕಂಡೋಡುಂಡು ಅಂಚ ಆ ಕಂಡ ದುಮ್ಮು ಮಾತ ಮಲಮಲ್ಲ ಬಾಕ್ಯಾರ್ಲು ಮಲಮಲ್ಲ ಕಂಬಲಲು ಒಂದು ಮಾತ ನಡೆದು ಆಯ್ನೆ ಹಿಡ್ದು ಬೊಕ್ಕ ಅಕ್ಕೇರಿಗೆ ಒಂಜಿ ಪುಂಜವು ಪೂರ ಪುನಿಟ್ಟು ಉಂತದು ಕಟಪನಿಟ್ಟು ಉಂತದು ಕೈಟ್ ರಡ್ಡೆಸಲು ನೇಜಿ ಪತ್ತೊಂದು ಐಕೊಂಜಿ ಪಾರ್ದನ ಪನ್ಪೆದಿರಪ್ಪಗ ಎಂಚ ಅಂದು ಕೇಂಡರ್ನ ಅಡಿ ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದ ಎರಮನೆಡು ಉಲ್ಲೇನ ಉಲ್ಲಲ್ಜ ಕಾಯ್ ತಿಂದು ಕಾಪ್ರನಗ ಸುಣ್ಣ ತಿಂದು ಉಗ್ರನಗ ಕೈಟ್ ಬಂಗಾರದ ಕತ್ತಿ ಬೊಳ್ಳಿದ ಬಲ್ಲು ಪತ್ತೊನದು ಏಳು ಮುಟ್ಟು ಜತ್ತೊಂಬನ್ನಗ ಬಂಗಬಾರೆ ಪಾಯ ಲೆಕ್ಕವಡು ಚಿಂಗಬಾರೆ ಸಿರಿವೈತಿರ್ಲೆಕ್ಕವಡು ಮದ್ಮಲ್ಪಣ್ಣು ತರೆ ಬುಡ್ಲೆಕ್ಕವಡು ಇಂದುಡು ಚೌರಿ ಜತ್ತಿರ್ಲೆಕ್ಕವಡು ಕಂಗಡು ಪಿಂಗರ್ ಹೊಡೆರ್ಲೆಕ್ಕವಡು ಬೆದಿರುಡು ಗಂಟು ಹೊಡೆರ್ಲೆಕ್ಕವಡು ಕೈ ಕೊಯ್ಯಡು ಬೇಜಿ ಪಾಡೋಡು ಅರಿ ಕಟ್ಟೋಡು ಚೆಟ್ಟಿ ಬಣ್ಸಲ ತೂವಡು ಕೂನ್ ಮಾಂತೆರೆಗಳ ಸೊಲ್ಮೇಲು ಎನ್ನ ಪಾತೆರ ಉಂತಾದು ಮಾಂತೆರಲ ಒಣಸು ಮಲ್ತು ಬೋಡದು ಮಂಡು
ನಿಖಿಲ್ಡ ವಿನಮ್ರವಾದ ಕೇನು ಬಾರಿ ಪೊರ್ಲದ ರಡ್ಡು ಪಾತೆರ ಅಂಚನೆ ಒಂಜಿ ಸ್ತುತಿತ್ನಲ ಮಾಂತನ ಎಂಕಲ್ನ ಗುರ್ಕಾರ್ರೆಗ್ ಸೊಲ್ಮೆ ಸಂತವನ್ ಬಾ ಇತ್ತೆ ಇನಿತ ಬಿನ್ನೆರಾಯಿನ ಮುನಿರಾಜ ರೆಂಜಾಲ್ರ ಮೆರೆಗ್ ಒಂಜಿ ಗೌರವ ಕಾಣಿಕೆ ಪುಸ್ತಕ ರೂಪಡು ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ ತುಳುಕುಟ ಬೆದರದ ಗುರ್ಕಾರ್ ಯಾರಿಗೊಂಜಿ ಪುಸ್ತಕದ ಗೌರವ ಕೊರದು ಗೌರವಿಸವಡೊಂದು ವಿನಂತಿ ಮಲ್ತೊಂದುಲ್ಲ. ತುಳುಕೂಟ ರಿಜಿಸ್ಟರ್ಡ್ ಬೇದ್ರ ನೆತ್ತ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಈ ಕೂಟಡು ಆಟಿದ ಪೊಲಬ್ಬನ ಮಂತು ಕೊರನಂಚಿನ ಹಿರಿಯ ವಿದ್ವಾಂಸರು ಮುನಿರಾಜ ರೆಂಜಾಲಂಬೆರೆಗ್ ತುಳುಕೂಟ ಬೆದ್ರ ನೆತ್ತ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮನು ಕಣ್ಣಗಲ ಮನಸ್ಸುಗಳ ಮುದ ಕೊರಪುನಂಚನೆ ನಡಪುಡ್ದು ಕೊರನಂಚಿನ ನಮ್ಮ ಪದರಂಗಿತ ಇಪ್ಪು ನೃತ್ಯ ಕಾರ್ಯಕ್ರಮ ಇಪ್ಪು ನೆತ್ತ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಮುಖ್ಯಸ್ಥರು ಅಥವಾ ಗುರ್ಕಾರ್ ರಾಯನಂಚಿನ ಪದ್ಮಶ್ರೀ ಮೇಡಮ್ಗಳ ತುಳುಕೂಟದ ಪರವಾದ ಸೊಲ್ಮೆ ಸಂದವನ್ ಬಾ ಈ ಕಾರ್ಯಕ್ರಮಗೂ ಭಾಗಿಯಾಯಿನಂಚಿನ ಮಾಂತ ಕಲಾವಿದರಿಗಳ ತುಳುಕೂಟ ಬೆದ್ರದ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ತುಳುತ ಗೊಬ್ಬುಲೆನ ಒಂಜಿ ಪರಿಚಯ ಮಲ್ತು ಕೊರಿನಂಚಿನಾರ ಎಂಕ್ಲ ಚೇತನ ಮೇಡಮ್ಮ ಆರಿಗ್ಲ ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರ ನೆತ್ತ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮಡು ಇತ್ತನಂಚಿನ ಎಂಕ್ಲ ಗೌರವಾಧ್ಯಕ್ಷರಾಯಿನ ಬಾಹುಬಲಿ ಪ್ರಸಾದರಿಗಿಲ್ಲ ಅಂಚನೆ ಸ್ಥಾಪಕಾಧ್ಯಕ್ಷರಾಯಿನಂಚಿನ ಚಂದ್ರಾಸ ದೇವಾಡಿಗಿಲ್ಲ ಪನವದ ಗುರುಕಾರಾಯಿನ ಎಂಕಲ್ನ ಸುಭಾಷ್ ಚಂದ್ರ ಚೌಟರೆಗಿಲ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಎಂಕಲ್ನ ಗುರುಕಾರ್ ದನಕೀರ್ತಿ ಬಲಿಪೆರೆಗಿಲ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ಕಾರ್ಯಕ್ರಮ ಈತ ಪೊರ್ಲು ನಡಪೆರೆ ಬೊಡೈನಾತ್ ಜೋಕ್ಲು ಬತ್ತದರು ಅಂಚನೆ ಹಿರಿಯಕ್ಲು ಬತ್ತದರು ತುಳುತ ಮಿತ್ತದ ಅಭಿಮಾನಡು ತುಳುಕೂಟದ ಮಿತ್ತದ ಅಭಿಮಾನಡು ಬತ್ತನಂಚಿನ ಮಾತೆರೆಗಿಲ್ಲ ಸೋಲೋಯ್ತು ಸೊಲ್ಮೆ ಸಂದ ಒಂದು ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಮಾಧ್ಯಮದ ಮಿತ್ರರು ಇನ್ನು ಕಾಂಡೇರದ ಬುಕ್ಕ ನಮ್ಮ ಜೊತೆ ಕುಲ್ಲರು ಅಂಚನೆ ತುಳುನಾಡು ವಾರ್ತದ ಎಂಕ್ಲ ಅರ್ಥ ಬಿರ್ತದ ಬಂಧುಲ್ಲ ಎಂಕ್ಲನೊಟ್ಟಿಗೆ ಉಳ್ಳರು ಆಕ್ಲಿಗ್ಲ ತುಳುಕೂಟ ರಿಜಿಸ್ಟರ್ಡ್ ಬೆದ್ರದ ಪರವಾದ ತುಂಬ ಸೋಲೋಯ್ತು ಸೊಲ್ಮೆ ಸಂದ ಒಂದುಲ್ಲ ಬತ್ತನಂಚಿನ ಮಾತೆರೆಗಳ ಪ್ರತ್ಯಕ್ಷವಾದ ಬೊಕ್ಕ ಪರೋಕ್ಷವಾದ ಈ ಕಾರ್ಯಕ್ರಮ ಎಡ್ಡೆಪುಡು ನಡಪೆರ ಬೋಡ ಐನಂಚಿನ ಸಹಕಾರ ಕೊರನಂಚಿನ ಮಾಂತೆರೆಗಳ ಎಂಕ್ಲ ಎಡ್ಡೆಪ್ಪನು ಬಯಕೊಂದು ಆಟಿದ ಮರ್ಗೆಲ್ದ ಒಂಜಿ ನೆನಪು ಮಲ್ಪನಂಚಿನ ಒನಸದ ಅಟ್ಟನೆಲ್ಲ ಆತಂಡು ಅಟಿಲ್ದ ಅಟ್ಟನೆಲ್ಲ ಆತಂಡು ಮಾಂತೆರ್ಲ ಅಟಿಲ್ದ ಅಟ್ಟನೇನು ಸ್ವೀಕಾರ ಮಲ್ತದ ಅಟಿಲ್ನ ಸ್ವೀಕಾರ ಮಲ್ತದ ಪೋಡು ಒಂದು ನಿಕ್ಲೆಗೆ ಬೊಕ್ಕರ ಕುಡೋರ ನಿಕಲ್ದ ಕೇನೊಂದು ನನ್ನ ದುಂಬುಗಳ ತುಳುಕೂಟ ಬೆದ್ರದ ಒವೇ ಕಾರ್ಯಕ್ರಮ ಇಪ್ಪಡು ಅವು ತುಳು ಭಾಷೆ ಸಂಸ್ಕೃತಿ ನೆಕ್ ಪೊಲಬು ಕೊರ್ಪನವೇ ಕಾರ್ಯಕ್ರಮ ಆದುಪ್ಪುನೊಂದು ಪನ್ಪನೇನು ಪಂಡೊಂದು ನಿಕ್ಲ ಮಾತ ಎಂಕ್ಲ ಜೊತೆ ಕುಪ್ಪಡು ಇನ್ನು ಕಲಾವಿದರನ್ನ ವಾಯ್ಸ್ ಆಫ್ ಆರಾಧನಾ ತಂಡದ ಕಲಾವಿದರನ್ನ ಕುಟುಂಬದ ಅಪ್ಪೆ ಅಮ್ಮೆ ಅಂಚನೆ ಸಂಬಂಧಿಲು ಮಾಂತ ನಿಕ್ಲು ಉಲ್ಲರು ನೆಕ್ ದುಂಬುಲ್ ನನ್ನ ದುಂಬುಗಳ ನಿಕ್ಕಲ್ನ ಸಹಕಾರನು ಕೇನೊಂದು ಇನಿತ ತುಳುಕೂಟದ ಒಂಜಿ ದಿನದ ಈ ಕಾರ್ಯಕ್ರಮದ ಅಕೇರಿದ ಮರಗಳ್ಡುಲ್ಲ ನನ್ನ ಒನಸು ಮಾಲ್ಪನಾಗ ಅವು ಪೂರ್ತಿ ಆಪುಂಡು ಮಾಂತಿರ್ಲ ಒನಸು ಮಾಲ್ತು ಪೋಡು ನಡೆದಕ್ಕೇನೊಂದು ಈ ಸಭಾ ಕಾರ್ಯಕ್ರಮನ ಇಡೆಗೆ ಮುಕ್ತಾಯ ಮಾಲ್ತೊಂದುಲ್ಲ. ನಮಸ್ಕಾರ. ಒಂದು ಫೋಟೋ ಸರ. ತುಳುಕೂಟ ರಿಜಿಸ್ಟರ್ಡ್ ಬೇದ್ರದ ಸದಸ್ಯರ್ಲ ಒಂಜಿಗಳಿಗೆ ಮಿತ್ತ ಚಾವಡಿಗೆ ಬರೋಡೊಂದು ಎಂಕ್ಲ ಕೇಳೊಂದಿಲ್ಲ. ಮಾಂತ ಸದಸ್ಯರು ತುಳುದ ಮಾಂತ ಸದಸ್ಯರ್ಲ ಒಂಜಿಗಳಿಗೆ ಮಿತ್ತ ಬರೋಡೊಂದು ಕೇಳೊಂದಿಲ್ಲ. ಒಂಜಿ ಭಾವಚಿತ್ರಗೂ ಬೋಡಾದು ಒಂಜಿ ಫೋಟೋಕ್ಕೂ ಬೋಡಾದು ಬಲ್ಲೆ ಸರ ಮಿತ್ತ ಬಲ್ಲೆ